ಶ್ರೀ ಗುರುಗಣಾಧಿಪತಯೇ ನಮಃ. ಗಜಮುಖದವಗೆ ಗಣಪಗೆ ಚೆಲ್ವದ್ರಿ ಜಗ ವಂದಿತನಿ ಭಾರತೀಯ ತೀರೆ. ಗಜಮುಖದವಗೆ ಗಣಪಗೆ ಒಳ್ಳಿತದವಳು ತೆಂಗಿನಕಾಯಿ ಕಡಲೆಯ ಎಳ್ಳುಂಡೋಳಿಗೆ ಕಬ್ಬು ಮೆಲುವ ಬಗೆ ಬೆಳ್ಳಿಯ ಉಡಿಗೆಜ್ಜೆಗಳ ಕಟ್ಟಿ ಕುಣಿಯುವ ಡೊಳ್ಳಿನ ಗಣಪಗಾರತಿ ಎತ್ತಿರೆ ಆರತಿ ಬೆಳಗಿರೆ. ಗಜಮುಖದವಗೆ ಗಣಪಗಿಯೇ ದೇವತೆಗಳ ಕೈಯ ಕಪ್ಪವ ಗೊಂಬಗೆ ತಾವಾಗ್ನಿಯಲ್ದರಿ ಮೆರವವಾಗಿಯೇ ಆವಾಗ ಮನದಲ್ಲಿ ನೆನೆವರಿಷ್ಟಾರ್ಥವೇ. ಗಣೇಶಗಾರತಿ ಎತ್ತೀರೆ ಆರತಿ ಬೆಳಗೀರೆ. ಗಜಮುಖದವಗೆ ಗಣಪಗೆ ಕರದಳ್ಳು ಪರಶು ಪಾಶಾಂಕುಶಧಾರಿಗೆ ಹರುಷದಿ ಭಕ್ತರ ಪೊರೆಪವಗೆ ಊರಗಭೂಷಣನ ಸುಕುಮಾರ ಗಜವದನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ. ಗಜಮುಖದವಗೆ ಗಣಪೈ ಅಂಬುರುಹದಳನೇತ್ರೆ ಗೊಂಡು ಭಕ್ತಿಯೊಳು ಭಕ್ತಿಯೊಳು ಅಂಬಿಕಾ ಸುತ ವಿಘ್ನರಾಜನ ಪಿಡಿದು ಸಂಸ್ತುತಿಸಿ ಅಂಬುನಿಧಿಯಾತ್ಮಜಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಯರ ಪದಾಂಬುಜಕ್ಕೆ ಪೊಡಮಡುತ್ತ ವರ್ಣಿಪೆನಿ ಕಥಾಮೃತವ. ಇಂದು ವಂಶೋದ್ಭವನ ಕೇಳು ಆ ಆ ಇಂದು ವಂಶೋದ್ಭವನ ಕೇಳು ಪೆಂಜೆ ಗುತ್ತಿನ ಮಂಜನಾಮಯ ಬಂಗರೊಳು ಕಾದಾಡಿ ಉಂಡಲು ಬಂಗರೊಳು ಕಾದಾಡಿ ಉಂಡಲು ವೀರ ಸ್ವರ್ಗವನು ಅಂತವಿಲ್ಲದ ಬಾಳ್ವೆಯಾದುದು ಮಂದ ಭಾಗ್ಯಗಳೆನ್ನುತ ಶಂಕರಿಯೇ ನೊಂದುಕೊಳ್ಳುತ್ತಿರುವಂದ ಕಾಣುತ್ತ ನಂದವಲ ಕುಂದ ನೊಂದುಕೊಳ್ಳುತ್ತಿರುವಂದ ಕಾಣುತ್ತ ನಂದವಲ ಕುಂದ. ಇಂದು ವಂಶಜನ ಕೇಳು ಓ ಸ್ವಾಮಿ ದೇವರ ಈರೇ ಕಾತುನ್ಲೆ ಈ ಭೂಮಿಡು ಪುಟ್ಟಿನ ಪ್ರತಿಯೊಂಜಿನ ರಮಾನಿಲ ಆಯೆ ಪುಟ್ಟಿಯೇ ಎಂಚ ಬುಲೇ ಎಂಚ ಪನ್ಪುನೆಕ್ಕಲ ಆಯನ ಪೂರ್ವ ಹಿರಿಯಾಕಲು ಮಲ್ತನ ಪುಣ್ಯನೇ ಕಾರಣ ಅದು ಪುಣ್ಣಿಗೆ ತೆರಿನಕ್ಲು ಪಂತೇರು ನರಮಾನಿಯಾದ ಈ ಭೂಮಿಡು ಪುಟ್ಟೋಡುಂದಾಂಡ ಹಿರಿಯಾಕಲು ಮಲ್ತನ ಪುಣ್ಯ ವಿಶೇಷನ ಇಕ್ ಕಾರಣ ಅಂದ್ ಅವತ್ತಂದೆ ಪುಟ್ಟನಾತು ಪೊರ್ತುಗೆ ಆ ಎಂಚಿನ ಪುಣ್ಯನು ದೆತ್ತೊನೊಂದಿಪ್ಪುವೆ ಅಂಚಿನ ಪುಣ್ಯಾತ್ಮೆಯಾದೆ ಯಾನು ಈ ಭೂಮಿಡು ಪುಟ್ಟುದವ ಇದೆ ಈ ತುಳುನಾಡು ಪುಟ್ಟೊಡುಂದಾಂಡ ಒಂಜಿ ಭಾಗ್ಯಗೆ ಅವೆಟ್ಲ ಪೆರಿಂಜದ ಬೂಡು ಪೆರಿಂಜದ ಬೂಡುದ ಮಂಜಣ್ಣಾತಿಕಾರಿ ಇಂಬೆರ್ನ ಮೋಕೆದ ಮಗೆಯಾನು ಎನ್ನಪ್ಪೆ ಶಂಕರಿ ಪೂಂಜೆ ಅಪಗಾಂಡ ಅಕಲ್ನ ಮೋಕೆದು ಪುಟ್ಟನಂಚಿನ ಎಂಕ್ ದೇವು ಒಂದು ಪುದರದಿಯೇರು ಒರಿ ಪುಟ್ಟಿ ಅಂದಾಂಡ ಅವೆಕ್ ಕಾರಣ ಬೇತದಾಲತ್ತು. ಅಪ್ಪೆಮ್ಮೆರು ಕೊರ್ನಂಚಿನ ಆ ಒಂಜಿ ಪೊಲಬು ಲೋಕೊಡು ತೆರಿನಕ್ಲು ಪಂತೇರು ಕಣ್ಣುಗು ತೋಜುನ ದೇವೆರು ಏರಿಂದು ಪಂಡ ಅವು ಅಪ್ಪೆಮ್ಮೆರಿಗೆ ವಾ ದೇವಸ್ಥಾನಗುಲ ದೇವರ ಪೋಡು ಏತು ಪೋಯೆಂದಾಂಡಲ ಜನ್ಮಗೂ ಕಾರಣ ఆయన ಅಪ್ಪ ಅಮ್ಮೆರೆಗ ಆಶೀರ್ವಾದ ಪಡೆಯಿದ್ದೆ ಆ ಈ ಜೋಕುಲಾದು ಪುಟ್ಟುದೇ ವ್ಯರ್ಥ ಅಂದು. ಅಂಚನೆ ಅಂಚಿನ ಪುಣ್ಯಾತ್ಮರಿಗೆ ಬಾಲೆಯಾದು ಪುಟ್ಟಿದೆ ಅಂದು ಪಂಡ ಅವು ಎನ್ನ ಭಾಗ್ಯ. ಈ ಲೋಕಡು ಅವೇತೋ ಜನ ಮಂದೆಲುಪ್ಪೇರು ತನ್ನ ಸಾಮರ್ಥ್ಯಗೇಡು ಏತು ಬೋಣಾಡಲ ಸಾಧನೆ ಮಲ್ಪೊಡುಂದಾಂಡ ಅವೆಕ್ಕು ಒಂಜಿ ಗುರುಬಲ ಅಂದು ಬೋಡುಗೆ. ಪುಟ್ಟಿನ ಪ್ರತಿಯೊರಿ ನರಮಾನ್ಯಗಳ ಸುರುತ್ತ ಗುರು ಏರಿಂದು ಕೇಂಡ ಅವು ಅಪ್ಪೆ ಅಮ್ಮೇರು. ಇಲ್ಲೇ ಸುರುತ್ತ ಒಂಜಿ ಗುರುಮಠಗೆ ಆ ಇಲ್ಲಡು ಕಲ್ತನ ಸಂಸ್ಕಾರ ಇಂಚುನೊಂಡು ಅವೆರ್ದು ಬೊಕ್ಕನಾಯ ಬೋಡಾಯನ ಸಂಸ್ಕಾರನು ದೆತ್ತೋನುವೆಗೆ ಅಂಚ ಪಂಡದು ಎನ್ನ ಹಿರಿಯಾಕನ ಧರ್ಮ ಆ ಧರ್ಮನು ಬತ್ತೊಂದು ಯಾನು ಇಡೆ ಮುಟ್ಟಲ ಬುಲೆಚ್ಚಿಲಾಯಿನಾಯೆ ಅವೇ ಪ್ರಕಾರ ಎನ್ನ ಮಾಮಣ್ಣೆ ಕಾಂತನ್ನಾಧಿಕಾರಿ ಬಾರಿಮಲ್ಲ ಬಿರ್ಸಾದಿಗೆದಾರು ಪೆಟ್ಟದ ಪಿಲಿಯಿಂದಲಾರೆ ಒಂಜಿ ಪುದಾರುನ್ ಅಪಗಂಡ ಆಯಿಚಾರೊಡ್ಲ ಯಾನೊಂಜಿ ಬಾರಿಮಲ್ಲ ಪುಗಾರ್ತೇನು ಪಡೆವೆ ಎಂದು ಪನ್ಪನ ಒಂಜಿ ಆಸೆ ಉಂಡು. ದಾಯೆಂದು ಪಂಡ ಲೋಕಗು ಈ ಪ್ರಪಂಚಗೂ ಬೋಡಾಯಿನಾರಿ ಎನ್ನ ಮಾಮಣ್ಣೆ ಏತುಲಾ ದಂಡು ಸಾಧುದರಿಗೆ ಒಂದು ಮಾತ ಎನ್ನ ಅಪ್ಪೆ ಎಂಕಿ ವಿಚಾರನು ಪಣ್ತೇರು ಅಂಡ ಏಪೊಳದಕನೆ ಯಾನು ಗೊಬ್ಬುದು ಅಪ್ಪೆನ ಕೈತಡೆ ತಿಳಿತೊಂದು ನಲಿತೊಂದು ಪೋನಾಗ ಒಂಜಿಕೊಂಡೆ ಪೇರು ಕೊರ್ದು ಏನನ್ನು ಎದುಕ್ಕೊನೊಂದಿತ್ತೇರು. ಅಂಡ ಇನಿತಾತ ದಿನಕ್ಕೂ ಅಪ್ಪೆನ ಕೈತಡೆ ಪೋಯಂದಾಂಡ ಪೊತ್ತೊಂದಿತ್ತನ ಪೂರಾ ತುಡಾರು ನಾನು ತೆಕ್ಕಾದೇರು ಕಣ ನೀರು ದೆತ್ತೊಂದಿತ್ತೇರು. ದಾಯಗಪ್ಪೆರೆ ಈರು ಕಣ ನೀರು ದೆತ್ತೊಂದುಲ್ಲರು ಎಂದು ಕೇಂಡೆ ಎನ್ನ ಕಣ ನೀರಿಗೆ ಈಯೇ ಕಾರಣ ಬಾಲೆ ಅಂದು ಪಂಡೇರು. ಎಂಕಲ ಒಂಜಿ ಚೋದಿಗ ಅದು ಪೋಂಡು ಅಪ್ಪೆನ ಕಣ್ಣಿಡು ಕಣ ನೀರು ಬರೋಣಂದಾಂಡ ಯಾನಂಚಿನ ಬೇಲೆ ಎಂಚಿನ ಮಲ್ತದೆ ಅಂದು ಕೇಂಡಾರಡ ದಾಯಿಗಿರಿ ಕಣ ನೀರು ದೆಪ್ಪೋರು ಅಂದು ಯಾನಂಚಿನ ಬೇಲೆ ಬೊಡ್ಚಾಂದ್ರವು ಎಂಚಿನ ಮಲ್ತೆ ಅಂದು ಅರು ಪಂಡಿನಿ ಪಾತೇರ ಅಂಚತ್ತು ಬಾಲ ಈ ಎಂಚಿನವ ಮಲ್ತಾಂದು ಎಂಕ್ ಬೇಜರತ್ತು ಎಂಕಲ್ನ ಕುಲತ ಪುದಾರು ಒರಿಪಾಯರ ನನ ಈ ಮಲ್ಪೊಡಾಯಿನ ಬೇಲೆ ಏತಲ ಉಂಡು ಉಂದೇನು ಮನಸ್ಸುಡಿಯಾನ್ ಎನ್ನದು ಬುಳಿತೊಂದುಲ್ಲ ನನ ಈ ಜೋಕ್ಲಾಟಿಗೆ ಮಲ್ಪುನತ್ತು ಬೋಡಾಯಿನ ವಿದ್ಯೆನು ಕಲ್ಪೊಡು ಅಂದು ಅಪ್ಪೆ ಪಂಡೇರು. ಎಂಕಲ ಒಂಜಿ ಸಂತೋಷ ಆಂಡು ಪುಟ್ಟಿನ ನರಮಾನಿ ಒರಿ ವಿದ್ಯೆ ಕಲ್ತಿಜೆನ್ನಾಂಡ ಆಯ್ಕೆ ಬದುಕ್ಯಾರ ಕಷ್ಟಗೆ ಯಾನ್ ಅಪ್ಪೆಡ ಪಂಡೆ ಯಾನು ಬೋಡಾಯಿನ ವಿದ್ಯೆ ಕಲ್ಪು ಅಪ್ಪೆರೆ ಎಂಕ್ ಕಲ್ಪು ಕಲ್ಪೆರ ಮನಸ್ಸುಂಡ ಅನ್ನ ಕಲ್ಪೋಡು ನಾಡ ಕೊಂಚ ಸಾದೀರು ತೋಜಾವಡತ್ತೇನು ಅಂಚ ಅರೇ ಪಂಡೇರು ಏರೇರು ಗುರುಕುಲು ದಾಯಬಾಲೆ ನಿನ್ನ ಮಾಮಣ್ಣೇನೆ ಇಜ್ಜರಾ ಆರೇ ನಿಕ್ಕು ಬೋಡಾಯಿನ ವಿದ್ಯೆಲೇನು ಬುರ ಕಲ್ಪವೇನೆಂದು ಅಪ್ಪಗ ಆರೇಗ ಒಂಜಿ ಸಮಾಧಾನದ ಪಾತೆರ ಪಂಡೆ ಈರಿ ಎತ್ತೆ ಮಲ್ಪೊಡ್ಚಿ ಈರಿ ಎಂಕ್ ಪಂಡದ ಕಡ ಪುರಿಯಂದಾನೆ ಯಾನು ಮಾಮಣ್ಣ ನಡೆ ಬೋಪೆ ಬೋಡಾಯಿನ ವಿದ್ಯೆನು ಕಲ್ತೋನು ಪಂಡದು ಕೈದೆರ್ತದ ಆಶೀರ್ವಾದ ಬಲ್ತೇರು ಪೋಲ ಬಾಲೆ ಬೋಡಾಯಿನ ವಿದ್ಯೆರನ್ನು ಕಲ್ಪಾಲ ನಮ್ಮ ಕುಲತ ಮರ್ಯಾದಿನ ಒರಿಪಾಲ ಅವೇ ಈ ಎಂಕು ಕೊರ್ಪುನ ಗೌರವ ಅಂದು ಪಂಡೇರು. ಅಪ್ಪೆಗೆ ತರೆ ತಗ್ಗಾಯ ಮಾಮಣ್ಣನು ತೂವಡು ಪನ್ಪನ ಆಸೆಡು ಎಂಕಲ ಉಂಡು ಏತೋ ಕಾಲಾಂಡು ಮಾಮಣ್ಣನು ತೂದು ಯಾನು ಪುಟ್ಟಿ ಬೊಕ್ಕಾರೇನು ತೂತೇನೆ ಐತೇನ ಪನ್ಪುನವೇ ಎಂಕುಗೇನೋಗಿಜ್ಜಿ ಅಂಚಾದು ಅಪ್ಪೆನ ಆಶೀರ್ವಾದನು ತೊಂದೆ ಪೊರ್ತು ಕಡೆ ಸಾವುಜಿ ನನ ಯಾನು ವಿದ್ಯೆ ಕಲ್ಪಡು ನಾಣ ಇಂಕ ಮಾಮನ್ನನೇ ಸುರುತ ಗುರು ಅವೇ ಕಾತ್ರ ಎನ್ನ ಮಾಮನ್ನನ ಕೈತಡೆ ಬೋಪ. ತುಳು ಅಪ್ಪೆನ ಕಂಟೆಳ್ಳಿ ಮಿನ್ಕುನ ಮಾಲೆಡು ಮುತ್ತುದ ರತ್ನ ಎಂಚ ಬೊಲ್ಪು ತೋಜುನ ಅಂಚನೆ ತುಳುನಾಡದ ಅಲ್ಪಲ್ಪ ತೋಜುನ ತುಂಡರ ಶರಣ ತರಟಿತ್ತಿನ ಮುತ್ತುದ ಕಿರೀಟಲ ಅಂಚನೆ ಈ ತುಳುನಾಡುಡು ಮಿನ್ಕೊಂದುಂಡು. ಅಂಚ ಪಂಡದು ತುಳುನಾಡುಡಿತ್ತಿನ ಪೂರಾನ ರಸುಳ್ಳ ಒಂಜೆ ಮನಸ್ಸು ದಕಲು ಒಂಜೆ ಮನಸ್ಥಿತಿ ದಕಲು ಎಂದು ಪನೆರೆ ಸಾಧ್ಯ ಇತ್ತು. ಒರಿ ಒರಿಯನ ಮನಸ್ಸು ಒಂಜೊಂಜಿ ರೀತಿ ತನ್ನಡ ಇತ್ತನಾತು ಸಂಪತ್ತು ಯಾರು ಜೀ ತನ್ನ ಈ ವಿಸ್ತಾರ ಯಾರು ಜೀ ನೇನು ನನಂಜಾತು ದುಂಬು ಪಾಡುಡು ಪನ್ಪಿನಂಚಿನ ಆ ಮೇಲ್ಮೇಡು ತಾನು ಬುಕ್ಕರಿಯನ್ ఆయన ಜಾಗೆನ ಕಬಲಿಸಾರೆ ಆಕಲು ಒಂದು ಪೇರು ಒಂದು ಏಪಲ ನಡತದೇ ಬತ್ತಿನಂಚಿನ ಅಂಚಿನಲ್ಪ ವೇಣೂರದ ತಿಮ್ಮಣ್ಣ ಜಿಲ್ಲೆರು ಆರನಲ್ಪ ಯಾನ್ ದಂಡದ ಗುರಿಕಾರೆ ಅದು ದಳವಾಯಿ ಆದು ಯಾನ್ ಅವೇತೋ ಸಮಯ ಹೊಡೆದಿತ್ತೆ ಇತ್ತ ಯಾನ್ ಸಾಯನ ಬೂಡುಡುಲ್ಲೆ ಕಾಂತನ್ನಾಧಿಕಾರಿ ಬಂಡ ಏರೆಗು ಗೊತ್ತಿಜ್ಜಿ ಅಂಚಿನ ಪೆರ್ಮೆದ ದಂಡದ ದಳವಾಯಿ ಬಂಡದ ಪುಗರ್ತೇನು ಬಡತಿನಾಯೇ ಯಾನು ಒಂಜಿ ಕಾಲುಡು ಏರ್ಲ ಆ ಪೊರ್ತುಡು ವೇಣೂರದ ತಿಮ್ಮಲ್ಲಾಜಿಲ ನಾಡೆಗ್ ದಂಡು ಕೊಣದು ಬರ್ರೆ ಅಂದು ಬಂಡ ಪೋಡಿಯರು ದಾಯ ಬಂಡ ಅವಳು ಕಾಂತನ್ನಾಧಿಕಾರಿ ಉಳ್ಳೇ ಬಂಡ ಅವು ಬಜೀ ಒಂಜಿ ಪುದರಾದು ಓತಿಜಿ ಅಂಚನೆ ದಂಡು ದಂಡು ಬಂಡದು ಪದಿನಾಜಿ ಕರಿದದ ದಂಡ ಯಾನು ಗೆಲ್ತಿನವು ದಾನೆ ಮಲ್ಪಿ ಮರ ಒಂಜಿ ಏತೆ ಫಲನು ಕೊರಣ ನಾಡಲ ಐಕಲ ಒಂಜಿ ಕಾಲಾಂದು ಪಣಪಿನವು ಇಪ್ಪುಂಡು ಮುಂದು ಎನ್ನ ಜವಾನಿಗೆದ ಕಾಲುಡ ನಾಂಡ ಇತ್ತೆಯಾನು ಮೂಲು ಎನ್ನ ಬುಡುಡು ಎನ್ನಾತೆಗೆ ಯಾನು ಇಪ್ಪು ನಂಚಿನ ಪೊರ್ತು ಎನ್ನ ದುಂಬುದ ಜವಾನಿಕೆದ ಕಲ್ಜಿಗನು ಯಾನು ಮನಸ್ಸಿಡೆ ಎನ್ನೊಂದು ಇತ್ತಂದನೆ ಯಾನು ಎನ್ನು ನಾವು ಎಂಕಲ್ ನಂಚಿನ ಈ ಬಂಟದೆಟ್ಟು ನನ ಇಂಚನೆ ವರಿ ನೇನು ದುಂಬು ಕೊಣಪಿನಕಲು ಏರುಳ್ಳೇರು ಎಂಕಲ್ ನಂಚನೆ ಎದಕ್ಕೆ ತಂಕ ಕೊರದು ಉಂತಿನ ಎದುರು ಉಂತಿನ ಬಿಂಕದಾಯ ಏರುಳ್ಳೆ ಎಂದು ನಾಡೊಂದಿಪ್ಪು ನಂಚಿನ ಪೊರ್ತು ಏರ್ಲ ಇಜ್ಜೆರಾಂದು ಎನ್ನು ನಂಚ ಇಪ್ಪುನಾಯೇ ಯಾನಾದುಲ್ಲೆ ದಾನೆ ಪನ್ಪುನು ಒಂಜಿ ಪೊರ್ತುಡು ಯಾನ ಮಲ್ತಿ ನಂಚಿನ ಲಡಾಯಿನ್ ಅಪಗ ತೂಯರಲ ಅಂಚನೆ ಏರಲ ಇಜ್ಜೆ ಇತ್ತೆ ಎನ್ನಾತೆಗೆ ಕೋರ್ದ ಕಟ್ಟದ ಕೋರ್ಲೆನ್ಲ ಸಾಂಕೊಂದು ನೆತ್ತ ಎರುಕುಲೆನ್ಲ ಸಾಂಕೊಂದು ಎನ್ನಾಕಲೇನ ತೂವೊಂದು ಮುಲುಲ್ಲೆ ಇಂಚನೆ ಜಗಲಿಡು ಕುಳ್ಳೊಂದುಲ್ಲೇನೆ ಇಂದೇ ಓಡೆ ಪೋಯೇವರಿ ನಂಬೆ ಆ ಕರ್ಬಲ್ಲೆಗ್ ಬಾರು ಬಾಡೆ ನಂಬೆ ನೀರು ದಿಯ ನಂಬೆ ಮಠ ಮಠ ಮಧ್ಯಾಹ್ನ ಒಂದುಂಡು ಐಕದಾದಂಡ ತಿನೆರೆ ಬಾಡು ಅಲ್ಪ ಎರುಕುಲೆಗ್ ಬೈಪನೆಡ್ದಲ್ಲ ಬಾರ್ದನ ಅಂದು ಲೆತ್ತದಕ್ಕೇನಂದು ಎಂಜಿನವು ಮಾಮಣ್ಣ ಕಟ್ಟ ಪುಣಿಯೆ ತೋಲು ಬೀಜೊಂದು ಈ ನಮೂನೆ ಒಂಜಿ ಭಾರಿ ಜಲ್ಸಿಡು ಬರೊಂದುಲ್ಲೆತ್ತ ಒಂದು ಏರಪ್ಪ ಒಂದು ಏರು ಏರು ನಂದ ಜಾಬು ಮಾಮಣ್ಣ ಬಂದೆಯ ಮಮ ತರಳ ಶಂಕರಿಯೇ ಆ ಆ ಆ ಬಂದೆಯ ಮಮ ತರಳ ಶಂಕರಿಯ ಪೂಜದೆಯು ಸುಖದಿಂದಲಿರ್ಪಣೆಯೇ ಕಂದ ನಿನ್ನನು ಕಂಡು ಮನಗ ಕಂದ ನಿನ್ನನು ಕಂಡು ಮನಗ ಆನಂದವಾಯಿತು ಬಂದೆಯ ಮಮ ತರಳ ಶಂಕರಿ ಮಾಮಣ್ಣ ಮಾಮಣ್ಣ ಏರಿಯ ಏರುಂದು ಅಡ್ಡ ಬೂರುಂಡೆ ಲಕ್ಕೋನಪ್ಪ ಲಕ್ಕೋನು ಮಾಮಣ್ಣೆ ಎಂದು ಲೆಪ್ಪುನಾಗ ಈರೆಗೆಲ ವರ ಅಜಪ್ಪಡ್ದು ಪೋಂಡು ಅಂದೊಂದು ಯಾನು ಎಂಚ ನಿಕ್ಕು ಮಾಮಣ್ಣೆ ಏರಾವರಿ ದೂರ ಹೊಡ್ದು ಬತ್ತೆ ಆ. ನೀರು ತೂವಂದುಲ್ಲರು ಹ್ಮ್ ಬತ್ತಿ ಕೂಡ್ಲೆ ಮಾಮಣ್ಣೆ ಎಂದು ಯಾನು ಲೆತ್ತೆ ಅಂದು ಲೆಪ್ಪೊಡು ನಾಡ ಸಂಬಂಧ ಇಜ್ಜ ಅಂದೆ ಮಾಮಣ್ಣೆ ಎಂದು ಲೆಪ್ಪೆರ ಆಪುಜತ್ತೆ ಅವು ಇಜ್ಜಪ್ಪ ಬೊಕ್ಕ ಹಿರಿಯಾಕ್ಲೆ ಗೌರವ ಕೊರ್ದು ಮಾಮಣ್ಣೆ ಮಾಮಣ್ಣೆ ಎಂದು ಲೆಪ್ಪುನ ಕ್ರಮನೇ ಬೇತೆ ಅವು ಬಿಡು ಒಂದು ಅಂಚತ್ತು ಆ ಇರಡ ಎಂಕ್ ಅಂಚಿನ ಸಂಬಂಧ ಇತ್ತದೆ ಆ. ಇರೆನಿಯಾನು ಮಾಮಣ್ಣೆ ಎಂದು ಲೆತ್ತಿನ ಓಹೋ ಕೈ ತಡೆ ಬತ್ತಾತ ಅಂದು ಒಂದು ಇರೇನು ತೂವೊಡುಂದೇ ಬತ್ತನಾಯಿ ಆ ಯಾನ್ ಏರಂದು ಗೊತ್ತಾಯ್ಜೆ. ಈ ಅವೇ ಕೈತಲ ಬಣ್ಣಗ ಅಂದಾಜು ಆಪುಂಡಿತ್ತೆ. ಪೆರಿಂಜ ಬೂಡುವುದಕ್ಕೆಂದರ ಹಾ ಹಾ ಹಾ. ಮಂಜಣ್ಣ ಪೂಂಜೆ. ಬೇರ್ಗಡೆ ನಮಗೆ ಅತ್ತ. ಅಂದ್. ಎನ್ನ ಅರುವದೆ ತಾಯಿ. ಶಂಕರಿ ಪೂಂಜೆದಿ. ಬೂಡು ನನ ಗೊತ್ತಾಂಡಿ ಎಂಚೊಲ್ಲಲು. ಅರ್ಣ ಬಾಲ ದೇವು ಯಾನು. ಓ ಈ ದೇವ. ಅಂದ್. ಎಂಚೊಲ್ಲ ಬಾಲೆ ಈ. ಯಾನು ಸೌಖ್ಯಡುಲ್ಲ. ದಾನೆ ಈ ಬಚ್ಚಿದಿನ ದಾನೆ ಇಂಚ. ದಾನೆ ಮನ್ಪುನೆ ಪಲ್ಲೆ. ಹಾ. ಯಾನಿತ್ತೆ ಬುಲೆಪುನ ಬಾಲತ್ತ. ಅಂದ್. ನನ್ನ ಬುಲೇರ ಏತ ಉಂಡು. ಹಾ. ಅಂಚ ಬುಲೆ ಯಾನು ಕಟ್ಟಮುನಿಟ್ಟೆ ತೋಲುನು ಆನಮನೆ ಬೀಜ ಒಂದು ಬಣ್ಣಗನೆ ಎಣ್ಣಿಯೆ. ಆ. ಒಂದು ಏರಾವ ತಂಕ ಇತ್ತಿನಾಯೆ ಎನ್ನಾಯನೆ ಆದಿಪ್ಪೊಡು. ಆ ತಂದು ಒಂದು ತಂಕದಾಯ ಬನ್ನಾಗ ಆಯನ ಬರ್ಪುನ ದೇಕಿತು ನಗನೆ ಗೊತ್ತಾಪುಂಡು. ಅಂದ್. ತಂಕ ಒಂದು ಇಜ್ಜಂದ ನಾಯ ಬರ್ಪುನ ಎಂಚನೋ. ಅಪ್ಪೆ ಅಪ್ಪೆ ಎಂಚೊಲ್ಲಲ್ಲ ಮಗ. ಅಪ್ಪೆ ಸೌಖ್ಯಡುಲ್ಲೇರು. ಅಂದ. ಆ. ಏತು ಸಮಯ ಆಂಡು. ಅಂದ್. ಆಣಿದಾನಿಯಾನು ಬಲ ಬಂಡೆ. ಆ. ಪ್ರಣತ ಕಲೊಟ್ಟೆ ತೀರುಬೋಯಿನ ಮಂಜನ್ನ ಬೆರ್ಗಡೆ. ಅಂದ್. ನನ್ನ ಎಂಚಿನಪ್ಪಾಡು ಕಷ್ಟನ ಸುಖನ ಯಾನು ಮೂಲೆ ಇಪ್ಪು ಬಂಡಲು. ಆ. ಅಂಚ ಪೆರಿಂಜ ಗುತ್ತುಡೆ ಆಲುಲ್ಲಲು ಅಪರೂಪಗು ಬೋದು ಬರ್ಪುಣೆ. ಸರಿ. ಬುಕ್ಕ ನೀ ನಲ್ಲ ತೂದು ಸಮಯ ಆಂಡು ಮಗ. ಅಂದ್. ಬುಕ್ಕ ಎಂಕೀರೇನ ಇತ್ತೆ ಅಂಚ ದೂರೊಡ್ದು ತೂನಗ ಪಕ್ಕ ಗುರ್ತ ಬತ್ತು ಜಿತುಲ. ಅವಂದು ದಾಯ ಪಂಡ ಈರೆಗ್ ಪ್ರಾಯ ಆಂಡತ್ತೆ. ಎಂಕ್ ಪ್ರಾಯ ಆಂಡುಂದು ಎನ್ನನು ತೂನಗ ಗೊತ್ತಾಪುಜ. ಅವ್ವ ಆತೆ. ಆ. ಎಂಕೀರೇನ ತೂಯಿನ ನೆಂಪುಲ ಇಜ್ಜಿ ದಾಯ ಬಂಡ ಯಾನು ಈರು ಬದ್ನೆ ಬರ್ತುಗು ಯಾನು ಎಲ್ಲಿ ಐತೆ ಬುದ್ಧಿ ಉಳಿದ ಅವ್ವೇ. ಅಣ್ಣ ಇತ್ತೆ ಬತ್ತೆ. ಬಾಲೆ. ಆ. ಬತ್ತನ. ಅಂದ್. ಪೊರ್ಲಾಂಡು. ಪೊರ್ಲಾಂಡೆ. ಈ ಅಲ್ಪಲಾ ಬಾಲೆ ಎಂಕಲಾ ಬಾಲೆನಿ. ಸರಿ. ಅರುವದೆಂಡದಾನೆ ಎಂಕಂಡ ಮೂಲಿಯೇರುಂಡು ಪನಗೆನನ. ಅಂದ ಅವ್ ಒಂಜಿ ಈ ಬರೊಂದೆ ಇಪ್ಪೊಡಾಯಿನ. ಒಂಜಿ ಪಾತೆರ ಉಂಡತ್ತೆ ಪೆತ್ತುಂಡ ಅಪ್ಪೆ ತಾಂಕುಂಡ ತಮ್ಮಲ್ಲ ಅಂದ್. ಅತ್ತ. ಅಂಚೆನೆ. ಪೊರ್ಲಾಂಡು ಪೊರ್ಲಾಂಡು. ಸರಿ. ದಾನೆ ಬತ್ತ ಬಾಲೆ. ಬರಿಯರ ಒಂಜಿ ಕಾರಣ ಉಂಡು. ದಾದವು. ಮಾಮಣ್ಣ. ಪದುಳಿಗರು ನಾವೆಲ್ಲ ಗೃಹದೊಳು. ಓ ಮಾಮಣ್ಣ. ದಾನೆ. ಆ ಪದುಳಿಗರು ನಾವೆಲ್ಲ ಗೃಹದೊಳು. ಅಂದು ಮಾಮಣ್ಣ. ಮುದುಕರಾದ ನಿಮ್ಮೊಡ ನಿದ್ದು. ಇರ್ನ ಒಟ್ಟಿಗೆ. ಮುದುಕರಾದ ನಿಮ್ಮೊಡ ನಿದ್ದು ವಿದ್ಯೆಯ ಕಲಿಯೆ ಪಾದಕ್ಕೆ ಬಿದ್ದು. ಕಲ್ತೋನುವೆ. ಓಹೋ. ಮುದುಕರಾದ ನಿಮ್ಮೊಡನಿದ್ದು ವಿದ್ಯೆಯ ಕಲಿಯೆ ಪಾದಕ್ಕೆ ಬಿದ್ದು. ಪದೊಳಿಗರು ನಾವೆಲ್ಲ ಗೃಹದೊಳು. ಓ ಮಾಮಣ್ಣ. ಮುದುಕರಾದ ನಿಮ್ಮೊಡನಿದ್ದು. ಆ ಆ ಮಾಮಣ್ಣ. ಬಾಳೆ. ಇರನೆ ತೂವಡುಂದು ತುರ್ತೋಡು ಬತ್ತನ ಯಾನು. ಎಡ್ಡಾಂಡು. ಬತ್ತನ ಎನನ ಇರ್ನ ಅರುವತ್ತೆ ಎಂದು ತೆರಿ ಕೂಡ್ಲೆ ಹಾ. ತಕ್ಕದು ಬತ್ತೊಂಡರು. ಅಂದಪ್ಪ. ಉಡಲು ದಿಂಜಿದು ಪೋಂಡು. ಈರು ಪ್ರಾಯ ಸಂಧಿಯರನ್ನ ಅಡಲ. ಹಾ. ಈರಡಿತ್ತಿನ ಮೋಕೆ ಬಾರಿ ಮಲ್ಲವು. ಎನ್ನ ಅರುವದೆ ತಾಯಿ. ಕೆಲವು ಇಲ್ಲಡು ಪ್ರಾಯದಕ್ಕಲು ಉಲ್ಲೆರು ಅಂಡ ಕೆಲವರೆಗೆ ಆಪುಜಿಗೆ. ಅಂದ್. ಅಂಡ ಪ್ರಾಯದಕ್ಕಲು ಇತ್ತನಾತ್ ಇತ್ತನ ಇತ್ತನ ಇಲ್ಲಡು ಸುಖ ಹಾ. ಬೇತೆ ವಾ ಇಲ್ಲಡ್ಲ ದಿಕ್ಕ. ಐನ ಅನುಭವಿಸ ಐನ ಆಗ ಗೊತ್ತು. ಅಂದ್. ಅಂಡ ಯಾನು ಪೆರಿಂದಡುಪ್ಪುನಾಗ ಅಂಚಿತ್ತನ ಸುಖ ಎಂಕ್ ಇಜ್ಜಾಂಡ್. ಹಾ. ದಾಯೆಂದು ಪಂಡ. ದಾಯೆಗ್. ಅಪ್ಪೆನ ಮೋಕೆ ಎಂಕ್ ಒಂಜಿ ಪೊರ್ತುಗೆ ಇತ್ತಂದ ಅಂಡಲ. ಅನುಭವಡು ಏತೋ ತೆರಿನಂಚಿನ ಮಾಮಣ್ಣೆ ಈರ ಏನಾರ್ದು ದೂರ ಇತ್ತಾರೆ. ಹಾ ಹಾ. ಅಂಡ ಇರನಡೆ ಬತ್ತಂದ ಅಂಡ. ಇರೆಡಿತ್ತನಂಚಿನ ಅವೇತೋ ವಿದ್ಯೆಲನು ಎಂಕ್ ಕಲ್ಪೋಡು ಬಲ್ಪನ ಮನಸ್ಸಾಂಡು. ಹಾ ಹಾ. ಅವೆ ಕಾತ್ರ ಇಡೆಮುಟ್ಟ ಬತ್ತೆ. ಹಾ. ಅಂಡ ಯಾನಾದೇ ಬತ್ತನಿ ಅತ್ತು. ಬೊಕ ಏರು ಕಡಪಣ್ಣಿ? ಎನ್ನ ಅಪ್ಪೆನೇ ಇಡಮುಟ್ಟ ಕಡಪುರ್ನಿ. ಅಂದ. ನಿಕ್ ವಿದ್ಯೆನು ಕಲ್ಪೊಡುಂದಾಂಡ ಬೇತೆ ಓಡೆಗ್ಲ ಪೋವಡ್ಚಿ ಮಗ, ನಿನ್ನ ಮಾಮನ್ನನೇ ಬಿರ್ಸಾದಿಗೆದ ಪಿಲಿ ಎಂದು ಪಂಡೇರು. ಅಪಗಾಂಡ ಅಂಚಿತ್ತಿ ಮಾಮನ್ನನು ಪಡೆಯಿನ ಯಾನೇತ್ ಮಲ್ಲ ಪುಣ್ಯಾತ್ಮೆ. ಇರೆಡ ಬೋಡಾಯನ ವಿದ್ಯೆನು ಕಲ್ಪೊಡು, ಅವೆಡ್ದು ಬೊಕ್ಕ ನಮ್ಮ ಕುಲತ್ತ ಮರ್ಯಾದಿನಿ ಒರಿಪೊಡು ಬನ್ಪುನ ಕಾರಣಗಾತ್ರ ಇಡೆಗ್ ಪಾರೋಂದು ಬತ್ತೆ. ಮಾಮಣ್ಣ, ದಾನೆ? ಜವನ್ಯಾದಿಗೆಡು ಏತೋ ಸಾದಿ ತಪ್ಪುನ ಒಂದು ಆ ತತ್ತನ ಸಾದಿನಿ ಸರಿ ಮಲ್ಪೊಡು ನಾಡ ಪ್ರಾಯ ಇನಕ್ಲೇ ಬೋಡಿಗೆ. ಒಂದ್ ಪರಮಂಡೆ ಇತ್ತುನ್ನಾಡ ಅಲ್ಪ ಸತ್ಯಲ ಉಪ್ಪುಣಿಗೆ ಸರಿ ಸಾದಿಲ ಉಪ್ಪುಣಿಗೆ. ಜವನೇರೆ ಮಲ್ತನ ಕೂಟ ಏತ ಬಂಡಲ ಆತೆ. ಕಲ್ತಿನ ಪಾಠಾಡ್ದು ಜೀವನದ ಅನುಭವಡು ಬತ್ತಿನ ಪಾಠ ಮಲ್ಲ ಮಗ. ಅಂದ್ ಯಾನ್ ಈತ ಕಾಲಾರ ಮಟ್ಟ ಜೋಕುಲಾಟಿಗೆಡೆ ಇತ್ತೆ. ಐಕ ಅಪ್ಪೆನೇ ಪಂಡೇರು, ನನ ಅಂಚತ್ತು ಬೋಡಾಯನ ವಿದ್ಯೆರನ ಕಲ್ಪುಲ ಲೋಕೊಡು ತೋಜುನಂಚಿನ ಬೇಲೆ ಮನ್ಪುಲ ಅಂದ್. ಅವಕ್ಕೆ ಸರಿಯಾಯಿನ ಸಾದಿ ತೋಜಾವಡು ಈರೇ ಸಮಾಂದು ತೆರಿದು ಬತ್ತೆ. ಬಾಲೆ ದೇವ್ ಪೂಂಜಾ. ಮಾಮಣ್ಣ. ಯಾನೆಲ್ಲ ಕುಲ್ಲುದು ಎನ್ನೊಂದು ಇತ್ತಿನ ಅವೇನೆ. ಎಂಚ? ಎಂಕಲ್ನ ಕಾಲ ಕರಿದು ಬೋಂಡು. ನನ ಎಂಚಿನ ಎತ್ತನ್ಲ ಕಾಡು ಲೆಪ್ಪುಂಡು ಊರು ಪೋಲಾ ಬನ್ಪುಂಡು. ಆಂಡ ಇಂಚೆನೇ ಪುಟ್ಟುದು ಇಂಚೆನೇ ಮರ ಸೈತು ಬದುಕಲೆಕ್ಕ ಬದುಕುನೇನಾ. ಏರೆಗಾಂಡಲ ಒಂಜಿ ಎಡ್ಡಪ್ಪು ಮಲ್ಪೊಡು. ಅತನ ತನ್ನಡೈತ ನಂಚಿನ ಈ ಒಂಚ ತೆರಿನೇನು ಏರೆಗಾಂಡಲ ಒಂಜಿ ಪಟ್ಟೊಡು ನಾಲ್ ಜನಕ್ಕು ಪನ್ಪು ನಂಜಿ ಮನಸ್ಸೇ ನಡೈತುಂಡು. ಸರಿ. ಅಂಡ ಏರೆಗ್ ಪಟ್ಟುನು ಏರೆಗ್ ಕೊರ್ಪುನು ಲೆತ್ತು ಲೆಪ್ಪುದು ಕೊರ್ಪಿನ್ನ ಐನು ನಾಡುದೋರಿ ಬರಡತ್ತ. ವಿದ್ಯೆನ ಕಲ್ಪೊಡುಂದಾಂಡ ಲೆತ್ತದು ಕೊರ್ಪಿನತ್ತು ವಿದ್ಯೆ ಏರೆಗ್ ಬೋಡು ಆಯ ಬೋಡು ವಿದ್ಯೆದ ಬಡವ ಅವಡು. ಅಂದತ್ತ ಆ ಬಡ ಇತ್ತನಾಗ ಕೊರೊಲಿ. ಅಂದ ಪಕ್ಕಿಲೆಗ್ ರಾವಡುಂದಾಂಡ ಏರ್ಲ ಕಲ್ಪಾವಡುಂದಿಜ್ಜಿ ಗುರು ಬೋಡುಂದಿಜ್ಜಿ. ಅವು ದೇವೇರು ಕೊರ್ತನ ವರ. ನೀರ್ದುಲ ಇತ್ತನ ಮೀನು ಪರಪೊಡುಂದಾಂಡ ಐಕ್ ನೀಂದೆರ ಕಲ್ಪಾವಡುಂದಿಜ್ಜಿ ಅವಲ ದೇವೇರ್ನ ವರ. ದೇವೇರೇ ಗುರು. ಆಂಡ ನರಮಾನ್ಯಾಗ ಗುರು ಒಂಜಿ ವಿದ್ಯೆ ಬರುಣುಂದಾಂಡ ಗುರು ಬೋಡಿಗೆ. ಎಂಕ್ ಈರು ಗುರುವಾದ ಬೋಡಾಯಿನ ವಿದ್ಯೆನ ಕಲ್ಪಾದು ಎನ್ನ ಬುಲೆಚ್ಚಿಲ್ಗ್ ಕಾರಣ ಆವಡು ಪಂಡದು ನಟ್ಟೊಂದಿಲ್ಲ ಮಾವಣ್ಣ. ಈ ಕೇನು ಮಲ್ಲತ್ತು ಮಗ. ಈ ಬತ್ತಿನ ನೇಮಲ್ಲೆ ನಿನ್ನೆ. ಸರಿ. ಮೂಲ ಎನ್ನಡ ಎಂಚಿನ ಉಂಡು ವಿದ್ಯೆ ವಿದ್ಯೆ ಈ ಲಡಾಯ್ದ ಕಲಟುದಾದ ಪುರ ಬೋಡು ಐನು ಪೂರ ನಿಕ್ಕಿಯಾನು ಪಂದು ಕೊರ್ಪೆ ಎನ್ನೊಟ್ಟಿಗೆನೆ ಇತ್ತನು. ಸರಿ ಮಾವಣ್ಣ, ಪಂಡಿ ಪಾತೆರದ ಲಕ್ಕನೆ ಬೋಡಾಯಿನ ವಿದ್ಯೆಯನ್ನು ಕಲ್ತದ ಕುಲತ್ತ ಮರ್ಯಾದಿನಿ ದೇವ ಪೂಂಜೆ ವರಿಪಾವೆ. ಆತ ಮಲ್ತಾಂಡ ಎಂಕಲ ಒಂಜಿ ಪುದಾರ ಗಣತಲೆ ಕೈ. ಸರಿ. ಅಪಗಂಡ ನನ ಎಂಚಿನ ಮಾಮಣ್ಣ ಅವು ಏರ ಏರು ಬತ್ತೆ ಏರು ಲೆಪ್ಪುನ ಗೆಂಡ ಏರ ಬತ್ತೇರತ್ತೆವು ಬತ್ತೆ ಅಲ್ಲ. ಆಹಾ ಆಹಾ ಅಂದ ಅಂದ ಕೊರ್ದು ಪೋಲ ಮುಲುತುಕ ನಮಗ. ದಾನೆ ಮಾಮಣ್ಣ ಅವು ಏರು ಬತ್ತು ನೀರು. ಆಯ್ ಓಲೆದಾಯಿ. ಓಲೆ ಮಾನ್. ಅಂದ ಅವು ಓದುಲೆ ಮಾಮಣ್ಣ ಓಲೇನು ಓದುಲೆ. ಓದುನನ ಒಂದು ಒಂಜಿ ಚೂರು ಇತ್ತೆ ಅಚ್ಚರ ತೋಜುಜಿ ಮಗ ಇಂಕು. ಹೌದಾನೆ? ಪ್ರಾಯ ಆಯ್ಲೆಕ್ಕಣೆ ಎನ್ನ ಕಣ್ಣುಗಳ ಪ್ರಾಯ ಅಂಡತ್ತ. ಇರೆಗ್ ಪ್ರಾಯ ಅಂಡ ಯಾನಲ್ಲ ಬರೆತ್ತು ನಾವು ಸರಿ ಇಜ್ಜ ಅಂದ್. ಅವು ಸರಿ ಉಂಡ ಅಜ್ಜ ಅಂದ್ ಈಯೆ ತೂವೊಡ ಇನ್ನೊಂಚೂರು ಎಂಚಿನ ಏರು ಬರೆತ್ತಿನ ಕೊರ ಒಂಜಿ ಓದುದು. ಯಾನೇ ಓದೋಡ ಆವು ಮಾಮಣ್ಣ ಓದುವ ಓದುವ. ಇಂದು ತಮ್ಮೊಳಗಾಡಿಕೊಳ್ಳುತ್ತೀರೆ ಬಂದನೋರ್ವ ಕಂಚುಕಿಯೇ ನಿಂದು ಕರಗಳ ಮುಗಿದು ಪತ್ರವನಂದ ಕೊಡಲು. ಸಾಯಗುತ್ತಿನ ದಾತೆ ಧಲಧಿಪತಿ ನ್ಯಾಯವೇ. ಅಂದು ಮಾಮಣ್ಣ. ದಾನೆಗೆ ರಾಯನ ಜಿಲನು ಪ್ರೇಮದಿಯೇ. ಅರಸುಲುಗಳ ಪುಣ್ಯ. ನಾಯನ ತಿಳಿದು ಮೋದದಿ. ಮಾಮಣ್ಣ. ಬಾಳೆ. ಓಲೇನು ಓದೋಂದುಲ್ಲ. ಒಂದು ಬೇತೆ ಏರ್ಲ ಕಡ ಪೊಡ್ದು ನತ್ತು. ಬೊಕ್ಕ ಏರು ಈ ವೇಣೂರ್ದ ಅರಸುಲು ಓಹೋ ಎನ್ನ ಅರಸುಲತ ಅಂದು ದಾನೆ ಬರೆ ತಿಮ್ಮಣ್ಣಾಜಿಲೇರು ಅಂದಂದು ಗೊತ್ತಾಂಡು ದಾನೆ ಗ್ಯಾರೆಗ್ ಬೇತದಾಲತ್ತು ಈರು ದಂಡದ ದಳವಾಯತ್ತೆ ಅಂದಪ್ಪ ಒಂಜಿ ಪೊರ್ತುಡು ದಳವಾಯ್ಯ ದಂಡು ಸಾಧ್ಯರೇ ಹಾ ಜನಮಂದೇಲು ಬೋಡುಂದಾಂಡ ಅವು ಇಸೆ ಇರಗೇ ಬರೋಡಾಯ್ ನಾವು ಆಹಾ ಇತ್ತೆ ಬೇತೆದಾಲತ್ತು ದಾದ ಬರೆತೇರು ಬಂಗಾಡಿದ ಬೈರರಸು ಹ್ಮ್ ದಂಡು ಸಾಧ್ಯರೆ ಆ ದುಗ್ಗಣ್ಣ ಕೊಂಡೇನು ಕಡಪುರ್ದೆ ಅಂದ ಅಂಚ ಪಂಡದು ಆ ಅಂಚಿತ್ತಿನ ದಂಡನು ಎದುರಿಸಾದ ಗೆಲ್ಪೊಡುಂದಾಂಡ ಆ ಪೆಟ್ಟದ ಪಿಲಿಯಿಂದ ಪುಗಾರ್ತೆ ಪಡೆಯಿನ ಆ ಈಯೇ ಆವಡು ಕಾಂತನ ಪಂಡದು ಬರೆದು ಕಡಪುರ್ದೇರು ಅಂಚ ಬರೆತೇರಾ ಇರು ದಂಡು ದೊಟ್ಟಿಗೆ ಪೆಟ್ಟುಗ ಪೋವಡಿಗೆ ಯಾನು ಪೋಡು ಅಂತ ಬರೆತೇರಾ ಅಂದು ಇತ್ತೆ ದಂಡುದ ತಂದು ಏರು ದುಗ್ಗಣ್ಣ ಕೊಂಡೆ ಬೈದೆಂದ ಆ ಓ ಇಂಚಾಂಡೆ ದಾನೇಂಡು ಮಾಮಣ್ಣ ದಾನೇಂಡು ಬತ್ತೇನಾ ಬಂದನೇ ನಮ್ಮ ರಸ ನಾಡಿಗೆ ತಂದನೆ ಕಂಟಕವ ಜನರಿಗೆ ದಾನೇಂಡು ಮಾಮಣ್ಣ ಇಂಗದೆ ನಜಿಲರಿಗೆ ಸಂಕಟವಿಂತು ಘಟಿಸಿತಲ ಬಂದನೆಯೇ ನಮ್ಮ ರಸನಾಡಿಗೆ ಏ ಓ ಈಶ್ವರ ದೇವರೇ ಇಂಚಾದು ಪೋಂಡೆ ದಾಣೆ ಪನ್ಪುಣೆ ಗುರ್ತು ಎನ್ನ ಕರೀದು ಬೋದು ನತ್ತ ಛೇ ಬತ್ತೆನಾ ಏ ಏರು ದುಗ್ಗಣ್ಣ ಕೊಂಡೆನಾ ಅಂದು ಮಾಮಣ್ಣ ಆ ಈರು ದಂಡು ದಂಡುಗ ಪಿದಾಡೊಡಿಗತ್ತೆ ಯಾನು ದಂಡುಗ ನನ್ನ ಓಡೆ ಬಿದಾಡ್ನ ಮಗ ದಾಯಿಗ ಮಾಮಣ್ಣ ಅತ್ತು ಅಜಿಲೇರು ಪಣುವೇರು ಆರು ಪಣೋಡಾಯ್ನನೆ ದಯ ಪಂಡ ಯಾನ ದಂಡದ ಅಧಿಕಾರಿ ಅತ್ತ ಹ್ಮ್ ಇತ್ತೆ ಆಯ ಈ ಪೊರ್ತುಗು ಬತ್ತೇನೆ ಒಂತೆ ದುಂಬು ಬೈದೆ ನಾಡಾಯ ಬಿರ ಬರಂದಲೆಕ್ಕ ಮಲ್ತುದೇನೆ ಹಾ ಹಾ ಹಾ. ಇತ್ತೆ ತೀರು ಜಯ ನಡದಾಲ ಈರು ಬಾಪುಜಾರ ತಾನೇ ಮಲ್ಪುನ ಅಂದು ಯೋಚನೆ ಮಲ್ಪುನು ದಂಡಗೆ ಏರು ಪೋಪುನೆ ಅಂದು ಮಾಮಣ್ಣ ದಾನೆ. ಯಾನು ಉಲ್ಲತ್ತೆ ಮಾವ ಬಿಡು ಬಿಡು ಮನದ ಚಿಂತೆಯ ಆ, ಏ. ಮಾವ ಬಿಡು ಬಿಡು ಮನದ ಚಿಂತೆಯ ಕಾವ ಕರ್ತನ ಕೆಳಗೆ ಬಾಳು ಉಣ್ಣ ಮಾಮಣ್ಣ ಆವಗಾಡದ ಸಾಜದಾನಿಯ ದೇವನಾನೆ ಮಾಮಣ್ಣ ಬಾಲೆ ದೇವು ಒಂಜಿ ಕಾಲೋಡು ಅವೇತೋ ದಂಡು ಸಾದಿನಾರೀರು ಹ್ಮ್ ಪೆಟ್ಟದ ಬಿರ್ಸಾದಿಗಡು ಅಂದು ಈ ರೆಂಚಿನ ಬಣ್ಣದ ಅಂಕದ ಕೊಳಟು ತೋಜಾದನಾರು ಹ್ಮ್ ಆ ಒಂಜಿ ವಿಶ್ವಾಸೋಡ ಈರ್ನ ಅರಸುಲು ಆ ದಂಡು ಸಾಧ್ಯರ ಬರಡು ಕಾಂತನ ಅಂದ ಪಂಡದ ಕಡಪುರ್ದೇರು ಓ ಏರೆ ಪೂತಲೇಂಡೆ ಆ ಅಂಡ ಅರಸುಲು ಪಂಡಿ ಪಾತೆರನು ಏ ಪೋಗಲ ಮಿಕ್ಕದ ನಡಪೆರ ಬಲ್ಲಿಯತ್ತೆ ನೀರು ನಂಚಲ ಇಜ್ಜಿತ್ತೆ ಈರೆಗ್ ಪ್ರಾಯ ಕರಿದುಂಡು ಹ್ಮ್ ದಂಡು ಸಾಧ್ಯರ ಏನಾರ್ದು ಆ ಪೂಜಿ ದಾನೆ ಮಲ್ಪುನೆ ಬಣ್ಣದ ಏತೆ ಮಲ್ಪೋರು ಅಂದು ಎತೆ ಮಲ್ಪಡ್ಚಿ ಆ ಇರ್ನ ಪ್ರತಿನಿಧಿ ಅದು ಎನ್ನ ಇಂದೆ ಯಾನುಲ್ಲತ್ತೆ ಇರ್ನ ಅರುವತೆ ಈ ಅಂದು ಬಾಲೆ ಈ ಈರು ಪೋ ಯಾನು ಉಲ್ಲ ಆ ಈರು ಪೋಡಿಯಡೆ ಆ ಅಂಕದ ಕೂಳ್ಯ ಬೂಲ್ಯನಿ ಎಂಕು ಕೊರ್ಲೆ ಹ್ಮ್ ಬತ್ತಿನಂಚಿನ ಎಂಚಿನ ಬಿರ್ಸಾದಿಗೆ ದಾಯನೊಟ್ಟಿಗಲ ತಂಕೊಡು ಯಾನು ಲಡಾಯಿಗುಂತುವೆ ಆ. ಆಯನ ಕೈಕಾರು ಕಟ್ಟದು ಓಯ್ತಂದು ಬತ್ತದು ಇರ್ನ ಕಾರ ಮುದೆಲ್ಗ ಪಾಡುವೆ ಆಶೀರ್ವಾದ ಇಂಕ ಮಲ್ಪುಲೆ ಬಾಲೆ ಬೋರ್ಚಿ ಬಾಲೆ ಬೇಡ ಮಗನೇ ಶತ್ರು ಪಡೆಯೋ ನಾಡ ಬಂಟ ಜನಗಲಿಹರೋ ಏರು ನಾಡ ಬಂಟ ಜನಗಳಿಹರೋ ನೋಡಲದಿಕ ಬಲನು ಕೊಂಡೆ ಮೃಡನ ಗಣಿಸಾನು ಬೇಡ ಮಗನ ಶತ್ರು ಪಡೆಯೋ ನಾಡ ಬಂಟ ಜನಗಳಿಹರು ಬೇಡ ಬಾಲೆ ಪೂಂಜಾ ಮಾಮಣ್ಣ ಈ ಎಲ್ಲಿಯ ಬಾಲೆ ಮಗ ಹಾ. ನನಲ 14 15 ಆದ ನಿಕ್ಕ ಆಪುನ ಪ್ರಾಯ. ಸರಿ. ಈ ಇತ್ತೆ ಮೂಲು ಎನ್ನ ಎನ್ನಾಡೆಗೆ ಬತ್ತಿನ ಓಲೇನ ತೂದು ನೀರಿನ ಬದಲಿಗೆ ಯಾನು ಪೋಪೆ ಎಂದು ಪನ್ಪತ್ತ. ದಾನೇದೇನದ ಮಗ. ಯಾನು ದಂಡು ಸಾಧಿದು ಬರ್ಪೆ. ಕಂಡೋಡು ಚೆಂಡು ಕೊಪ್ಪೆರೆ ಕಡಪುಣ್ಯ ನಾವು ಈ ಪಣೆರೆ ಪಣುವನೆ ಎಲ್ಲದಾನಿಗೆ ಯಾನೈಕ್ ಉತ್ತರ ಕೊರಡತ್ತ ಮಗ. ಲೊಡೈ ಬಂಡ ಅಂಚೆಂಚ ಅತ್ತು. ಆ ದುಗ್ಗನ್ನ ಕೊಂಡೆ ಆಯನೊಟ್ಟುಗ ಅವೇತೋ ಜನ ಬೇತೆ ಬೇತೆ ನಮೂನೆಡು ಪೆಟ್ಟು ಮನ್ಮನ ಗ್ಲುಪ್ಪಿರು. ಬಜಿ ಪೆಟ್ಟು ಮಾತ್ರ ಮಲ್ಪುನೆ ತಕ್ಲ ಮನಸ್ಸೇ ಅಂಚೆನೆ. ಸರಿ. ಕುರ್ತೆಲು ಮನಸ್ಸು ತಕ್ಲು. ಎಡ್ಡೆ ಸಾದಿಡು ಲಡಾಯಿ ಮಲ್ಪುನಕ್ಲು ಅತ್ತಕ್ಲು. ಅಕಲ್ನ ಒಂಜಿ ಪೆಟ್ಟದ ಪತ್ತು ಐಟ್ ಕಳುವ ಪತ್ತು ಅವು ಒಂದು ಸುಮಾರು ಉಂಡು. ಅವು ಪೂರ ನಿಕ್ಕು ತೆರಿಯಂದು ಮಗ. ಈ ಲೊಡೈಗ ಅವಂದು ಬೋರ್ಚವು ತೂಕ ಐತ ಬಗ್ಗೆ ಯಾನದಾದಂದು ತೂಪ ಈ ಮಣಿಪಂದ ಕುಲ್ಲು ಈ ಮಾಮಣ್ಣ ಎನ್ನ ನೆತ್ತೆರ ಬರಪುನ ಹೋಗತ್ತುಂಡೆ. ಏನು ಮಾಮಣ್ಣ ಬಾಲೆ ದೇವು ಪೂಂಜಾ ಅಂಕದ ಕಳಕ್ಕು ಯಾನು ಪೋಪೆ ಅಂದು ಪಂಡಂದಾಂಡ. ಈ ಬಾಲೆ ಮಗ ನೀನ್ ಅರ್ಧ ದಂಡು ಸಾಧ್ಯರೇ ಸಾಧ್ಯ ಇದು ಬನ್ಪಾರು. ಬತ್ತನ ಕ್ರಿಯರು ಬಂಟೆರ. ಮಾಮಣ್ಣ ಒಂಜಿ ತೆರಿಯೊಲ್ನೆ ದಾನೆ ಬಟ್ ಬತ್ತು ನಕಲು ಅಕ್ಲು ಜಾತಿರು ಬಂಟೆರ ದಿಪ್ಪು. ಆಂಡ ಯಾನು ಅಂಚತ್ತು ಬಿರ್ಸಾದಿಗಡು ಬಂಟೆ. ಬತ್ತನಂಚಿನ ಎಂಚಿನ ಬಿರ್ಸಾದಿಗೆ ದಕ್ಕಲಂದಾಂಡಲ ಎನಡಿತ್ತಿನ ಸಾಮರ್ಥ್ಯಗೆಡು ಎನ್ನ ತಂಕೊಡು ಅಕ್ಲೇನು ಲಡಾಯಿಗೆ ಉಂತುವೆ ಅಕ್ಲೇನು ತರೆ ತಗ್ಗಾವ್ಲಕ ಯಾನು ಮಲ್ಪುವೆ. ಅಂಚ ಅತ್ತಂದಾಂಡ ಯಾನು ಶಂಕರಿ ಪೂಂಜೆ ದಿನ ಮಗನೇ ಅತ್ತು ಇರ್ನ 60 ಅತ್ತು. ನಿನ್ನ ಉಡಲುಡು ತಂಕ ಉಂಡು ಎಂಕ್ ಇತ್ತೆ ತೆರಿಂಡ ಮಗ. ಸರಿ. ಲಾಲಿಸಣ್ಣ ಮರಿ ಸಿಂಗ ಮೇಗೆ ಬಲ್ಲಿದವರೇಳು ಮಂದಿಗೆ ಒಳ್ಳಿತಲ್ಲವೆನಲು ಸುಡುವ ಏಳು ಲೋಕವ. ಲಾಲಿಸಣ್ಣ ಮರಿ ಸಿಂಗ ಆ. ಬಾಲೆ ದೇವು ಮಾಮಣ್ಣ ನಿನ್ನ ಪಾತೆರೆ ಕೇಂಡಿ ನೆನೆಯನ್ನ ಮೈಯರ ಉರ್ಮನಾಡುತ್ತುಲ. ಎಂಕಲ ವರ ಲಕ್ಕದುಂತು ಗಾಂದು ಅನ್ಪನ ಅಂಚಾಂಡು ನಿನ್ನ ಪಾತೆರೆ ಕೇಂಡಿ. ಜವ್ವನೆ ಬಂಡ ಇಂಚ ತಂಕ ಬಂಡ ಇಂಚ. ಆ ತಿತ್ತನಾಯೆ ಒಯ್ಲ ಮಣ್ಪೇಂದು. ನಿನ್ನ ಪಾತೆರಡು ನಿನ್ನ ಜೀವನ ತೂ ನಗ ಎಂಕು ತೆರಿನ್. ಮಾಮಣ್ಣ ಎನ್ನ ಬಿರ್ಸಾದಿಗೆ ನೀರು ತೆರಿದರುಂದಾಂಡ. ನನ್ನ ವಾ ಸಂಶಯ ಎಲ್ಲ ಬೊರ್ಚಿ. ಇರು ಸುರುಕು ಬಾಲೆ ಅಂದು ಪಂಡರು. ಒಂಜಿ ಪಾತೆರ ಪನ್ಪೀರೆಗ್. ಒಂಜಿ ಕಿಡಿಯಾಂಡಲ ಅವಿಡಿ ಕಾಡಿನೆ ಪೊತ್ತವನಂಚಿನ ಸಾಮರ್ಥ್ಯಗೆ ಉಂಡಿಗೆ. ಅಂದಿ. ಅಪಗಾಂಡ ಎನಡಿತ್ತಿನ ಬಿ ಆ ಒಂಜಿ ಎಲ್ಲಿಯ ಪನ್ಪುನ ಪಾತೆರ ಉಂಡತ್ತೆ. ಅವೇನು ಬುಡ್ಲೆ. ಎನಡ ಬಿರ್ಸಾದಿಗೆ ಉಂಡು. ಈರು ಈತನೇಟ ಅಂಕದ ಕಳಟು ಎಂಚ ತಂಕೊಡು ಮೆರೆತರ ಅವೆಕ್ ಸರಿಯಾದ ಯಾನು ಬಿರ್ಸಾದಿಗೆ ತೋಜಾವೆ. ಇಂದಾ ನಿನಡ ಯಾನು ಬಾಲೆ ಅಂದು ಬಂಡಿನೇ ಮೋಕೆಡ್. ಏತೋ ಸಮಯ ಕರಿನೇರ್ದುಕ್ಕ ಈತ ಮಲ್ಲ ಜಕ್ಕಡು ಜವನೇನು ತೂನಾಗ ಬಾಲೆಂದೇ ಯಾನು ಪನ್ಪೆ ಅವು ಬುಡು ಮೋಕೆಡೊಂಜಿ ಬಂಡಿನಿ. ಇತ್ತೆ ನಿಕ್ಕು ಲಡಾಯಿದ ಕಲಕ್ಕು ಪೋಪೆ ಅಂದ ಪನ್ಪಿನ ನಿನ್ನ ಬಿರ್ಸಾತಿಗೆ ತೂನಾಗ ಆ ಒಂದು ತೋಜುಂಡು. ಸರಿ. ಆಂಡ ಪೋಪುನೆಗ್ ದುಂಬು ಕೆಲವು ಬೇಲೆ ಉಂಡು. ಅವೆಂಚಿರವು? ತೂಲ ಮಿತ್ತು ತೂಲಗೆ ಅಲ್ಪ ಕುತ್ತಾಟಡು ಆ ಮೇಲುಪ್ಪರಿಗೆಡು ಎಂಚಿನ? ಯಾನ ಆನಿ ಉಂತು ಈ ಮೂಲ ಉಂತು. ಇತ್ತೆ ಪತ್ತೊಂದು ಬರ್ಪೆ. ಕಣಲೆ, ಕಣಲೆ. ಯಾನಿಗೆ ಲಡಾಯಿಗೆ ಪೋವೊಂದು ಪುನಗ ಇತ್ತನಂಚಿನ ಸುರಿಯ ಉಂಡು. ಹಾ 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 ಇಂದ ಪತ್ತೊಂದು ಬೈದ ತೂಲ ಈರು ದಂಡು ಸಹ ದಿನಗ ಪತ್ತೊಂದು ಇತ್ತು ನಂಚಿನ ಅಂದ್ ಮುಂದಿತ್ತೆ ಕೆಲವು ಸಮಯ ಅಂಡ್ ಇಂದು ದಾಲ ಬೇಲೆಜ್ಜಂದೆ ಆಡೆಗೆ ಇತ್ತಿನತ್ತ ಆಂಡ ಹಿಂದೆಟ್ಟು ಈತನೇಟಲ ಗೇಲ್ಕಾಯ್ದ ಕೊಡಿಯ ಬೈದಿನತ್ತೆ ಅಂದ್ ಅವು ಸತ್ಯ ಇತ್ತೆ ನೇನಿ ಪತ್ತೊಂದು ಬೋಡು ಓಲು ಗೊತ್ತುಂಡ ನಮ್ಮಲ್ಪನೆ ಮೂಲು ಲಿಂಗಪ್ಪಾಚಾರಿ ನುಲ್ಲಿ ಸರಿ ಆಯನ ಅಲ್ಪ ದೀದು ದೆಕ್ಕೊರ ನೀರು ದೀದು ಕೊರಡುಗೆ ಅಂದ್ ಬನಡು ಸರಿ ಲಿಂಗಪ್ಪಾಚಾರಿ ಅಂದ್ ಯಾನು ಅರೆ ಎನ್ನ ಪರಿಚಯ ಅವ ಪೊಲಬಾವತ್ತ ಅವು ತಿಕ್ಕಿ ಅರೆಗಿ ಎನ್ನ ಬುಧರ್ಮನಿ ಅಂತ ಅರೆಗಿ ಕತ್ತಿ ತೂಂಡನೆ ಪೊಲಬಾವು ಗೊತ್ತಾವು ಗೊತ್ತಾವು ಇಜ್ಜಿನಾಂಡ ಎನ್ನ ಬುಧರ್ಮನಿ ಐನಾತು ಬೇಗ ಮಲ್ತದೆ ಸರಿ ಐನಾತು ಬೇಗ ಇಂಚಿ ಬರ್ತದೆ ಆವು ಮಾಮ ನಾವು ಪೋದು ಬರ್ಪೆ ಪೋದು ಬರ್ಪೆ ಗುದ್ದಡು ಯಾನೆ ಕರ್ಪೋ ಗುದ್ದಡು ಯಾನೆ ಕರ್ಪ ಓಹೋ ಬಾಯಿಡು ಮಾತ್ರ ಗುತ್ತೋಡು ಯಾನೆ ಕರ್ಪೋ ಗುತ್ತೋಲಿ ಕೊಟ್ಟುಲು ಯುದ್ಧದ ಕತ್ತಿವು ಕುತ್ತೋಲಿ ಕೊಟ್ಟುಲು ಯುದ್ಧದ ಕತ್ತಿವು ಸುತ್ತೋದ ಸಾಮಾನು ಸುಡುಗಾಡುಗಳ ಮಾತ ಕುತ್ತೋಲಿ ಕೊಟ್ಟುಲು ಯುದ್ಧದ ಕತ್ತಿವು ಸುತ್ತೋದ ಸಾಮಾನು ಸುಡುಗಾಡುಗಳ ಮಾತ ಕುತ್ತೋಡು ಯಾನ ಕರ್ಪೋ ಬಾಯಿಡು ಮಾತ್ರ ಕುತ್ತೋಡು ಯಾನ ಕರ್ಪೋ ಆ ಆ ನಿಖಿಲ್ ಮಾತ ಪನ್ಪರೆ ಗುದ್ದೋಡು ಕರ್ಬ ಗುದ್ದೋಡು ಕರ್ಬ ಅವು ಸರಿಯಾದ ಬೆಚ್ಚಾಯಿನ ಗುದ್ದುನ ದಾದ ಪ್ರಯೋಜನ ಬನಿ ಕರ್ಬ ಪೊಡಿಯಾದು ಪೋವು ಅವು ಪುಡಾದು ಪೋವು ಆಂಡ ಕೊಟ್ಟ್ಯಾಗ ಒಂಜಿ ಕಾಂಡೆ ಬೈದೇನೆ ಈ ಮೇಟು ದೊಂಬುದವನಿ ರೈ ಬೇತನೆ ತೂತ ರೈ ಬೇತನೆ ಈ ಕೊಟ್ಟು ಕತ್ತಿ ಪಿಕ್ಕಾಸು ಸಬ್ಬಾಲು ಬಂಡದು ಕೊಡತ್ತು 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 ಎನ್ನ ಬೆರಿಯೇ ಬಗ್ಗದು ಪೋಂಡೆ ಹೊರರ ಬಚ್ಚೆಲ ಅನಗ ದಾದಾಂಡಲ ತುಂಬುದೆಂಗ್ಲ ಅಣ್ಣೆ ನಕಲು ಬುರ್ದಲ್ಲ ಪದ್ಯವಂತರು ನೆಂಪಾಪನು ನಿಂಗೆ ಕೊರರ ಆ ಪದ್ಯ ಪನೋಡಾಣಲ ಇಂಚ ಸರಿಯಾದ ಪದ್ಯ ಬಂದನೆ ಬೊಡೆದಿ ಒದು ಮುಟ್ಟೋಡೋ ಪದ್ಯ ಆ ತಾಪನಾಲು ಎಂಗ ಮತ್ತೆ ನನಗೆ ಆ ಪೊರ್ತುಗಾನ ಇಂಚಿನ ಬೋಡು ತಿನಿಯರೆ ಕುಣಿಯರೆ ಬೋಡು ಕೊಟ್ಟಿಯಾಗ ಕಂತು ಬರ್ಪಲ್ ಇತ್ತೆ ಗುದ್ದು ಗುದ್ದು ಬಾರಿ ಬಚ್ಚೆಲು ಬೋಂಡತ್ತ ದಾದಾನ್ ಮುನಿ என்ன கத்தி நீர் தீன சரியாகி ஏலிங்கப்பா என்ன கத்தி நீர்தலையா ಏರೆಗೆ ಮತ ನೀರ್ ದಿಯೋಡಯಾನು ದಾದಾ ಮನ್ಪು ನೀರ್ ಬಾಣಿ ಅಪ್ಪಗ ಇತ್ತ ಬಡಾಪುನು ನನ್ನ ಬೊಡದಿ ಕೈತದ ಬರಡು ನನ್ನ ಪದ್ಯವನ ಅಲ್ಲಿ ಗೊತ್ತಾಪುನ ಪದ್ಯವನ వచ్చ ಓ ಪ್ರಸಂಗ ಹೋತ್ರ ನಿಕ್ಲೆ ಪ್ರಸಂಗನೇ ಬೇಕು ರಾವಣ ಕಲ್ಯಾಣ ರಾವಣ ಕಲ್ಯಾಣ ಅಂದ ಅನ್ನಪ್ಪ ಬಾರೆ ಅವನಿಗೆ ಕತೆ ಓದ್ತಿದ್ದೆ ಹೆಂಗ್ ತೆರಿಯ ರಾವಣೆ ಕಪ್ಪೇನು ಬದನೆ ಆತನಿ ಪಕ್ಕ ಕಪ್ಪೆನತ್ತೆ ಮಂಡೋದರಿ ರಾಮೆ ರಾವಣೆ ಕಪ್ಪೇನೆ ಬದನೆ ಆತನಿ ಇಜ್ಜಪ್ಪ ನಿಕ್ಲೆ ಗೊತ್ತೇಜಿ ಕತೆನೇ ಗೊತ್ತಿದ್ಯಾ ಕತೆನೇ ರಾವಣ ಬಡದಿ ಕಪ್ಪೆ ಆದಿತ್ತಾಳಿಗೆ ಅವಳು ಆ ಜಾಗೆಗೆ ಹೋದು ಕಾರು ಮುಟ್ಟುನಾಗ ಕಪ್ಪೆ ಹೋದು ನಾಡಿಗೆ ಅಂಚಾದೆಂಕ್ಲ ದುಂಬುದಾಕ್ಲು ಬಂತ್ರಿ ಮಂಡೋದರಿ ಮಂಡೋಂಡ ಮಂಡು ಕಾಂಡ ಕಪ್ಪೆ ಕಪ್ಪೆ ಅಂದ್ರೆ ಮುಟ್ಟುನ ನಾಳನ್ನು ಇಂದು ಆ ಪದ್ಯವರ ಬಂಡೆನ ಬಡದಿ ಅರ್ಥನೇ ಒಂದತ್ತ ಯಾನ ಮನೋಡುಂಚಿನ ಎನ್ನ ಪದ್ಯನೇ ಬೇತೆ ಅಂಜಬೇಡಲೆ ಸೀತೆ ಅಂಜಬೇಡಲೆ ಸೀತೆ ಮಿತಿರೇನ ಕುಲ ಜಾತೆ ಬಂಜಿಸುವೆ ಬಂಜಿಸುವೆ ಬಂಜಿಸುವತ್ತು ಬಂಜಿಸುವೆ ಅಂದತ್ತ ಇದು ಪುನಗಂಚ ಅಂದ ಅವು ಬುಂಜಿಸುವೆ ಮುಂಜಿಸುವೆನಾ ಅಪ್ಪನ ಮತ್ತೆ ಮತ್ತೆ ಬುಂಜಿಸುನ ಬರ್ತಲ ಅಯ್ಯೋ ಎಂಕ್ ಏತ್ ಬೇಪದ ಪಾಡ್ನಲ ಯಾವುದಿಂದ ಹಾಲು ಪನ್ಪಲ್ಲ ಮೂಲು ಕರ್ಬನ ಬೇಪದ ಎಂಕ್ ಸಾಕಾತನ ಉಂಡುದು ಪತ್ತದ ಪೂರ ಆಂಡೆ ಬಚ್ಚಿಲೆ ಪುಲು ಉಂಡಣ್ಣ ಒಂಜಿ ರಂಚೂರು ಅಗ್ಗಿ ರಂಚು ಉಬಿತ್ತೋಲಿ ಉಂಡಮಿನಿ ಖಾಲಿ ಕತ್ತಿ ಕೊಡಪರ್ನೆ ಬರ್ಪ ಬಣ್ಣ ಗೊಂಜಿ ಕವಲೆ ಬಚ್ಚಿ ಬಚ್ಚಿ ತಿನಿಯರ್ನೇ ಬರ್ಪನತ್ತಿದೆ ಗೊತ್ತಾಡತ್ತ ದಾಲ ಪತ್ತೊಂದು ಬರು ಓ ಓ ಅವು ಯಾರು ಬರ್ತೀನಿ ಅಣ್ಣ ಓ ಉಳ್ಳಾಯಿ ಉಳ್ಳಾರ ಇಜ್ಜೇರ ಬನ್ನಿಯ ಇಜ್ಜೇರ ಬನ್ನಿಯ ಇಜ್ಜೇರ ಬನ್ನಿಯ ಇಜ್ಜೇರ ಬನ್ನಿಯ ಇರು ಉಳ್ಳಾಯಿ ಉಳ್ಳಾರತ್ತ ಇಜ್ಜೇರ ಬನ್ನಿಯ ಅದು ಇಜ್ಜೇರು ಪಣಿಯಾರ ಬಣ್ಣ ನಾನು ಇರು ಉಳ್ಳಾರಂದು ಗೊತ್ತಾಣತ್ತ ಅಂದ ಉಳ್ಳಾಯಿ ಬತ್ತೆ ಏನು ಗೊತ್ತಾಗುತ್ತಿ ಓ ಎಲ್ಲ ಕೋಡೆ ಕೊರ್ಪೆ ಇನಿ ಕೊರ್ಪೆ ಅಂತ ಕೈ ತಿರ್ಗವನ ಕಾಲ ಹತ್ತೈತೆ ಇರು ಉಳ್ಳ ಇಜ್ಜೇರುಂದಾಯ ಬನ್ಪುಣೆ ಇಜ್ಜೇರು ಪಣಿಯಾರ ಬಂಡಿನಿದಾಯ ಎಂದು ಓಡೆ ತಂದಿನಿ ಕೈ ತಿರ್ಗವನ ಕಾಲ ಹತ್ತ ಎಲ್ಲ ಬರ್ಪೆ ಇನಿ ಬರ್ಪೆ ಅಂಚ. ಅಕ್ಲು ಬತ್ರಿಯರ ಸಾಲದ ಅಕ್ಲು ಬತ್ರಿಯರ ನಿಂಗೆ ಬೋಡಿಗೆ ಆಯ್ನಿ ಆಹಾ ಓ ಯಾನು ದೇವು ಪೂಂಜೆ ಎಂದು ಇದು ಇರು ದೇವ ಪೂಂಜೆ ಎನ್ನ ಪೊಲಬು ಇರೆಗ ಆವಂದು ಅದು ಎಲ್ಲಿಯ ಪ್ರಾಯದ ಬಾಲೆ ಅಂದಂದು. ಇಡೇ ಬರಡಂಡ ಇರೆಗ್ ಕಾಂತಣ್ಣಾಧಿಕಾರಿ ಓ ಎಡ್ಡೆ ಫಲ ಪುಂಡರ್ನ ಎಡ್ಡೆ ಫಲ ಪುಂಡಪ್ಪೋ ಎಡ್ಡೆ ಪೊಲಬುಂಡು ಎಡ್ಡೆ ಫಲ ಪುಂಡು ಆರ್ನ ಸುರಿಯನು ಇಡೇಗೆ ಬತ್ತೊಂದು ಬರ್ಪುನತ್ತೆ ಅಂದು ಇರು ಕಾಂತಣ್ಣಾಧಿಕಾರಿ ಇರೇಗಿದಾನೆ ಅವಡು ಎಂಕ ಮಾಮಣ್ಣೆ ವಾಲೆ ಕೊಡು ಮಾಮಣ್ಣೆ ಕುಡ್ತ ಮಾಮಣ್ಣೆ ನಾವು ಅಂಚತ್ತಪ್ಪ ಕಾಸ ಮಲ್ಲ ಮಾಮಣ್ಣೆ ಮಲ್ಲಕ್ಲ ಪುದಾರ್ ಮಂಡದು ಅರ್ನ ತಂಗಡಿನ ಮಗೆ ಶಂಕರಿ ಪೂಂಜೆ ಶಂಕರಿ ಪುಂಜೆ ಆ. ಪೆರಿಂಜಾವ್ ಪೆರಿಂಜೆ ಪೆರಿಂಜ ಕೊಡ್ತೀನಿ ಅಂದು ಅನ್ನಂದು ಯಾನ್ ಇಡೆ ಬತ್ತನಾಯೆ ತಾನೇ ಬರ್ತೀನಿ ಯಾನ ಮಾಮನ್ನ ನಡೆ ಬತ್ತನಾಯೆ ಹಾ. ಆತು ಪೊರ್ತನಾಗ ಅದೇ ಒಂಜಿ ಈ ಸುರಿಯನು ಕೊರಿಯರು ಹಾ ಪೋದು ಆ ಇದು ಅಧಿಕಾರಿಲು ಬತ್ತೊಂದು ಅಂತೀನಿ ಸುರಿ ಅಂದ್ ಇನಿ ಎನ್ನ ಕೈಕು ಕೊರ್ದು ಹಾ ಅಲ್ಪ ಲಿಂಗಪ್ಪಾಚಾರುಳ್ಳಿರು ಹಾ ಅಡೆ ಪೋದು ನೇನು ಕೊರ್ಲ ಹಾ. ನೇನು ತೋಜಾನಗನೆ ಗೊತ್ತಾಪುಂಡು ಅರೆಗ್ ಇಂದು ಬಂಡೇರು ಅಂದ ಆ. ನೀನ್ ದಾನೆ ಮನ್ಪೊಡಿಗೆ ನೀರ್ ಕೊರ್ಪರಿಗೆ ಮಾತೇರೆ ಅನ್ನ ಕೊಡತ್ತ ನೀರು ಕೊರ್ಪೇನು ಅವೇ ಅವೇ ಅನ್ನನ್ ಅಂಚ ಹಾ. ನೀರು ಬರ್ಪಾಯರ ಹಾ ಪತ್ತೊಂದು ಬೈದಿನಿ ಅಪ್ಪಣ್ಣ ಅಂದೇನಾರ ಕೊಡತ್ತು ಕೊರೋಡತ್ತ ಅಂದಂದು ಕೊಡತ್ತು ಕೊರೋಡತ್ತ ಈರೆ. ಆಂಡ್ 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 ಆಂಡ್. ನಾನ್ ಹ್ಮ್, ಹ್ಮ್, ಇಂದ ಆ. ಎಂಚ ಆಂಡುತ್ತಲೆ ಮೇಯ್ತ ರೋಮ ಜುಬುಕ್ಕಂದ್ರ ನೀರು ಒರಿಯೇ ಬೇಲೆ ಅನ್ಪುಣ ಅಂದು ಅಂದು ಒರಿಯನಿ ಬೇಲೆಗೆ ಜನ ದೀತು ಜರ ಬೇಲೆಗೆ ಜನ ದೀಪುನಿ ದಾಯಗೆ ಬೇಲೆಗೆ ವಾ ಬೇಲೆಗೆ ದೀಪುನಿ ನಾಲ್ ಪೆಲ್ತಾರಿಗ್ಲ ನಾಲ್ ತೌತೆಲ್ಲ ಕಂತ ಮಾಡುವೆರು ಮುಲು ಬೊಕ್ಕ ದಾಡ ಕೊರ್ಪೇರು ಮುಲು ಬೊಕ ಇರೆಗೆ ನೀರು ಕೊರಿಯರ ಗಾಳಿ ಬಾಡಿಯರ ಪೂರ ಜನ ಏರು ಅವು ಅಡೇ ಕೊಂಜಿ ಗೋಣಿದದ್ದು ಒಂದೇ ಲೆಕ್ಕ ಉಂಟು ಆ. ಐನು ಫಲ ಎಲ್ಲ ಮಿತ್ತು ತೇರ್ಪುನಿ ತೀರ್ಥ ಬಿಡು ಆಹಾ. ಮಿತ್ತು ತೇರ್ಪುನಿ ತೀರ್ಥ ಬಿಡು ಆ. ಅವು ತೀರ್ಥ ಬುರ್ನಾಗ ಗಾಳಿ ತಾತಿಗೆ ಬರೋದು ಪುಣ್ಯ ಅಂಚ ಇದೇ ಬಾಲೆ ಇಂದ ಬಾಯಿಗೆ ಲತ್ತು ನೀರು ಕೊರಿಯೆ ಹಾ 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 ಅವು ಲತ್ತು ನೀರು ಬಂಡ ಅವು ಪರ್ತದ ನೀರು ಆ ಅಂಚ ಹಾ ಹಾ ಹ್ಮ್ ಹ್ಮ್ ಇಂದ ಬೆರಿಕೋತೆ ಬುಲೇನೆ ನೀರು ಕೊರಿಯೆ ಹೌದಾ ಅವು ಅಂತ ಪಿರವ ಕಟ್ಟಿ ಬಿಡತ್ತೋ ಆ ಅಂಚ ಅನ್ನನ್ ಆ ಅಂಚ ಕೂಟುದಿಲ್ಲ ಆ. ಅರಪುರ ಪಾಡ್ದು ಆ. ಫುಲ್ಲು ಮಂತದೀತಪ್ಪ ಅಂದಂದು ಅಂದು. ಮಾಮಣ್ಣೆ ಬಣ್ಣಗನೆ ಬಂತೀರಿ ಆ. ಇಂದ ಮಗ ಈ ಕತ್ತಿನ ಈತ್ ಕಾಲವರ ಮುಟ್ಟ ಆ. ಈತ್ ದಂಡು ಸಾಧಿನಗಲ ಆ. ಲಿಂಗಪ್ಪಾಚಾರ್ಯೇ ಕೊಡತ್ತು ಕೊಡ್ತೀನಿ ಅಂದೆ ಆ ಆ ಇನಿ ಮುಟ್ಟ ನೆಟ್ಟು ಗೇಲ್ಕಾಯದ ಕೊಡಿ ಅತ್ತಂದೆ ಆ. ಓಲಾತಿಜಿಗೆ ಅಂದೆ ಆ ಆ ನೆಟ್ಟು ಲಂಚೆನತ್ತೆ ಇದು ಎಡ್ಡೆ ನೀರೇ ಅನ್ನ ಕೊರತೆ ಆವು ಕೆಲವು ಸತಿ ಇಸ ನೀರು ಕೊರ್ಪುಣ ಅಂದ್ರೆ ಉಂಡು ಬಾಲೆ ಅವು ಇಂಚಿನವು ಅವು ಕೆಲವು ಸತಿ ಬಾಲು ಕೊಡಪಾಯರ ಬರ್ಪೇರಿ ಆ ಬಾಲು ಕೊಡಪಾಯರ ಬತ್ತನಪ್ಪ ಮೆಲ್ಲ ಪನ್ನೀರುಂಡಕು ಎಂಚ ಆಚಾರ್ಯ ಆಚಾರ್ಯ ಒಂದು ಚೂರು ಅರಣ್ಯದ ಇಸಾಯ್ತನ ದೀಪ ನಾಯ್ಕ ಆ ಅರಣ್ಯನಿಗೆ ಇಸ ದೀಪನ ಅಂತ ಅಂದ ಹಾ ಆಹಾ ಅವು ಬಾಲು ಈ ಮೇಡ್ದ ಆಮೇಲೆ ಕಡತ್ ನಾನು ಎದುರ್ದ ಕೋರಿ ಕೊಂಡಿದ್ದೇನೆ ಅಂಚ ಅವು ಅವು ಕೋರಿಗೆ ಕೋರಿ ಆ. ಅಂಚಿನ ನೀರು ಇದ್ದೀನಿ ಅತ್ತೆ ಆಹಾ. ಎದುರ್ದ ಲತ್ತ ನೀರು ಅವು. ಇರದ ಬುಲೆತ್ತ ನೀರು ಸರಿ. ಆ, ಇರ್ಲ ಅಂತ ಲತ್ತ ನೀರು ಆ. ಆರತ್ತೆ ಬುಲೆತ್ತನಾರು ಅಂಚ ಎನ್ನಿಯಾರ ಅಂಚಾತ್ ನೀರು ದಿದ್ದಿಲ್ಲ ನಾವು ಆವಾಡೆ ಅವೇ ನಮ್ನೆ ನೀರು ಸರಿ. ನಿಕ್ಲೆ ನೀರು ದಿದ್ದು ಕೊರಿಯೆ ಎಂಚ ನಿಕ್ಲೆಗ್ ನೀರು ಅಂದ ಕೊರ್ನ ಸುರಿಯಾಗ ನೀರು ದೀದು ಕೊರಿಯಾರ ಕೊರಿಯೆ ಕೊರಿಯೆ ಈರೆಗ್ ಪಣವು ಮಾತ ವ್ಯವಸ್ಥೆ ಮಲ್ಪೀರು ಮಾಮಣ್ಣ ಇತ್ತದಾಲ ಕಣ ವಿಚಾರ ಇನಿ ಪಣವು ಕೊರಂದ ಕಡಪುರ ಇರು ಹಾ ಮಾಮಣ್ಣೆ ನಾನು ಇನಿ ದಂಡು ಸಾಧ್ಯರಂದೆ ವ್ಯವಸ್ಥೆ ಆತಿನಿ ಅಂದ ಅಂದು. ದಾಲ ವೈದ್ಯ ಪೊಂಡ ಆಹಾ ಅಂಡ ಇಲ್ಲಲ್ ಮತ್ತೆ ಕೇಂಡೆ ಅಂದ್ ಬಲ್ನೆ ಆ ಗೊತ್ತಾಂಡತ್ತೆ ಆವು. ನನ್ನ ತುಂಬುದ ದಿನಟ್ಟು ಸರಿ ಆವಂದ ಅವು ಲಿಂಗಪಾಚಾರ್ಯನ ಮರಪೋತೀನಿ ಪಲ ಇಜ್ಜಪ್ಪ ಮರಪಾಯ ಇದು ಇರು ಅಂಗಾದನ ಬರ್ದು ಒಬ್ಬರ ಇಜ್ಜಿಜ್ಜಿ ಓ ಪೊರ್ತು ಕಡೆಸಿನತ್ತೆ ದಾದ ತುಪ್ಪ ದಾದ ಕೊರಿಯಾರಿಗೆ ಆವು ಏನದು ಎತ್ತೋನಂದೆ ಬೋಪೆ ಅವ ಬರ್ಪೇನು ಆವ ಬರ್ಪೆ ಆವ ಮಾಮಣ್ಣ ಧರಣಿಪತಿ ಕೇಳ್ಬಳಿಗಳಾಯುಧಗಳನ್ನು ಮಾವಗೆ ತಂದು ತೋರಿದನು. ಮಾವಗೆ ತಂದು ತೋರಲು ಭರದೊಳು ಪರಿಗೆಯಲಿ ಸಾಧಗದಿರವ ಪೇಳಿದನು. ಓ ಓ, ಓ. ಮಾಮಣ್ಣ. ದೇವು. ಇಂದೆ ಈರು ಪಂಡಿ ಪಾತೆರದ ಲಕ್ಕನೆ ಲಿಂಗ ಪಾಚೇರ ನಡೆ ಪೋಯ. ಅಂದ. ಈ ಸೂರ್ಯನು ತೋಜಾಯ. ಸೂರ್ಯನು ತೂನಗಾರೆಗೆ ಗೊತ್ತಾಣುದು ಒಲ್ತು ಬತ್ತೀನಿ ಇಂದು. ಅಂದತ್ತ. ಎನ್ನ ಪರಿಚಯ ಪಂಡೆ ಬೋಡಾಯಿನಂಚಿನ ವ್ಯವಸ್ಥೆ ಮಲ್ತದೆ, ಅವೇನು ಕೊಡತ್ತದು, ಅವೆಕ್ ನೀರು ಕೊಡ್ದುಂದೆ ಕೊಡ್ತೇವೆ. ಅಂದ. ಮತ್ತೊಂದು ಬೈದೆ. ಈರು ಪಂಡಿನೆಂಚಿನ ಈ ಸೂರ್ಯನ ದೀದ ಅವೇತೋ ಕಾಲವರ ಆಂಡು ಇಂದೇನು ಕೂಟುದು ಕನವಡು ಮಗ. ಈ ಕೊಂಡನಾಗ ಅವೆರ್ದು ಇಂಚ ಇತ್ತಂಡು, ಇತ್ತ ಕೊಂಡನಾಗ ಇಂಚ ಉಂಡುದುಲ. ಪರ್ತೆ ಅದು ಪೋತುಂಡು. ಅವೆರ್ದು ಬೊಕ್ಕ ದಂಡದ ಈ ಸಯಪಾತೆರ್ಗ ಅಂದ್. ಇಂದೇ ಇತ್ತ ಪತ್ತೊಂದು ಬೈದತ್ತೆ ಅಂಕದ ಬೂಳ್ಯ ಕೊರ್ಲೆ. ಉಂತು ಅಂತೆ ಇಂದೇನೆ ನಿಕ್ ಕೊಣಪ ಕೊರ್ಪುಣೆಕ್ತ ದುಂಬುಡು ನಿಕ್ ನನಲ ಅಂತೆ ಕಲ್ಪೆರೆ ಉಂಡು. ಅವು ಎಂಚಿನ? ಅವು ಇತ್ತ ಎಕಡೆ ಮಿತ್ತ ಏನ ಬೋದು ಬತ್ತಾತ. ಅಲ್ಪ ಎನ್ನ ದೈವಲುಂಡು, ದೈವದ ಕೈತಲ್ಡು ಬೇತನೆ ಒಂಜಿ ನಿಕ್ ವಿದ್ಯೆ ಕಲ್ಪಾಯರುಂಡು. ಬಲ ಮಿತ್ತು ಪೋಯಿ. ಆವು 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 ಆವು, ಪೋಯಿ ಪೋಯಿ ಪೋಯಿ. ಪುತ್ತಟ್ಟಾಗ ಬತ್ತಾತ. ಮಾಮಣ್ಣ ಅಂದು ದೈವ. ದೈವ ಒಂದು. ಮುಲ್ಪ ಇತ್ತ ಈ ತುಂಡತ್ತ. ಮುಲ್ಪ ನಿಕ್ ಕಲ್ಪಾಯರ ಉಂಡು ಇತ್ತೆ ನನ್ನ. ಸರಿ. ಅಪ್ಪಗವಂತೆ ಕಲ್ಪದೆ. ಅಂದ್. ನನಲವಂತೆ ಎಂಚ ಲೊಡೈಡು ನನವಂತೆ ಎಂಚ ಒಂದುಂಡು ಅವೇನ ನಿಕ್ಕುತ್ತ ಕಲ್ಪ ಉಡನಾಂಡ ಈ ಸುರಿಯಡೆಂಚ ಕಲ್ಪನ ಒಂದು ಬೋಡು. ಎನ್ನ ಬಿರ್ಸಾದಿಗೆ ಎಂಚೋ ಅನ್ನೋದು ತೂಯರೆ. ತೂವೊಡು. ಒಂಜಿ ಪರೀಕ್ಷೆ. ಅಂದ್. ಅತೆ. ಐಕ್ ಬೋಡಾದೆ ತೂಲ ಯಾನು ರಾಶಿ ಬಾಡ್ದಿನ ತೂಲಗೆಂದು. ಎಂಜಿನವು? ನೆಲ್ಲಿ ನೆನ್ನೆ ರಾಶಿ ಬಾಡ್ದೆ. ಮಾತ್ರ ಅತ್ತು ಐನು ಸೋಕುಡು ನೆಯ್ಡು ಮುದ್ದೆ ಮಲ್ತೆ ನೆಯ್ಯಿ ಪುರ ಬಾಡ್ದು. ದಾಯೆ ನೆಲ್ಲಿಯೇ ಜಾರುಂಡು. ನನಂತೆ ಅವು ಜಾರುಂಡು. ಐತ ಮಿತ್ತು ಯಾನು ಈ ಕುಂಟು ಬಾಡ್ದೆ. ಐತ ಮುತ್ತು ಉಂತುದು ಇತ್ತೆ ಅನ್ಪೋಡು. ದಾಯೆ ಗೊತ್ತುಂಡ? ಈ ಲಡಾಯಿದ ಕಲಟ್ ಓ ಜಾಗೆ ಒಂಜೆ ಲೆಕ್ಕ ಉಪ್ಪುಂಡು ಪಂಡ್ರೆ ಆಪುಜಿ. ಅವು ಎಂಚ ಬತ್ತದು ಎಂಚ ಉಂತುವ ಕಾರದ ಪಜ್ಜ ಎಂಚ ಉಂತುಂಡು ಪನ್ಪಿನವು ನಿಕ್ ಮುಲ್ಪ ಇತ್ತೆ ಗೊತ್ತಾಪುಂಡು. ಈ ಈತನೆ ಪತೊಂದು ತುಕ ಈ ಸೂರ್ಯ ಒಂಜಿ ನಿಕ್ಕಲ ಕೊರ್ತೆ, ಯಾನ್ಲ ಒಂಜಿ ಪತೊಂದೆ. ತುಕ ಮಾಮಣ್ಣ. ಇತ್ತೆ ಶುರು ಅನ್ಪುಗ. ಅಪಗಾಂಡ ಈರ್ನೊಟ್ಟಿಗೆ ಯಾನು ಲಡಾಯಿ ಗುಂತೋಡು. ಎನ್ನ ತಂಕನು ಇರ್ನ ತಂಕ ಸರಿಸಮ ಉಂಡ ಅಂದು ತೂವಡು. ಆ ಅಪಗ ಅಂದ. ನೇ ಪತ್ತೊಂದೆ ಸೂರ್ಯ ಶುರು ಅನ್ಪುಗ. ಸರಳಗಾತಿಯದಿರುಹಲು ಎಂಚಿನ ಮಾಮಣ್ಣ ಉಂಡು? ಸರಮನೆಯುದ ನಿರದೆ ಕಡಿದುದು ವಿರಜಗೊಳ್ಳದೆ ಹರದು ಅಪ್ಪುತ ಸ್ಮರಿಸಿದನು ದೈವವನು, ಸ್ಮರಿಸಿದನು ದೈವವನು. ಮಾಮಣ್ಣ. ಅಯ್ಯೋ ಅಯ್ಯೋ. ಉಂದೆಂಚಿನ? ಎಂಚಿನ ಬೀಜಾಟಿಗೆ? ಕತ್ತಿದ ಬಿರ್ಸಾದಿಗೇನು ತೋಜಾವಡುಂದು ಯಾನು ಇರಡ ಪುಣೆಯೆ. ಎನ್ನ ಬಿರ್ಸಾದಿಗೇನು ತೋಜಾಯ. ಒರಾನೆ ಕತ್ತಿನ ತಿರುಗಾಯ. ಆ ಪೊರ್ತುಗು ದೈವ ಜುಮಾದಿನ ಮಂಚಾವದ ಸಂಕಲ ಕಡಿಡು. ಅಂದು. ದಾದ ಮಾಮಣ್ಣ ಒಂದು? ಛೆ, ಇಂಥ ದೈವ ಮುನಿಂಡ. ಇಜ್ಜಪ್ಪ, ದೈವ ನಮ್ಮ ನಂಬಿನ ದೈವ ನಂಕ ಮುನಿ ಅಂದು. ಆಂಡ ಇಂಚಾದು ಪೋಂಡೆ ಎಂದು ಬಾರಿ ಬೇಜಾರು. ದಾದ ಮಲ್ಪುನ ಪನು? ಮಾಮಣ್ಣ. ನಮ್ಮ ಈ ದೈವದೆದುರುಡೇ ಮಾಪು ನಟ್ಟೋ ನೋಡು. ಇರು ನಂಬಿನ ದೈವ ಏಪಲ ಕೈ ಬುಡಂದು ಬುಡಂದು ಪಂಡದೀರೆ ಗೊತ್ತುಂಡತೆ. ಈರೇ ಆ ದೈವಡ ಮಾಪು ನಟ್ಟನೆ ಮಾಮಣ್ಣ. ಜುಮಾದಿನ ಉಜ್ಜಲ್ ಐತ ಸಂಕೊಲಿಗೆ ಈ ಪೊರ್ತುಗು ಬೂರೋಡು ನಾಂಡ ದಾದನಾ ಒಂಜಿ ನೆನವರಿಕೆ ಮಣ್ಪೆರೆ ಉಂಡುಂದೇ ಐತ ಅರ್ಥ. ಸರಿ. ಅತ್ತ? ಅಂದ್. ಅಪಗಂದಾಂಡ ನಮ್ಮ ದೈವದೆದುರುಡೆ ಉಂತದು ಒಂಜಿ ಪ್ರಾರ್ಥನೆ ಅನುಮಲ್ಪ ಐತೆ. ಹೌದಾ? ಆವು ಮಾಮಣ್ಣ. ಓ ಜುಮಾದಿಯೇ. ದೇವ ಪೂಜನನು ಬಲಗೆ ಹೋಗುದಲಿ ಜಯ ವಾಗುದಂದದಿ ಸಹಾಯವನು. ದೇವ ಪೂಜನ ಬಲಗೆ ಹೋಗುದಲಿ ಜಯ ವಾಗುವಂದದಿ ಸಹಾಯವನು. ನೇಮ ದಾನ್ನ ಅಚಾತುರ್ಯಡು ಆಯನ ಕತ್ತಿ ತಾಗದು ನಿನ್ನ ಉಜ್ಜಾಲದ ಸಂಕಾಲಿಗೆ ತೀರ್ಥ ಊರುಂಡಲ ಐನು ಸರಿ ಮನ್ಪೆರೆಗ್ ಯಾನು ತುಂಬತ್ತಾದು ಪೋಪೆ ಆಂಡ ಇತ್ತ ಎನ್ನ ಅರುವದೆ ದೇವ್ ಪೂಂಜೆ ಲಡಾಯಿದ ಕಲಕ್ಕ ಬಿದಾಡ್ದಿನಾಯಿ ಆಯಗ ಈ ಬೆರಿಸಯ ಅದು ಪೋವಡು ಎಂಚ ಕಿನ್ನಿದ ಬಿರೌಡೆ ಪೆರಡೆ ಪೋಯಿನ ಲೆಕ್ಕ ಕಂಜಿದ ಬಿರೌಡೆ ಪೆತ್ತ ಪೋಯಿ ಲೆಕ್ಕ ಆಯನ ಬೆರಿಸಯ ಅದು ಪೋದು ಆ ಲಡಾಯಿದ ತಂಕಡಾಯೆ ಗೆಂದುದು ಬತ್ತೆ ನಾಂಡ ನಿಕ್ಕು ಧರ್ಮನೇಮನು ಯಾನು ಕೊರ್ಪಾಬೆ ಅಂದು ಈ ನೊಮ್ಮ ಹೊರತುಡಿ ಯಾನು ನಟ್ಟೊಂದುಲ್ಲೆ ಅಂಚೆನೆ ಆಯಾಗ ಈ ಕತ್ತಿನ್ಲ ಯಾನು ಕೊರೊಂದುಲ್ಲೆ ಬಾಲೆ ಮಾಮಣ್ಣ ತುಲಾ ದೈವಡ ನಮ್ಮ ನಟ್ಟುದಾಂಡ್ ಸರಿ ಅಂದ ನಮ ನಂಬಿನ ದೈವಯಾಪಲ ನಂಕ ಕೈ ಬಿಡಂದು ಪನ್ಪಿ ನಾವು ಹಿರಿಯರ ನಂಬಿನ ಅಂಚಿನ ಪಾತರದಂಚೆ ನಮ ದುಂಬು ಪೋವಡಿಗೆ ಅವಲೇ ನಂಕ್ ಗೇಲಾಪುಂಡಿಗೆ ತೂಲ ಆ ದೈವದ ಎದುರುಡೆ ನಿಕ್ ಈ ಲಡಾಯಿದ ಕತ್ತಿನ ನಿನ್ನ ಕೈಕದೀದು ಲಡಾಯಿದ ವೀಲ್ಯನು ಯಾನ ನಿಕ್ಕು ಕೊರೊಂದುಲ್ಲೆ ಮಾಮಣ್ಣ ಸೂರ್ಯನು ಕರ್ತಾರು ಪತ್ತೊಂದೆ ಅಂಕದ ಬೂಲ್ಯಗ ಪೋಯರೆಗ ನಿಕ್ಕಿ ಯಾನು ಕೊರೊಂದುಲ್ಲೆ ನೀ. ಸರಿ ಅಂಕದ ಬೂಲ್ಯದ ತೊಂಡೆ ಆನೆಲ ಪುಂಡುಗು ಸಿಂಹ ಪೊಕ್ಕುಲಕ್ಕ ಪೊಕ್ಕುದು ತಂಕೊಡು ಕಾದದು ಬತ್ತಿ ಬಂಟೆರನ ಬಿರ್ಸಾದಿಗೆ ಪೊಲಿತದ ಯಾನು ವರ್ಪ ಹೋದ ವರ್ಪ ಆಶೀರ್ವಾದ. ಜಯನು ಮತ್ತೊಂದು ಬಲ ಜಯನು ಇತದ ಗನಗೊಂಡೆದನಯ ಭಟರ ನೋಡುತ್ತ ಸುತ್ತ ದೇಹ ಭಟರ ನೋಡುತ್ತ ಬೆತ್ತ ತೊಡಗಿದನು ಅನ್ನಯ ಬೆತ್ತರಿಸ ತೊಡಗಿದನು ತನ್ನಯ ಚಿತ್ತದಿರವ ಮಣಿಮಜಲ ಗುತ್ತು ದುಗ್ಗಣ್ಣ ಕಂಡೆ ಏರುಳ್ಳರಿಯ ದಂಡದ ದಳವಾಯಿ ನಕ್ಲಿ ತುಳುನಾಟು ದುಗ್ಗಣ್ಣ ಕೊಂಡನೆ ಎದುರು ನಕ್ಲಿ ಬಂಗಾಡಿದ ಲಕ್ಷ್ಮಪ್ಪ ಬಂಗಾರಸರನ ದಂಡದ ದಳವಾಯಿ ಒಂಜತ್ತು ಗಡ್ಡತ್ತು ಏಳು ದಂಡು ಜೈತಿ ನಂಚಿನ ತುಳುನಾಡದ ಬಿರ್ಸೆ ಬೆಟ್ಟದ ಬಿಳಿ ದುಗ್ಗಣ್ಣ ಕೊಂಡೆ ಬಂಗಾರದಡಿತ ಊರು ಬಂಗಾರಸು ಬಂಗಾಡಿ ಅಂಚಿನ ಲಕ್ಕಪ್ಪ ಬಂಗಾರಸರು ಲಕ್ಷ್ಮಪ್ಪ ಬಂಗಾರಸರು ಒಂಜಿ ಒಂಜಿ ಅಪ್ಪಣೆ ಕೊಡ್ತೇರು ತುಳುನಾಡು ಇಡೀ ಬಂಗಾಡಿಗೂ ಸೇರೋಡು ಏರು ತುಳುನಾಡು ಬಿರ್ಸೇರುಳ್ಳರ ಅಕ್ಕಲ ತಿಗಳದೊಂಕುದು ಅವೇನು ನಮ್ಮ ಬಂಗಾಡಿಗೆ ಸೇರ್ಸಾವಡು ಇಂಚ ದಂಡದ ದಳವಾಯ ನಂಚಿನ ಇಂಕು ಕೊಡ್ತೇರು ಕಾರ್ಲಾಗ ಪೋಯ ಕಾರ್ಲಾಂಡ ಜೈತ ಬಂಗ ಭೈರವಾಡ ಇನಿ ಎನ್ನೊಟ್ಟು ಉಳ್ಳರು ಹದಿನಾದಿ ಜನ ನಾವೂರ ನಕ್ರೆ ಅಡ್ಯಾರ ವಾಯಿಲೆ ಕಂಬಳಿ ಬೆರ್ಗಡೆ ಬಡುತ್ತ ಬಾಡು ಪೂಜಾರಿ ಇಂಚಿತ್ತಿ 14 ಜನ ದಂಡದ ವಿರ್ಸರಣ ಒಟ್ಟಿಗೆ ಒಟ್ಟಿಗೆ ಸೇರ್ಸಾವೊಂದು ವೇಣೂರ್ದ ತಿಮ್ಮಣ್ಣ ಜಿಲ್ಲಾ ಕೊಂಚ ಓಳೆ ಬರೆದು ಕೊಡ್ತೆ ತಂಕೈತು ಮಾಡ ಕಾದೆರ ಬರೋಡು ಈ ದುಗ್ಗಣ್ಣ ಕೊಂಡೆಡ ಅಂಚಾದೆ ದಂಡು ಬತ್ತೊಂದು ವೇಣೂರ್ದ ತಿಮ್ಮಣ್ಣ ಜಿಲ್ಲನ ಊರುಗು ದಂಡು ಬತ್ತೊಂದು ಬತ್ತನಕ್ಲು ಇನಿತು ದಿನ ಏತಾಡಿ ದಿನ ಏತಾಡಿ ಬಂಗಾರದ ಬೇಡೂರ್ದ ತಿಮ್ಮಣ್ಣಾಜಿಲಗ ಓಲೆ ಬರೆದು ಕಡಪುರಿಯ ಇನಿಕ್ 7 ದಿನ ಅಂಡು ಈ ಚಂಡೆತ್ತಿ ಮಾರು ಕಂಡೋಡ್ಕೊಳ್ಳು ನಾಕ್ಲಿ ಎಂಕ್ಲು ಬತ್ತದು 7 ದಿನ ಮುಟ್ಟಲ ತಿಮ್ಮಣ್ಣಾಜಿಲನ ಸುದ್ದಿ ಇಚ್ಚಿ ಬಂಡ ಬೇ ಓಳು ಪಜೆ ಪಾಡ್ದು ವಾಜಾಕೆಡು ಓಳು ಜೈದೆ ಎಂದು ಏರಕ್ಕೆ ಗೊತ್ತು ಮೇನ ಬರ್ಪಾವಡ ಇಡೇದು ಈ ಚಂಡೆತ್ತಿ ಮಾರು ಕಂಡೋಗ ಬತ್ತದು ಲಡೈದ ಕಡಪು ಈ ಬರೋಡೋದು ಪಂಡದ ಕಡಪುರ್ದ ಈತನೇಟಕ್ಕೆ ಬೈಜೆ ದಾನಿ ಮನ್ಪುಗ ದಾನಿ ಮನ್ಪುಗ ಅಂತ ಮಾತಾಡಲಕ್ಕೆ ಒರಿ ಅರಿ ಒರಿ ಅರಿ ಒಂಜಂಜಿ ನಮ್ಮನೆ ಅಭಿಪ್ರಾಯ ಪಂಡೇರು ಎಂಕುಲ ಸರಿಯಿಂದ ತೋಜಿಂದು ಐಕಾದೇ ಪಣೊಂದುಲ್ಲ ಬೆಕ್ಕಳದ ಬೋಲೆ ಇದಕ್ಕೂ ಬಗ್ಗುಲೆ ಅವಳಿತ್ತಿರಂಚಿನ ಬೆತ್ತ ಕಂಜಿ ಕೈ ಕಂಜಿಲಡ ಮಾತ ಬಳ್ಳಗಿರ್ತದ ಬಿಟ್ಲೆ ಪಕ್ಕಡು ಇತ್ತಿನ ಕಂಡೋಗು ಒರಿಯ ಕೊರಿಯಕ ಒರಿಯ ಕೊರಿಯಕ ಕಟ್ಟಿದ ಪೂರಣರು ಅಪಗ ಎನ್ನ ಪುಳೆನು ನಿನ್ನ ಬೆತ್ತ ಹಾಳು ಮಂತನು ಎನ್ನ ಪುಳೆನು ನಿನ್ನ ಬೋರಿ ಹಾಳು ಮಂತನು ತಿಂದದು ಹಾಳು ಮಂತನು ಒರಿಯ ಕೊರಿ ಒರಿಯ ಕೊರಿಯ ಕಟ್ಟಿದ್ದದು ಲಡಾಯಿ ಹಾಕೊಂಡು ಅಂಚಾನ್ಲ ಬರಾಯನ ತಿಮ್ಮಣ್ಣಾಜಿಲೆ ಅವಳ ಆಯ್ತಿ ನಾಡ ಇಲ್ಲದ ಸುತ್ತ ಉಂಡತ್ತ ಬೈತ ಮುಟ್ಟೆ ಆ ಬೈತ ಮುಟ್ಟೆಗೆ ಸೂಪರ್ಲಿ ಅವಳ ಆಯ್ತಿ ನಾಡ ಪರ್ಪುಣಂಚಿನ ನೀರಿಗೆ ವಿಷ ಪಾಡ್ಲೆ ಅವಳ ತೀರು ಚಿನ್ನಾಡ ಉಳ್ಳರತ್ತ ದೇವಂದಿ ಪೊಣ್ಣು ಜಗ್ಲು ಏರು ದಾನ ತೂವಡೆ ಇತ್ತಿನಾಗ್ಲೇನ ಮಾತನಿಕ್ಲಕ್ಕ ಬೋಡಿ ಬರಿ ಬತ್ತಲೆ ಬರಿ ಬತ್ತಲೆ ಅಪ್ಪಗ ಓಳು ಜತ್ತು ದಿತ್ತನ್ನಾಡ ತಿಮ್ಮಣ್ಣಾಜಿಲೆ ಬರಂದ ಕುಳ್ಳಾಯೆ ಪತ್ತಿನಂಚಿನ ತಿಮ್ಮಣ್ಣಾಜಿಲನ ತಿಗಲೆಗು ದೊಂಕುದು ಈ ವೇಣೂರುನು ಯಾನು ಎನ್ನ ಕೈವಶ ಮಂತಿ ಚಿನ್ನಡ ಯಾನು ತುಗಣ್ಣಗೊಂಡ ದಾನ ತೂವನು ಬಿದಡ್ಲ ನಾಡನೆಲ್ಲವ ದೂರಗೈದವು ನಾಡನೆಲ್ಲವ ದೂರಗೈದವು ಕಾಳಗಗೆ ಜನ ಬಿಟ್ಟು ಕರೆದೆವು ಮಡದಿ ಕಥೆಯೊಳಗಡಗಿ ಕುಳಿತನು ಹೂಳ ನದಿ ಅವಳವಳು ಒತ್ತೊಂದು ಬೈತ ಬಿಟ್ಟೆ ಅವಳವಳು ನರಮಾಣಿ ನರಮಾಣಿ ಕಂಡಿದ್ದದು ಪೂರಂದುಲ್ಲೇರು ಯಾನು ಎಣ್ಣಿನಂಚಿನ ಬೇಲೆ ಆವೊಂದುಂಡೊಂದು ಸರಿಯಾಡು ಇಂಕ ಅರ್ಥಾಡು ಈ ಚೆಂಡತ್ತಿ ಮಾರ ಕಂಡೋಡು ತಿಮ್ಮಣ್ಣಾಜಿಲಾಗ ಕಾತುದುಕೊಳ್ಳುವೆ ಇನಿ ಎತ್ತುಂಡ ಎಲ್ಲ ಎಲ್ಲ ಎತ್ತುಂಡ ಅಲ್ಲಂಜಿ ಬರಂದೆ ಓಡೆ ಪೂಪೆ ಓಳು ಜತ್ತೆಂಡಲ ವಾ ಇಲ್ಲದ ಮೋನೇಳು ಜತ್ತೆಂದಾಂಡಲ ಹಾಕೊಂಡು ಬರಡು ತೂಕ ಹಣ ನಿರೀಕ್ಷೆ ಇಡುವೆ. ಮುಂದುವರಿಯುವ ಧೀರಗಾಗುವರಿಯುತ್ತ ಅಂತಗಳ ತೆರದಿ ದಾರಿಗನ ಮುರಿದು ಕೊಟಾರಿಯು ಬಂಧವನಿಟ್ಟಿರಿದು ನಿಂದಿರಲು ಕಾಣುತ್ತ ಕೊಂಡೆಯ ಕ್ಷಣದೊಳು ಮಾಮಣ್ಣಡ ಅಂಕದ ಬೂಳಿಯನ್ನು ಪಡೆವೊಂದು ಲಡೈದ ಕಣಕು ಬತ್ತಿನಾಯೇ ಯಾನು ಭಾರಿ ಬಿಡ್ಸಾದಿಗೆ ದಾಯಗೆ ದುಗ್ಗಣ್ಣ ಕೊಂಡೆ ಆನ ಕಡೆತಕುಲು 17 ಜನ ಆನ ಒಟ್ಟಿಗೆ ಉಪ್ಪುನಕುಲು ನಾವೂರ ನಕ್ರೆ ಕಂಬಳಿ ಬೆರ್ಗಡೆ ಇಂಚ 17 ಜನಕ್ಕುಲು ಒರಿಯೊರಿ ಒಂಜೊಂಜಿ ರೀತಿಡು ಬಿಡ್ಸೆರಿಗೆ ಬಿಡ್ಸೆರು ಮಾತ್ರ ತಕ್ಲೇನು ಬಿಡ್ಸೆರು ಪನ್ನಡೆ ನನ್ನ ನಾಲೈಗೆ ಪಾಪ ಮುಟ್ಟು ಬೊಚ್ಚಾಂಜಿನೇನು ಮನ್ಪುನೆ ಟಾಕಲ್ನಾಥ ದೆತ್ತು ಮಾಡಿ ನಕುಲು ಏರ್ಲ ಇಜ್ಜಿಗೆ ಅಂಚಿತ್ತಿನ ಕಂಬಳಿ ಬೆರ್ಗಡನ ಅಂಚಿನ 17 ಜನಕುలను ಕಟ್ಟೊಂದು ದುಗ್ಗಣ್ಣ ಕೊಂಡ ಇನಿ ತಿಮ್ಮಣ್ಣಾಜಿಲೆ ನನ್ನ ಊರುನು ಸೂರ್ಯ ಮಂತೊಂದುಲ್ಲೆ ಅರೆನ ಆ ಚಾವಡಿಗೆ ಹೋದು ಆ 17 ಜನ ಬೊಕ ಆಯನ ದುಗ್ಗಣ್ಣ ಕೊಂಡ 18 ಸೇರಿದು 18 ಜನತ ತರೆನಗಂತು ಕೊರ್ಪೆ ಪಂಡದು ಪಂತ ಪಾಡ್ದು ಶಪಥ ಪಾಡ್ದು ಲಡೈದ ಕಣಕ್ ಬತ್ತಿನಾಯಿ ಬತ್ತಿನಾಯನೇ ಎದುರು ದಿಕ್ಕಿನಂಚಿನ ಒರಿ ಒರಿಯನಲ್ಲ ತರೆನ ಸವರೊಂದು ಸವರೊಂದು ಒಂಬತ್ತಿಲಕನೆ ಚೆಂಡತ್ತಿ ಮಾರಿ ಕಂಡಡು ಎದುರು ತೋಜಿನಾಯೇ ಏರಾಯೇ ಏರಿಯಾ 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 ಎನ್ನ ಎದುರುಗೆ ಎನ್ನ ದುಂಬುಡ್ದು ಬತ್ತಿನಂಚಿನ ಅಡ್ಯಾರು ಮಾಯಿಲೆ ನಾವು ರಾಣಕ್ರೆ ಕಂಬಳಿ ಬೇರೆ ಬಾಡು ಬಡುತ್ತ ಬಾಡು ಪೂಜಾರಿ ಇಂಚಿನ ದಂಡದ ಬಿರ್ಸೇರಿಯರುಳ್ಳೇರ ಅಕ್ಲೇನು ಮಾತ ಲಡಾಯಿ ದಾಖಲಟ್ಟು ಬೇರಿ ಬತ್ತಿಯ ಕೆಲವು ದಾಖಲ ತರೆ ಕಡ್ತದ ಪಾಡಿಯ ಈ ಚಂಡತ್ತಿ ಮಾರ ಕಂಡ ನೆತ್ತೇರ್ದ ಒಕ್ಕುಳಿ ಆತಂಡು ಎನ್ನ ಎದುರುಗೆ ಬತ್ತದ ಉಂತಿಯ ಯಾನು ಭಾರಿ ಆಚಿರೋಡು ದೂಪನೆ ಒಂಜಿ ಪೊಸ ಕುರಲು ಈ ಪೊಸ ಕುರಲು ಒಂದು ಒಲ್ತುರ್ದು ಒಲ್ತು ಕೊಡ್ತೀನಿ ಒಲ್ತು ಕೊಡ್ತೀನಿ ಈತನಾಟ ಇದ್ದ ಅಂದ್ರೆ ನಾವು ನಿತ್ಯ ಒಲ್ತು ಕೊಡ್ತೀನಿ ಅಂತ ಅರ್ಥ ನಡಲ ಮೀಸೆ ಪುಟ್ಟಿಜಿ ಈ ಏರು ಈ ಒಲ್ತು ಬತ್ತನಾಯಿ ದಾನೆ ಎಂಕದ ಅರ್ಥ ಆಯ್ಜಿ ಯಾನು ಕಾತೊಂದಿತ್ತನ ತಿಮ್ಮಣ್ಣಾಜಿಲನು ಓಲೆ ಬರೆದು ಕಡಪುಡ್ತಾನೆ ತಿಮ್ಮಣ್ಣಾಜಿಲಾಗ ಇನಿ ಹತ್ತದ ಎಲ್ಲ ಅಲ್ಲ ಬರುವೆ ಎಂದು ಕಾತೊಂದಿತ್ತೆ ಇನಿಕ್ 7 ದಿನ ಕರಿದುಕೊಂಡು ಈ ಚಂಡತ್ತಿ ಮಾರ ಕಂಡೋಡು ಬರ್ತದೆ ಎಂಕುಲು ಉಂತನಾಗ್ಲು ಇನಿ ಮುಟ್ಟಕಲ ಸುದ್ದಿ ಇಜ್ಜಿ ತಿಮ್ಮಣ್ಣಾಜಿಲ ಏರು ದಾನೆ ಎಂದು ಯಾನು ತೆರಿಯಂದನ ಎತ್ತು ಪರಬ್ಬಿ ಪ್ರಾಯ ಕರಿದು ಆಯನ ಅಂಡಲ ತೂವೆ ಯಾನು ಅಣ್ಣ ನೀನನ್ನ ತೂಯಿನ ನೆನಪಿಜ್ಜಿ ಎಂಕು ಅಂಚ ಅದಕ್ಕೇನು ಈ ಏರು ನಿನ್ನ ಪುದರೆಂಚಿನ ನಿನ್ನ ಅಪ್ಪ ಏರು ನಿನ್ನ ಅಮ್ಮ ಏರು ಆತ ಇತ್ತನ ಯಾರು ಬೊಕ್ಕ ಒಂಜಿ ಇಲ್ಲು ಒಂದು ಬೋಡು ಆ ಇತ್ತು ನಾಡ ಇಲ್ಲು ಓಳು ವಾ ಮನೆತನದಾಯೆ ವಾ ಗುತ್ತದಾಯೆ ಇಂಚ ಇಂಕ ಆಶ್ಚರ್ಯ ಒಂದುಂಡು ಲತ್ತು ಪ್ರಾಯದ ಜವಣಿ ಈ ಲಡಾಯ್ದ ಕಾಲಕ್ಕೆ ಬತ್ತತ್ತ ದಾಯೆ ಬತ್ತ ಈ ಇಯಾದೆ ಬತ್ತ ನಾತು ಎಲ್ಲ ಪಂಡಿತ ಕಡಪುರಿಯರ ಇಂಕ ಅರ್ಥ ಇಜ್ಜಿ ಏರಿ ಈ ಬಣವನ ನಿನ್ನ ಪೊಳಪು ಇತ್ತ ಪೊಲಬದ ನಿಕ್ಕು ಒಳಿದಾಯ್ತು ನೀ ಕೇಳಿರುವುದು ಭಾರಿ ಅಡ್ಡಾಂಡು ಲಡಾಯಿದ ಈ ಒಂಜಿ ಚೆಂಡೆತ್ತಿ ಮಾರ ಕಂಡೋಡು ಸೂರ್ಯ ಬೀಜೊಂದು ಬೀಜೊಂದು ತುಂಬು ಬತ್ತಿಲೆಕ್ಕನೆ ನಿನ್ನಕಲು ಒರಿಯೊರಿಯೇ ಒರಿಯೊರಿಯೇ. ತರೆನು ಕೊರ್ದು ಜೈದೇರು ಅಂಚಿನವಳು ಬತ್ತಿನ ಏರುಂದು ಕೇಂದ್ರ ಅಂಚಿನ ಒರಿಯಾಂಡಲ ಎನ್ನೆದುರು ತಂಕದಾಯ ಉಳ್ಳ ತಾಯಿ ಐಕ್ ಬಂಡಿನಿ ಬಾರಿ ಎಟ್ಟೆಣ್ಣು ಬೊಕ್ಕೊಂಜಿ ದಾಯ ಗೊತ್ತುಂಡ. ಇನ್ನು ಪೆಟ್ಟುದ ಲಡೈದ ಅಂಗಣ ಈ ನೆಟ್ಟೆ ಪೆಟ್ಟು ಮನ್ಪೊಡೆ ಹೊರತು ಬತ್ತಿನಾಯ ಏರುದಾದ ಅಂದು ಕೇಣುನಂಚಿನವು ಕ್ರಮ ಇಜ್ಜಿ. ಆಂಡಲ ಈ ಕೇಣೊಂದುಲ್ಲತ ಐಕ್ ಬೋಡಾದಿ ಯಾನು ಪಣೊಂದುಳ್ಳ ಯಾನು ಪಾಡ್ದಿನ ದುತ್ತೈತನು ತೂಂಡನೆ ನಿಕ್ ನೆಂಪಾರ ಯಾರು ಇದು ಏರ್ನನ ದುತ್ತೈತ ಬಂಡೊಂದು. ಅಪಗ ಏರೇರ್ನ ಪಾಡೊಂದು ಹೋಯ್ತನ ಇದು ಏರೇರ್ನನ ಪಾಡೊಂದು ಬರುವುದು ಅಂಚಿನ ಗತಿಗೆಟ್ಟಿನ ಯಾನತ್ತಿ ದುತ್ತೈತ ಆಂಡ ನಿಕ್ ಗುರ್ತದಿಕ್ಕೊಡು. ಈ ಸೂರ್ಯನು ಬೀಜುನಂಚಿನ ಬೆಟ್ಟುಡೆ ಯಾನೇರೊಂದು ಗೊತ್ತ ಒಡು ಪನ್ಪುನೆಕ್ ಬೋಡಾದೆ ಈ ರೀತಿಯಾದ ದುತ್ತೈತ ಮಂತೊಂದು ಬೈದಿನಾಯಿ. ಎನ್ನ ಪುರಪ್ಪು ಕೇಂಡ ಮಂಜಣ್ಣ ಪೆರ್ಗಡರನ ಪುದರ್ಕೆಂದುಪ್ಪ ಪೆರಿಂಜ ಗುತ್ತದ ಮಂಜಣ್ಣ ಪೆರ್ಗಡರು ಮಂಜಣ್ಣ ಪೂಂಜೇರು. ಮಂಜಣ್ಣ ಪೂಂಜೇರಿನ ದಾನೆ ಗೊತ್ತಿದ್ದೆ ಎಂಕ್ಲು ಮತ್ತ ಒಂದೇ ಪ್ರಾಯದಕ್ಲು ತೆಲಿಕೆ ಬರು ನಿನ್ನಂಚಿನ ಬಂಗಾರ ಸ್ವರ್ಣ ಪಡೆದ ಕಳ್ಳನೆ ಆರು ಕಾದದು ತಂಕೊಡು ತನ್ನ ಕಾಡನು ಬಿಡ್ತಿನಾರು ಕಾಯನು ಸಂದಾದಿನಾರು ಅಂಚಿನ ಸುನ ಕಡದ ಕುಲು ಇನಿಯತ್ತೆಲ್ಲಾಡಲ ಇಂಕ ತಿಕ್ಕೆರಿಂದ ಯಾನ್ಲ ಕಾತದೆ ಕುಳ್ಳುದಿತ್ತೆ. ಇದು ಮಂಜಣ್ಣ ಪೂಂಜೇರು ಎನ್ನ ಅಮ್ಮೇರು ಶಂಕರಿ ಪೂಂಜದಿ ಅಪ್ಪೆ ಖಾಲಿ ಆತೆ ಪಣ್ಣನೆ ಯಾವಂದು ಈ ದುತ್ತೈತ ಏರ್ನಾದಿ ಯಾನ್ ಪಂಡತ್ತ ಎನ್ನ ತಮ್ಮಲೆ ಕಾಂತಣ್ಣ ಅಧಿಕಾರಿಲು ನಿಕ್ ಪುದರ್ ಪಣ್ಣಗನೆ ಗೊತ್ತಾವು ಖಾಲಿ ಗೊತ್ತಾವು ಮಾತ್ರ ಅತ್ಯ ನಿನ್ನ ತಿಗಲೆಡು ಬಡ ಬಡ ಬೊಟ್ಟರೆ ಸುರಾವು ಅಂಚಿನ ಕಾಂತಣ್ಣ ಅಧಿಕಾರಿಲು 17 ದಂಡು ಸಾರ್ದಿನಾರು ಅರನ ಪುದರ್ ಪಂಡ ಈ ಅವಳು ಉಂತು ಜಾಗೆ ಪಂದಿ ಕೊಡು ಪಂದಿಗೆ ಈ ಬಲ್ತಿನವಳು ಅಂಚಿತ್ತಿನ ಕಾಂತಣ್ಣ ಅಧಿಕಾರಿ ಎನ್ನ ತಮ್ಮಲೆ ಅರನ ದಿರಿಸು ಅರನ ಈದು ಸೂರ್ಯ 19 ಬೈದಿನಿ ಅರಡನೆ ಸಾಧಕ ವಿದ್ಯೆನು ಕಲ್ತದೆ ಬೈದಿನೇ ಯಾನು ತಿಮ್ಮಣ್ಣ ಅಜಿಲರನ ಕಡೆಟಿ ಏರ್ಲ ಉಪಾಯರು ಪಾಪದ ಬರಬೆ ಒರಿಯೇ ಊರುಡುಪ್ಪುನಿ ಕಾಂತಣ್ಣ ಅಧಿಕಾರಿಲೆಗೆ ಪ್ರಾಯದಂಗದುಡು ನನ ಏರ್ಲ ಕೇನ್ನ ಕುಲಿಚ್ಚಿ ಪಂಡದು ಈ ಬತ್ತದ ಊರುನು ಮುತ್ತಿಗೆ ಬಾರ್ದು ಏರು ಬರ್ಪೆರಿಂದ 7 ದಿನಟು ಊರುನು ಸೂರ್ಯಮಂತ ಅಂಚಿತ್ತಿನ ನಿನನು ಕನಟು ತಂಗ ಒಡುಂದೆ ಎದುರುಗು ಬೈದಿನೇ ಯಾನು ದೇವು ಪೂಂಜೆ ದೇವು ಪೂಂಜೆ ಎನ್ನ ಪುರಪು ಈತು ಪುರ ಮೋಕೆಡು ಕೇಂಡಿಲಕ್ಕ ಕೇಂಡ ತಾಯಿ ಲಡೈದ ಕನಟು ಬೈದಿನೇ ಈ ಪರಬೆ ದಾನೆ ಇಲ್ಲಡು ಪೊಣ್ಣು ಕೊರ್ಪುನ ಅಟ್ಟನೆಡು ಪೊಣ್ಣನು ಎರಗಾಂಡ ಈ ಈ ಜವನಗೆ ತಾಂಡ ಒಲಿಂದ ಎನ್ನ ಪುರಪು ಕೇಂಡನ ದಾನೆಯ ಈ ಏರಿದ ಅರ್ಥ ಆಯ್ತಯ್ಯ ಇತ್ತ ಯಾನೆ ಏರಿದ ಗೊತ್ತಾಯ್ತು ಎಂಕಲ ಗೊತ್ತಾವಡತ್ತ ಇತ್ತ ಈ ಈತ ಬಾತೇರಿ ಅತ್ತ ಯಾನೆ ಏರಿದ ಗೊತ್ತಾಣ ಗೊತ್ತಾವಡು ಬಗರಜರ ಬಲದಲ್ಲಿ ಎನ್ನ ದಂಡದ ಜನಕ್ಕುಳಿ ಯಾರು ಅಕ್ಲೇನ ಮಾತ ಎದುರು ಸಹ ಒಂದು ಬತ್ತಿನ ಅಂಚಿನ ನಿನ್ನ ಬಿರ್ಸಾದಿಗೇನ ತೂದಾನಗ ನಿನ್ನ ಪೊಳಪು ಪುರಪ್ಪು ಕೇಣಗ ಅಂದ್ರೆ ಕೊಂಚ ಆಸೆ ಆಂಡು. ಆಹಾ ಪೊಣ್ಣು ಕೊರಿಯರದಾಳ ಅತ್ತ ಇತ್ತ ಒರಿಯಡ ಪೊಳಪು ಕೇಣನೆ ಪೊಣ್ಣು ಕೊರಿಯರಿಂದ ಮಾತ್ರ ಅತ್ತನ ಈ ಲಡೈದಾಗ ನೋಟು ನಿಕ್ಕದ ಏರ ಆಂಡವರಿ ಸಾದಿ ಬೋಪುಣ ಪೊರ್ಲ ಗಂಟದ ಜವಣಿ ದಿಕ್ಕಿ ಏರಮ್ಮ ನಿನ್ನ ಅಪ್ಪ ಏರು ನಿನ್ನ ಅಮ್ಮ ಏರು ಈ ಏರ್ ನಮಗೆ ಅಂಚ ಕೇಳಣ್ಣ ದಾನೆ ಈರ್ನ ಇಲ್ಲ ಪೊಣ್ಣುಂಡ ಕೊರ್ಪಾರ ಅಂದ ಕೇಣಿಯರ್ನ ಕೇನುಣ್ಣ ಅವು ಸಾದಿಡು ಬೋಪುನ ಕಂಡ ಪುರ ಕೇನ ಕ್ರಮ ಅಂಚಿಜ್ಜಿ. ಇತ್ತೆ ಈ ದಂಡದ ಈ ಲಡೈದ ಕಳಕ್ ಬತ್ತಾನಗ ನಿನ್ನ ಬಿರ್ಸಾತಿಗೆ ಏನತುದಾನಗ ಈ ಏರದೇ ಕೊಂಚ ಸಂತೋಷ ಉಂಡು. ಇತ್ತೆ ಎಣ್ಣ ಎಣ್ಣ ಇಲ್ಲಾಳು ಪೊಣ್ಣುಂಡು ನಿಕ್ಕ ಕೊರ್ಪೇನ ಉಂಡದೆ ಅನ್ನಕೇನುವನ್ನ ಇತ್ತ ಏನಾದ್ರು ನಿಕ್ಕ ಖುಷಿ ಆಯಿನಂದು ಈ ಏರುದಾನೆ ಅಂತ ತೆರಿಕ ಅಂಚ ಈ ಐಕ್ ಮಲ್ಲ ದಡಿ ಬಟ್ಟುನದೆ ಇದಾನೆ ಈ ದಡಿ ಬಟ್ಟಿ ಎಟ್ಟಿಗೆ ಅನ್ನ ಬೋಡ್ತದ ಬಲಿಪೇನೆ ಅನ್ನ ಅತ್ತ ಮಂಜಣ್ಣ ಪೂಂಜಾರಿ ಪೆರಿಂಜ ಗೊತ್ತು ಕಾಂತನಾಧಿಕಾರಿ ಇದಾದಂಬೆ ಇದಾದನೆನ್ನಿಯ ಕಾಂತಣ್ಣ ಅಧಿಕಾರಿ ನನ್ನ ಪುದರ್ ಬಣ್ಣಗ ನಿಕ್ಕ ಒರಿಯುಣ ಈ ವಾರ ಮಣಿಪಂದೆ ಕುಳ್ಳುಂಬೆ ಕಾಂತನಾಧಿಕಾರಿ ದಾನೆ ಅತನ ಮಂಜಣ್ಣ ಪೂಂಜಾರಿ ದಾನೆ ಇಂಕ್ಲು ಮತ್ತೆ ಒಂಜೇ ಪ್ರಾಯದಾಕಲೆ ನಿನ್ನ ಅಮ್ಮೆ ಸೈತಿನ ಅಂದ್ ನಿಕ್ಕೋತುಂಡ ಅವು ಗೊತ್ತುಂಡು ಲಡೈದಾಗ ಆತಿತ್ತುಂಡ ಯಾವು ಆತಿತ್ತುಂಡ ಯಾವು ಕಾಂತನಾಧಿಕಾರಿಲ ಎನ್ನ ಎದುರು ಬೈಜಿ ಯಾನಲ ಪೋತಿಜಿ ಆ ಭೈರವನೊಟ್ಟಿಗೆ ಒಂತೆಂಜಿ ನಾಳೆ ದಿನ ಪೊರ್ಂಬುದೆ ಬುಡ್ನು ಬೊಕ್ಕದಾದ ಬಿಡು ಅಂತೂ ಆಗ ತಿಮ್ಮಣ್ಣ ಜಿಲ್ಲೆ ಒಂಜಿ ಗಟ್ಟಿ ಇತ್ತು ದಾನೆ ಆಂಡಲ ಅಂಚೆ ಅದು ಭೈರವಡ ಅಂತ ಪೊಡ್ಂಬುದೆ ಬಿಡು ಯಾನೇರು ಗೊತ್ತಾಂಡ ಏರು ಇತ್ತು ಪೂರ ಪನ್ಪುಣೆ ಎನ್ನ ಪುದರ್ಗೆ ಎನ್ನ ತೊಟ್ಟಿಲ್ದಿತ್ತಿನ ಬಾಳೆ ಅಲ್ಕಿತು ಬರುವ ಆತಲ ವಿಕಾರನ ನಿನ್ನ ಪುದರ್ ಅತ್ತು ಆತ ಪೋಡಿಗೆ ಎನ್ನ ಪುದರ್ ಏರ್ಲ ಪನ್ಪುಜೇರು ತೊಟ್ಟಿಲ್ದ ಜೋಕ್ಲು ಅಲ್ಲ ಜತ್ತುದಿತ್ತು ನಾಡ ಎನ್ನ ಪುದರ್ ಬಣಿಯರ ಪೋಡಿಪೇರು ತೊಟ್ಟಿಲ್ದ ಜೋಕ್ಲಿಗೆ ಬೋಡಿಗೆ ಹೊಲ್ತೀಯ ಬಂಜಿನ ಪಂಜನ ಹಾಕ್ಲಿ ಎನ್ನ ಪುದರ್ಗೆ ಎನ್ನ ಗರ್ಭಜಾರಲು ಆತ ಬಿರ್ಸಾದಿಗೆ ಉಂಡೆನ್ನ ಒಂದೇ ಚಂದ ಯಾನು ಮಂತಿನ ಬಿರ್ಸಾದಿಗೆ ಎಂಚಿನ ಗೊತ್ತುಂಡ ಎಂಚಿನವು ಒಂಜತ್ತು ರಡ್ಡತ್ತು ಮೂಜತ್ತು ಎಂಜಿನ ಗೆಣ್ಪುಣಿ ಎಂಚಿನ ಗಂಗಸರಾದ ಕುಪ್ಪಿಯತ್ತು ಏಳು ಏಳು ದಂಡು ಜೈತನ ಯಾನು ಅಂಚಿನ ಬಿರ್ಸಾತಿಗೆ ಐತಿನ ಅಂಚಿನ ತಿಗಲೆಗೆ ಕೈ ಬತ್ತನು ಪುದರ್ಗೆ ಅವಳ ತಿಗಲೆ ಪುಡದು ಸೈವ ಯಾನು ಏರು ಗೊತ್ತುಂಡ ಏರುಗೆ ಮಣಿಮಾಜಲ ಗೊತ್ತು ದುಗ್ಗಣ್ಣ ಕೊಂಡೆ ದುಗ್ಗಣ್ಣ ಕೊಂಡೆ ದುಗ್ಗಣ್ಣ ಕೊಂಡೆ ಮಣಿಮಜಲಿನ ಗೊತ್ತು ಬಂಡ ಮಣಿ ಮಜಲ ಗುತ್ತು ದುಗ್ಗಣ್ಣ ಕೊಂಡೆ ಇಯ್ಯೇನ ನಿನ್ನ ಅಮ್ಮನ ಪ್ರಾಯಾಣ ಏನದಾದ ಅಂಚ ಆಂಡ ಏರಾಂಡದ ನೋಡು ಲಡೈದ ಕಣ್ಣೋಡು ದಿಕ್ಕಿನಕುಲು ಎದುರು ಎದುರೇ ಎತ್ತ ಪ್ರಾಯ ಅತ್ತವಳು ಮುಖ್ಯ ಬಿರ್ಸಾದಿಗೆ ಮುಖ್ಯ ಮುರಾಣಿದ ಬರ್ಸೋಗ ಗುರುನ ಪಾಡು ಪುಟ್ಟನ ಲಾಂಬುಯಿ ಅಂಚ ತೋಜು ನಿಕ್ಕು ಆಂಡ ಎದುರುಗು ಬೈದಿನಾಯಲ ಅದೇ ತಂಕದಾಯೆಂದು ಆವೋಡು ಅಂಡ ಎನ್ನ ತಂಕದಾದ ಅಂದ್ರೆ ನಿನ್ನೊಟ್ಟಿಗೆ ಇತ್ತಿನಕಲೇನು ತೂದು ಈ ತೆರಿಯೋಡು ನಿನ್ನೊಟ್ಟಿಗೆ ಇತ್ತಿನಕಲು ಒರಿ ಒರಿ ರಕ್ಕ ಸೇರಿಗೆ ರಕ್ಕ ಸೇರಿಗೆ ಪನ್ಪುಣನಿಗೆ ಎಂದ ಅಕಲ್ನ ಪೂರ ಅಂಚಿತ್ತಿನಕಲ್ಲ ಕಟ್ಟ ಬತ್ತೊಂದು ಬೈದಿನ ಈ ಆ ಕೂಡು ಕಟ್ಟನು ಇನಿ ಪೂರ ಕಡಿದು ಕಡ್ತದ ಅಗೆಲ್ದು ಬಾರ್ದೆ ಮಣಿಮಜಲ ಗುತ್ತು ಬಂಟೆ ಬಂಡಿ ಕೂಡ್ಲೆ ದನೇನ ತಿಗಲೆಗೆ ಕೈ ಬತ್ತೋಡು ತಿಗಲೆ ದರಿಯುವುದು ನೀ ಪನ್ಪ ನಿನ್ನ ಬಿಡ್ಸಾದಿಗದಾಳೆ ಹೆಂಗ್ ಗೊತ್ತಿಜ್ಜ ಇತ್ತ ತಿಮ್ಮಣ್ಣ ಜಿಲ್ಲೆಯ ಈ ಊರಿಗೂ ವೇಣೂರಿಗೂ ಮತ್ತು ದಂಡು ಬಾರ್ದ ದಾಯಿಗು ಮೂಲು ಕೇನು ನಕುಲು ಏರಲ ಇಚ್ಚಿ ಕಂದಣ್ಣಾಧಿಕಾರಿ ನಂಚಿನಕುಲು ಪ್ರಾಯದಂಗದ ಪಿರವು ಪೋತೆರು ಎಣ್ಣನೆ ನಡಪುಡು ಪಂಡದು ಇಂಚಿತ್ತಿನ ಕಡೆಗೆ ಈ ಬತ್ತದು ಏಳು ದಂಡು ಗೆಂದದೆ ಉಲ್ಲೆತ್ತ ಸೈತೀಜೇತ ತಿಮ್ಮಣ್ಣ ಜಿಲ್ಲೆ ಉಲ್ಲೆತ್ತ ಆಂಡ ಪಾಪದ ಪರಬೇರ ಆರು ದಳ ದಂಡಿಗೆ ಓಪಿನ ರತ್ತು ಆರು ದಳವಾಯಿಲೆನು ದೀವೊಂದು ದಂಡಿಗೆ ಪೋಪಿನಿ ಕಂದಣ್ಣಾಧಿಕಾರಿಲು ಉಪ್ಪುನೇಟಾರ್ನ ಊರುಗು ತರೆ ತಿರುಗಿದ ಬಾರ್ದು ಏರೆಗಂಡ ಧೈರ್ಯ ಇತ್ತನ ತಂಕ ಇತ್ತನ ಅಪಗಾಂಡ ಅಂಚಿತ್ತಿನ ಊರುಗು ಏರ್ಲ ಇಚ್ಚಂದಿನ ಅಂಚಿನ ಊರುಗು ಪೋದು ಯಾನು ಒಂಜತ್ತು ರಡ್ಡತ್ತು ಏಳು ದಂಡು ಸಾರ್ದೆ ಬಂಡಿ ಕೂಡ್ಲೆ ಔದಾಲ ಮಲ್ಲ ಬಿಡ್ಸಾದಿಗೆ ಅತ್ತಿಯ ಕೊಂಡೆಂದು ಬಂಡ ಕೊಂಡೆಂದು ಬಂಡ ಎಂಚಿನವು ಆ ಲೆಕ್ಕದ ಕೊಂಡೆ ಆಯಿ ಸೇರ್ದೊಳಗೆ ತಿಕಲ್ನ ಕೊಂಡೆನ ಕಳಸದೊಳಗೆ ಪೋಪುನ ಕೊಂಡನ ಎಂಚಿನ ಅಂದ ಅರ್ಥ ಆಯ್ತಿ ಬಿನ್ನೆರು ಬಣ್ಣಗ ಬಲ್ಲೊಡುಲ ಪುಣಚಿನ ಕೊಂಡನ ವಾನಮುನದ ಕೊಂಡೆ ಆಯಿ ವಾನಮುನದ ಕೊಂಡೆ ಆಯಿ ನಿನ್ನ ಲೆಕ್ಕಗೂ ತಿಕ್ಕುಣ ಕೊಂಡೆನೇ ಅತ್ತು ನಿನ್ನ ಲೆಕ್ಕಗೂ ತಿಕ್ಕುಣ ಕೊಂಡೆನೇ ಅತ್ತು ಇತ್ತ ಎನ್ನ ಕೊಂಡೆನ ಲೆಕ್ಕ ಮಾಡುವ ಇಂದು ವಾ ಕೊಂಡೆ ವಾ ಕೊಂಡೆಲ ನಿನ್ನ ಲೆಕ್ಕಗೂ ತಿಕ್ಕಾಯ ಈ ಪೂಂಜೆ ಎಂದು ಬಂಡ ಯಾನು ಪೂಂಜೆ ಆ ಪೂಂಜೆ ಈ ವಾ ಪೂಂಜೆ ಪೂಂಜನೆಂದರೆ ನೀನು ಯಾನೆ ಕಾಂತನತಿಕಾರಿನ ಅರವದೆ ಅರವದೆ ಮಂಜನ ಪೂಂಜೆರ್ ನಮಗೆ ಅಂದಂಬೆ ಈ ವಾ ಪೂಂಜೆ ಬೆ ಪೂಂಜೆರ್ ನಾಟು ಮೂಜಿ ವಿಧ ಉಂಡು. ಓಕೆ. ಒಂಜಿ ಕಟ್ಟದ ಪೂಂಜೆ, ಬೊಕ್ಕೊಂಜಿ ರೊಟ್ಟಿದ ಪೂಂಜೆ, ಬೊಕ್ಕೊಂಜಿ ಪೆರಡದ ಬರಿಯ ಬಲಿಪುಣ ಪೂಂಜೆ. ಕಟ್ಟದ ಪೂಂಜೆ ಎಂಚ ಕೋರಿದ ಕಟ್ಟದವಳು ಕಟ್ಟಕ್ಕೆ ಕೊಂಡದು ಪೆಟ್ಟಕ್ಕೆ ಬೆಟ್ಟ ಅದು ಕಟ್ಟಡು ಕಾದು ನಂಚಿನ ಪೂಂಜೆ, ಅವು ಪೆಟ್ಟದ ಪೂಂಜೆ ಕಟ್ಟದ ಪೂಂಜೆ. ಕುಡಂಜಿ ರೊಟ್ಟಿದ ಪೂಂಜೆ ಉಂಟು, ಅವು ಜಾಲ್ಡು ಕಟ್ಟುಪಾಟ್ಲು ಕೆಲೆಪುಂಡು ಅಂಚೆ ಅದು ದಿಡ್ಕ ಏರಾಣ ಬಿನ್ನೆರ ಮತ್ತೆರನ ತುಯರದ ಅಲಜ್ಜಿ ಅಪ್ಪಗನೆ ಕೊಯ್ಯಿಂಡು ಐನು ರೊಟ್ಟಿ ದೊಟ್ಟಿಗೆ ಬಳಸಲು ಅವು ರೊಟ್ಟಿದ ಪೂಂಜೆ ಪಜಂಕದು. ಕುಡೊಂಜಿ ಪೂಂಜೆ ಉಂಟು, ಅವು ಕೆಳೆಪುಂಡು ರೊಟ್ಟಿ ದೊಟ್ಟಿಗೆ ಬಳಸಿರಲಾಪುಂಡು ಅಂಚೆ ಅಂದು ಅವು ಕಟ್ಟಗ ಪೂಜೆ ಅವು ಕೊಕ್ಕ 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 ಒಂದು ಪೆರಡದ ಬೆರಿಯನೆ ಬಲಿಪುಂಡು. ದೆಟ್ಟು ಈ ವಾ ಪೂಂಜೆ ಕತ್ತ ಈ ಪೂಂಜೆ ಎಂದು ದಡಿ ಬೊಟ್ಟದ ಬಂಡತ್ತ ಯಾನ ಪೂಂಜೆ ಎಂದು ದೆಟ್ಟು ಈ ವಾ ಪೂಂಜೆ ಕಟ್ಟದ ಪೂಂಜೆನ ರೊಟ್ಟಿದ ಪೂಂಜೆನ ಅದು ಪೆರಡದ ಬರಿಯ ಬಲಿಪುನ ಪೂಂಜೆನ ವಾ ಪೂಂಜೆ ನಿಖಿತ ವಾ ಪೂಂಜೆ ಅರ್ಥ ಆಯ್ತ ಈತನೇಟ ಬತ್ತಿನೆನ್ನು ತೂನಗ ವಾನಮ್ನದ ಪೂಂಜೆ ಈ ತೆರಿದುಪ್ಪ ನಿನ್ನ ಈತ ಜನನ ಕೆರ್ದಾನಾಗ ಯಾನ ಕಟ್ಟದನೇ ಪೂಂಜೆ ಪೆರಡದ ಪಿರೌಡು ಪೋಪುನ ಪೂಂಜೆಲು ಬೇತೆ ಉಳ್ಳ ಕೋರಿಗಾಪುನ ರೊಟ್ಟಿಗಾಪುನ ಪೂಂಜೆಲ್ಲ ಬೇತೆ ಉಳ್ಳ ಆಂಡ ತಂಕದ ದೇವು ಪೂಂಜೆ ಯಾನು ಕಾಂತಣ್ಣ ಅಧಿಕಾರಿಲಡ ಸಾಧಕ ವಿದ್ಯೆ ಕಲ್ತು ಬೈದಿನೇ ಯಾನು ಅಂಚಾದ ಆ ನಮೂನೆ ಕಲ್ತು ಬತ್ತಿನೆಡ್ದಾತ್ರನೆ ನಿನ್ನ ಒಟ್ಟಿಗೆ ಇದ್ದಿನ 17 ಜನ ಇನಿ ತರೆ ಲೆಕ್ಕ ಇಜ್ಜಂದೆ ಬೋದಿನಾತಿನ ಎನ್ನೆಡ್ದಾತ್ರ ಅಪ್ಪಗಾಂಡ ಈ ಲತ್ತು ಜವಣೆ ಬೈದನಂಜಿನ ಬಿಡ್ ಸಾದಿಗೆದ ತಂಕದ ಜವಣೆ ದೇವು ಪೂಂಜೆ ವಾ ನಮ್ಮನದ ಪೂಂಜೆ ಎಂದು ನಿಕ್ಕೆ ಗೊತ್ತಾದುಪ್ಪು ಅಂಚಿತ್ತಿನ ಪೂಂಜಡ ಈ ಪ್ರಾಯದ ಬರಬೇಕಾದರೆ ಸಾಧ್ಯನಂತ ತೂಲ ಸಾಧ್ಯನಂತ ತೂಲ ಈ ದಾಣನಂತವೆ ದಾಣನಂತ ದಾಣನಂತವೆ ನಿನ್ನ ಬಿರ್ಸಾತಿಗೆ ನಿನ್ನ ಕೊಂಡಾಟ ತೂದು ಬಾರಿ ಬೊರ್ಲುಡೆ ಬಾಮಿತ್ತದ ಬಾತೆರಿಯೆ ನಿಕ್ಕು ಎನ್ನಡ ತಾಂಟೇರೆ ಮನಸುಪ್ಪು ಅಂಚಾಂದು ಯಾನು ತಾಂಟನಾಗ ಯಾನು ಆಲೋಚನೆ ಮನ್ಪೋಡು ದಾದಾಂದು ಎಲ್ಲ ತುಯ್ನಾಕ್ಳು ದಾನೆ ಬಾಣುವೇರು ದಾದಾಂದು ಬಾಣುವೇರು ಆ ಬಾಲೆ ಪಾಪ ದಾದನ ಪಾತೆರ್ಂಡು ಈ ಕೊಂಡೆಲೆ ಗಾಣಲ ಒಂಜಿ ಚೂರಾನ್ಲ ಬುದ್ಧಿ ಪಡ್ಚ ಯಾನು ಓಲಾಂಡ ಪಿಸುರುಡು ಎನ್ನ ಮುಸುಂಟುಕು ನಾ ಒಂಜಿ ದೀ ಅಣ್ಣ ಈ ತರೆ ತಿರುಗದ ಬೂರಿ ಅನ್ನಾಂಡ ಎಲ್ಲ ಊರ್ದ ಜನಕ್ಕಳು ದಾನೆ பண்ணுவேರು ದಾನೆ பண்ணுவேರು ಆ ಬಾಲೆಗೆ ಪೊಕಾಂಡ್ಲ ಆ ಬಾಲೆಗೆ ಆ ಕೊಂಡೆಲು ಹಾಕಿಯರು ಬೋಡಿತ್ತನ ಕೊಂಡೆಲೆಗೆ ಆ ಬಾಲೆ ದಾನೆ ಪಾತೆರ್ದು ಪೋತು ಒಂದು பண்ணுவேರು ಈ ದಡಿ ಬೊಟ್ಟು ಹೊಡ್ಚಮ್ಮ ಎನ್ನ ಎದುರು ದಡಿ ಬೊಟ್ಟು ಹೊಡ್ಚಿ ಎನ್ನ ಎಡ್ಡೆಡ್ ಪಣೊಂದುಲ್ಲೆ ಇತ್ತ 14 ಜನ ಸೈತ್ಯ ಇರ್ತತ್ತ ಯಾನು ಉಲ್ಲತ್ತ ಯಾನು ಜೋಡಿಸ್ತಾಡೆ ಮುಟ್ಟಾಗಿ ಆ 14 ಪೋಯಿ ನಾವು ಪೋಡ ಮಲ್ಲ ವಿಷಯ 14ಕ್ಕೆ 14 ನಾನು ಎಲ್ಲ ಸಂಪಲಿಪೇನು ಅವು ಬಾಕಿದ ಒಂಜಿಲ ಒರಿಯರ ಬಲ್ಲಿಂದ ಯಾನು ತುಂಬ ಇದ್ದೀನಿ ಅವು ಪೋಡ ಮಲ್ಲ ತಂಚಿನ ನಾನ 14 ಮನ್ಪೇನು ಆಂಡ ನಿನ್ನ 14ಕ್ಕೆ ಸೇರ್ಸಾವ್ ಲೆಕ್ಕ ಮನ್ಪೊಡ್ಚಿ ಯಾನ್ ಎಡ್ಡೆಡ್ ಮನ್ಪೆ ಬತ್ತ ಲೆಕ್ಕ ಮುಟ್ಟು ಪೋಯ ಪೋಯ ಅವು ಇಚ್ಚಿ ನಿಂತನ ತರೆ ಕಾಡ್ಪ ಜಾಗ್ರತೆ ಓ ಕೊಂಡೆ ಬಾರಿ ಬಿರ್ಸಾದಿಗೆದ ಪಾತ್ರ ಬೈದಿನಾಯೆ ಲತ್ತು ಜವಣೆ ಯಾನು ಪ್ರಾಯದ ಬರಬೆ ಅನುಭವದ ಬಾಕಿಯನ್ನಾಂಡ ಈ ಬಾಲೆ ಮಗಿರುನಾಂಡ ಊರ್ದ ಕುಳುದಾದ ಬಣುವೇರು ಬಾರಿ ಪೊರ್ಲುದ ಪಾತೆರಯ ಊರುದ ಕುಳುದಾದ ಬಣುವೇರು ಆಲೋಚನೆ ಇತ್ತಿನ ಈ ಪ್ರಾಯದ ಬರಬೆ ಅಂದಂದಾಂಡ ತಿಮ್ಮಣ್ಣ ಜಿಲ್ಲೆನ ಊರುಗು ದಂಡ ಸಾರ್ನಗನ ಈ ಎಣ್ಣೆ ಈ ಮಂದಿನ ಒಂಜೊಂಜಿ ಬೇಡನ ಲೆಕ್ಕ ಪಾಡಿಗೆ ಊರುಡಿತ್ತಿನ ಪೂರ ಸೂರ್ಯಮಂತ ಪೊನ್ನುಲ್ಲ ಮೆತ್ತೆ ಕೈಪಾಡಿಯ ಬೊರ್ಚಾದಿನೇನು ಮಂತ ಈತು ಪೂರ ಊರುಡಿ ಎಲ್ಲ ಕೇಣಂದಿನ ಕುಲು ಇಜ್ಜಂದಿಲಕ ಮನ್ಪುನಗ ಊರುದ ಕುಲು ದಾದ ಪನ್ವೇರಿಂದ ತೆರಿಯಂದಿನ ಈ ಪ್ರಾಯದ ಪರಬೆ ಇನಿ ಬೈದಿನ ಲತ್ತು ಜವಣೆ ಬೇಗಾಕ್ಯಡ ಊರ್ದ ಕುಲು ದಾದ ಪನ್ವೇರು ಏತು ಪೊರ್ಲುಡು ಎನನು ಮಾನಾದಿಗಡು ಕಡಪುಡ್ನಂಚಿನ ಬೇಲೆ ಆತು ಸುಲಭಡು ನಿನ್ನ ಪಾತೆರಗು ತಂಗುನಾಯಿ ಪೂಂಜೆ ಅತ್ತು ಇನಿ ಈ ಪೆಟ್ಟದ ಕಲಾಯಿಡು ಈ ಚೆಂಡೆತ್ತಿ ಕಂಡಡು ಈತು ನೆತ್ತೆರ ಬೋರ್ದಿನಿ ಅಂದ ಮೂಲು ಇನಿ ಈಯ ಯಾನ ಪನ್ಪುನ ವಿದ್ಯಾರ್ಥ ಆವಡು ಒಂಜಂತೂ ತೆರಿಯೋಡು ಈ ಗುಡ್ಡೆ ಪನ್ಪುನ ಒಂಜಿ ಇತ್ತುಂಡಾಂಡ ಆ ಗುಡ್ಡೆಗೆ ನಾನೊಂಜಿ ಗುಡ್ಡೆ ಅಡ್ಡ ಉಂಡೆ ಉಂಡು ಇನಿಯತ್ತು ಎಲ್ಲಾಂಡಲ ಅಡ್ಡ ಪರ್ಪುಡು ಪನ್ಪುನ ತೆರಿಯಂದಾಂಡ ಈತು ನೇಟ ಯಾನೆ ಗುಡ್ಡೆ ಪಂಡದು ಈ ಮೆರೈನಿ ಅಂದಂದಾಂಡ ಇನಿ ನಿನ್ನ ಗುಡ್ಡೆಗೆ ಅಡ್ಡಾದ ಮನೋಜಿ ಗುಡ್ಡ ಅದು ಏನು ಬೈದೆ ತಂಕ ಉಂಡು ನಡ ತೂಕನ ತೂಕ ಏಳು ದಂಡು ಜೈಪುಣ ಕಾಲ ಎಣ್ಣೆ ಎದುರುಡು ಇಂಚನೇ ಮುಂತದ ಪಾತಿರ್ತೇನೆ ಅಂಚಾಂದು ಏರೆಲ್ಲ ತರೆದೆರ್ಪೆರೆ ಬಿಡ್ತಿದ್ದಿ ಅಕ್ಕಲ ಎದುರುಡು ಮಾತ್ರ ಎದುರುಡ ತರೆದೆರ್ತನ ಯಾಣ ಬಿರ್ಸಾತಿಗೆ ತಂಕೊಡು ಕೈಟು ಸೂರ್ಯ ಪತ್ತೊಂದು ಎದುರು ಬೈದತ್ತ ಎಂಚ ಈ ಏಳು ದಂಡು ಸಾರದ ಇಂಚ ಪೂರ ದಂಡುಗಾದನಾಗ ನಿನ್ನ ಎದುರು ದೇವು ಪೂಂಜೆ ಬೈದಿಜೆ ಪನ್ಪುನೇನ ನೆನಪು ಇವನು ಇನಿ ಬೈದಿನ ದೇವು ಪೂಂಜೆ ಅನ್ನ ದೇವು ಪೂಂಜೆನ ತುಗ್ಗಣ್ಣ ಕೊಂಡನ ತೂಕನ ತೂಕ ತೂಕ. ನಾನೇ ಉಂಟಾಯಿನಿ ಕತ್ತಿದ ಲಡಾಯಿನ ಬಂಡ ಕತ್ತಿದ ಬೆಟ್ಟು ಮಾತ್ರ ಮತ್ತೆ ಕತ್ತಿದ ಬೆಟ್ಟಡು ತಾನೆ ಕೈ ನಿನ್ನ ನಡುಗೊಂದು ಬತ್ತನು ಬಲ ಪೋಯಿ ಲಡೈ ಮಾಡ್ಬಿಡ ಅವು ಯಾವು ನಿಕ್ಕು ಯಾವು ಎಂಕ್ ಎಂಕ್ ಕತ್ತಿ ಬೀಜ ಅದು ನಿನ್ನ ಬಂಜಿಗೆ ನಿನ್ನ ತಿಗಲೆಗೆ ಸುರಿಯ ಬಾಡ್ದು ನಿನ್ನ ಕೆರಿಯರ ಮನಸ್ಸು ಬರ್ಬೋದು ಅವು ಕೆಲವೇರು ಪನ್ಪೆರಿ ಅಂಚನೆ ನೆಲಕ್ಕೆ ಬೂರ್ನಲ ಮುಂಗು ಮಣ್ಣ ಇದ್ದು ಈ ನನಾನ್ಲ ಬದುಕೋಡು ಬಿಡು ಕತ್ತಿದ ಬೆಟ್ಟು ಬರ್ಚಿ ನಮ್ಮಂತೂ ಉರ್ದುಗಣ అవులా ಕತ್ತಿ ಬೊಡ್ಚಿಂದಾಂಡ ಉರುಡೋಡು ದಾಟ ಉರುಡೋಡು ದಾಂಡ ಉರುಡುದು ತೂಕನ ತಿಗಲೆಗೆ ತಿಗಲೆ ತಿಗಲೆಗೆ ತಿಗಲೆ ಕಣ್ಣುಗೆ ಕಣ್ಣು ಪುಗೆಲಿಗೆ ಪುಗೆಲು ಆವಾ ಆವಾ ಉಡುಗಣ ಉಡುಗಣ ಬಲ ತೂಕ ಬಲ ತೂಕ ಬಲ ತೂಕ. ಬಿಡುಗೊಂಡೆ ಬಿಡುಗೊಂಡೆ ನಾ ಭಯಗೊಂಡೆ ಬಿಡು ನಿನ್ನ ಗ್ರಹದೊಳಗಿಹ ಕಂದನೆಯುಂದಿ ಬಿಡು ನಿನ್ನ ಗ್ರಹದೊಳಗಿಹ ಕಂದನೆಯುಂದಿ ಕೊಡು ಕೊಡು ತನಗೆಡೆ ದುರ ಮಾಡಲೆಂದಿ ಕೊಡು ಕೊಡು ತನಗೆಡೆ ಧುರ ಮಾಡಲೆಂದಿ ಬೇಡುವೆ ನಿನ್ನೋಳು ಮಾತುಳನೆಂದೆ ಬಿಡುಗೊಂಡೆ ಬಿಡುಗೊಂಡೆ ನಾ ಭಯಗೊಂಡೆ. ಅಯ್ಯಯ್ಯೋ ಅಯ್ಯಯ್ಯೋ ಪತ್ತಿಗೆ ತಿಗಲಿಯನೆ ಎನ್ನ ಕೆಕ್ಕಲ್ದ ಅಟ್ಟಮುಟ್ಟ ಬೊಳೆಯಿಲ ಕಾವೊಂದುಂಡು ದಾದಮನ್ ಪೆರಲ್ಲ ಆ ಒಂದಿಂಚಿ ಅಂಚಿಂಚಿ ಬಿಜಿರರ ಆ ಒಂದಿಂಚಿ ಕೊಂಡೆಲ್ಲ ಪೆಟ್ಟು ಈ ತೊಂಜಿ ಪತ್ತಡುಂಡು ಬಂಡದು ಗೊತ್ತಾಯಿನಿ ಇತ್ತೇನೆ. ಅಯ್ಯೋ ಕೊಂಡೆಲೆ ಬುಡ್ಲೆ ಬುಡ್ಲೆ ಬೇನೆ ಒಂದು ಉಡಯ ಎಕಡೆ ಮತ್ತೆ ಪೋಳ ತಿರುಗದಂದು ಇನ್ನು 65 ಎನ್ನಿದು ಬುಡ್ಲೆ ಕೊಂಡೆ ಇನ್ನು 65 ಎನ್ನಿದು ಬುಡ್ಲೆ ಇಂಚಿನ ಒಂಜಿ 60 ಎಂಕ್ ಉಳ್ಳೆ ಅಂದಿತ್ತು ಅಂದ ಮಾತೆಲ್ಲ ತೊಟ್ಟಿಲು ಮಣ್ಣಗ ಪೇರು ಕೊಡ್ಪುನೆ ಎನ್ನ ಯಾನ್ ಸಂಕವಾಸನ ಕೊಡ್ತದೆ ಕೆಕ್ಕಲು ಬೊಲಿಲೆ ಕಾವೊಂದುಂಡು ಬೋಡಿಗೆ ಒಂದುಂಡು ಕೊಂಡಲೆ ಬೋಡಿಗೆ ಒಂದುಂಡು ಇನ್ನ ಇಲ್ಲಡಿತ್ತಿನ ಪುಳ್ಳಿ ಬಂಡದು ಎನ್ನಿದು ಬುಡ್ಲೆ ಇನ್ನ ಪುಳ್ಳಿ ಬಂಡದು ಎನ್ನಿದು ಬುಡ್ಲೆ ಇಂಚಿನ ಒಂಜಿ ಪುಳ್ಳಿ ಎಂಕ್ ಇಜ್ಜುವೆ ವಾ ನಮ್ಮನೆಗೆ ಬಂಡನಲ್ಲ ಕೇನು ಜರ ಇನ್ನ ಇಲ್ಲದ ಒಂಜಿ ಬಾಲೆ ಇರ್ನ ಕೈಡು ತಿಕ್ಕಲ್ಲಿಂದ ಎನ್ನಿದು ಬಿಡುವಾರ ಬಿಡುವಾರ ಈ ವಾರ ಮಣಿಪಂದ ಕುಳ್ಳುಂಬೆ ಬುಡಾಯನಿ ನಾನು ಕೊಂಡೆಲೆ ಬಿಡುವ ಜರ ಬಿಡುಪು ಜರ ಅಯ್ಯಯ್ಯೋ ವಾ ನಮ್ಮನೆಡು ಬಿಸಿರಡಲ್ಲ ಆ ಒಂದು ಧರಣಿ ಬದಿಗೆ ನಿಂದು ಧರಳನು ಧುರಧುಳ ಬಡಕೊಂಡೆ ಬಿಡಿಯಲು ಹೊರಳಿದನು ದೈವ ಜುಮಾದಿ ಮರದೆಯದನ್ನ ಮರದೆಯದನ್ನ ಏಳು ಮುಳ್ಳು ಪೊಳಿದು ನಾಲೈದ ಪಸಾಜೊಂದುಂಡು ಇತ್ತನ ಬೊಕ್ಕನ ಅಂಚ ದೊಕ್ಕೆ ಪೋವೊಂದುಂಡು ದಾಯಗಿಂಚ ದಾಯಗಿಂಚ ಅಂದ್ ಎನ್ನಿನಗ ಲಡೈದ ಕಣಕು ಅಂಕದ ಬೂಳಿಯನ್ನು ಕೊರ್ದು ಕಡಪುಡ್ದು ಬರ್ನಗ ಮಾಮಣ್ಣಂಜೆ ಪಾತೆರ ಬಂಡೇರು ಬಾಲೆ ದೇವು ಅಪ್ಪೆ ಜುಮಾದಿ ಮಂಚೌಗು ಸೂರ್ಯ ತಾಗಿನಗನೆ ಒಂಜಿ ದೃಷ್ಟಾಂತನು ತೋಜಾಯಲು ಆ ಕಾಂತೇರಿ ಜುಮಾದಿನ ಏಪಗುಲ ಮರಪಡ ಏಪಗುಲ ಮರಪಡ ಅಂದು ಅಪಗಿದ್ದೆ ಅಪ್ಪೆ ಜುಮಾದಿಯ ನಾನು ಮರತಲ ಜುಮಾದಿ ಅಪ್ಪೆ ಜುಮಾದಿ ಜುಮಾದಿ. ಬಿಡುದೇವು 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 ಪೂಜಾ ದೇವೋ. ಮಗ ದೇವೋ ಸೈಸೆರ ತೀರುಜಿ ಮಗ ಸೈಸೆರ ತೀರುಜಿ ದಾ ಎನ್ನ ಪ್ರಾಣನೇ ಪೋಪುಂಡೋದನ್ನ ಅಂದೆಂಕ್ ತೋಜೊಂದುಂಡು ನಿನ್ನ ಪತ್ತಿರ್ದು ವರ ನಾನು ಬುಡು ಮಗ ವರ ಬುಡು ಏನನು ಬುಡೆ ಬುಡೆ ನಿನ್ನ ತಮ್ಮಲೇ ಎಂದು ಎನ್ನ ದಾಂಡಲ ಏನನವರ ಬುಡು ಮಗ ಎನ್ನ ತಮ್ಮಲೆ ಅವಳು ಮೂಡುಡುಲ್ಲೇರಿ ಇಲ್ಲಾಡು ನಿನ್ನ ಕುಟುಂಬದ ಹಿರಿಯ ಏನೆನ್ನ ದಾಂಡಲ ಏನನ ಬುಡು ಮಗ ಇಂಚಿತ್ತಿನ ಹಿರಿಯ ಇದ್ದನ್ನ ನಡಕೊಳದು ಪೊಟ್ಟುಕು ವೆಲುಗು ಮಾಡ್ತುವೇನು ದೇವೋ ಲಡಾಯ್ದ ಕಲಟು ಉಡ್ಡೊಂದಿತ್ತಿನ ಕಲನಾಮ ಎನ್ನ ಪತ್ತಿರ್ದು ಜಾರದು ಪೋಯ ನೀನನ್ನ ಪತ್ತಿಯೇ ಆಂಡ ಇತ್ತ ನಿನ್ನ ಕೈತ ಪತ್ತುಗೆ ಯಾನ ತಿಕ್ಕದು ಬೂರ್ದೆ ಪಿಲಿತ ಬಾಯಿಗೆ ತಿಕ್ಕನ ಪೆತ್ತದಲೆ ಕಾದು ಪೋತುಂಡು ಎನ್ನ ಏಳು ಮುಳ್ಳು ಮಾತ ಪೊಡಿಯಾವೊಂದುಂಡು ಪೊಡಿಯಾವೊಂದುಂಡು ದೇವೋ ದಯಮಂತದು ವರ ಬಿಡುವನ ವರ ಬಿಡುವನ ನೂದು ನೂದು ಪಾಚರಗುಲ ಬುಡಯೇ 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 ದೇವೋ ಎನ್ನ ದೊಂಡದ ಪಸೆ ಆಜೊಂದುಂಡು ಮಗ ಎನ್ನ ದೊಂಡ ತಂದಿದೆಯಾರುದಿದೆ ನೀರೆರೆಯು ಬಾಯಿಗೆ ಮುದದುಳಿವೆನು ತನ್ನ ಗತಿಯುಳ್ ಮುದದಿ ತರಿಯೋ ಆದಣಲಬು ಕುಮಾರ ತಂದಿದೆಯ ದೇವೋ ಮಗ ದೇವೋ ಎನ್ನ ದೊಂಡದ ಪಸೆ ಆಜೊಂದುಂಡು ಮಗ ಪಾತೆರೆ ಆಪುಜಿ ದೊಂಡೆ ಕಟ್ಟೋನುಂಡು ಈ ಚಂಡೆತ್ತಿ ಮಾರು ಕಂಡೋಡು ನೆತ್ತೇರ್ದ ಕಡಲಡು ಮುರ್ಕುದು ಪೋತಾಯನ ಏನನೋರ ಈ ನೆತ್ತೇರ್ದ ಕಡಲಡು ದೆರ್ತದು ಒಂಜಿ ಕಟ್ಟಪುನಿಟ್ಟು ಜಪಡಾಲ ಮಗ ಕಟ್ಟಪುನಿಟ್ಟು ಜಪಡಾಲ ಕೊಂಡಲೆ ಅಕೇರಿದ ಕಾಲಗಾಂಡಲ ಈರು ಕೇಳೊಂದುಳ್ಳರತ ಕೆಸರು ಕಂಡೋರ್ದು ದೆತ್ತ ಮಿತ್ತ ಕಟ್ಟಪುನಿಟ್ಟಿರೇನು ಕೊಲ್ಲಾದೆ ಜಪಡಾದೆ ಜಪಡಾದೆ ದೇವೋ ನನ್ನ ಜಿಂಜ ಪೊರ್ತು ಬದುಕುಜಿ ಮಗ ಜಿಂಜ ಪೊರ್ತು ಬದುಕುಜಿ ಈ ದಿನಾಟ ಲಡೈದ ಕಲಟು ದುಕ್ಕಣ್ಣ ಕೊಂಡೆ ಗರ್ವದ ಪಿಳಿ ಪಿಳಿತಲೆಕನೆ ಬದುಕನಾಯಿ ಪಿಳಿತಲೆಕನೆ ಬದುಕೊಡು ಆಸೆ ಪಡೆಯಿನಾಯಿ ಕಡೆತ ಪೊರ್ತುಗು ಬಾಯಿಗೆ ನೀರಿದ್ದಂತೆ ಸೈತ್ಯರಿಗೆ ದುಕ್ಕಣ್ಣ ಕೊಂಡೆಲು ಒಂದು ಆಪಣ ಬಡ್ಚಿ ನಿನ್ನ ಕೈಯಾರ ಎಂಕೊಂಜಿ ತಕ್ಕಣ ಪರಿಯರ ನೀರು ಕೊರುವಣ ಮಗ ಎನ್ನ ಬಾಯಿಗೊಂಜಿ ತಕ್ಕಣ ನೀರು ಬಿಡುವಣ ಕೊಂಡಲೆ ಬನ್ ತೊಂಡೆದ ಪಸೆಕ್ ಬಾಜಲಿಗೆ ನೀರಿಗೇನೊಂದುಲ್ಲರ ಅದೇ ಎಂದ ನುಡಿಯನು ಕೇಳಿದ ಆ ವೀರಗೆಂದಾಳೆ ಮನಮೇರಿದ ತಂದಾಗ ಎಳೆನೀರನು ಬಾಯರಿದು ಜಂಗದಿರು ಗುಡಿಯಂದನು ಎಂದ ನುಡಿಯನು ಕೇಳಿದ ಈ ಲಡೈದ ಕನಟು ನೀರಿನ ನಾಡು ಓಲೊಂದು ಅಂಚಿಂಚಿ ದೂನಗ ಕಟ್ಟಪುನಿಟು ಆಕಾಶದೆತ್ತರಗು ಬಲದಂತಿನ ತಾರಾಯ್ದ ಮರಟ್ಟು ಗೆಂದಲಿದ ಆ ತಾರಾಯ್ದ ಮರಟ್ಟು ಬೊಂಡ ತೋಜೊಂದುಂಡು ಆ ಬೊಂಡನೆ ತಾರಾಯ್ದ ಮರಕ್ಕೆ ಬೋದು ದೆತ್ತುಗಂತದು ಕೆತ್ತದು ದೊಂಡ ಕೊಂಡೆಲೆನ ದೊಂಡೆಗೆ ಮೈ ಪುಯಂದೆ ಕೊಂಡೆಲೆ ಈರು ಕೇನಿನಿ ನೀರು ಆಡ ಯಾನ್ ಗೆಂದಾಳಿದ ಬೊಂಡದ ನೀರನೇ ಈರೆಗೆ ಕೊರೊಂದುಳ್ಳೆ ಪವಿತ್ರವಾಯಿತಿನ ಅಂಚಿನ ಅಮೃತಕ್ಕೂ ಸಮಾನವಾಯಿನವು ಈ ಬೊಂಡದ ನೀರು ಐಟ್ಲ ಇದು ಗೆಂದಾಳಿದ ಬೊಂಡದ ನೀರು ಇರಿನ ದೊಂಡೆಗೆ ಮೈಪುವೆ ಕೊರ್ಲೆ ಬಾಯಿ ಒಂಜೇನ ಮಗ ಒಂಜೋ ಪುಣ್ಣ ಇತ್ತ ಸತ್ಯಗೂ ಒಂಜಿ ಯಾವುಜಿ ಐನೇ ಒಂಜೇನ ಅಮಸರಗು ಕಂತಿನಿ ಎಂಕ್ ಬಾಡದಕ್ಕೆ ಎನ್ನತ್ತು ಒಂಜೋ ಪುಣ್ಣ ಬೊಕ್ಕ ಒಂಜಿ ಇತ್ತು ನಿಕ್ಕೊಂಜಿ ಕೊರ್ಕ ಅಂದ್ರೆ ಎಂಕ್ ತೋಜಿನಿ ಎನ್ನ ಕೈಟ್ ಎಂಕ್ ನನಲ ಕಾಲ ಬೈಜಿ ತೂಲೆ ಬಾಲೆ ದೇವು ಎಂಕ್ ದುಂಬುದೊಂಜಿ ಕತರಣೆ ಪಾಣ ಮಗ ದಾದಾಗೆವು ಆನಿ ಪಗರಿದ ಮಂಚೋಡು ಪುರಾಣ ಕಾಲಡು ಭೀಷ್ಮಾಚಾರ್ಯರು ಜೆತ್ತುದಿತ್ತರಿಗೆ ಅರ್ಜುನನ ಪಗರಿಗೆ ಪೊರ್ದು ಆ ಪೊರ್ತುಗು ದೊಡ್ಡದ ಪಸಾಜಿನಂಜಿನ ಪೊರ್ತುಗು ಎಂಕ್ ನೀರು ಬೋಡು ಕೆಂಡರಿಗೆ ಮಾತೇರ್ಲ ನೀರು ಕಣಾರೆ ಐಟೆದಟ್ಟೆ ಪುರ ಮಾತ ಬಲಿತೇರಿಗೆ ಆಂಡ ಅರ್ಜುನೆ ಪಾತಾಳ ಗಂಗೆನೆ ಪಗರಿ ಬುಡ್ದು ಮಿತ್ತು ಆಚಾರ್ಯ ಭೀಷ್ಮನ ಬಾಯಿಗೆ ಬಿಡಿಯೇಗೆ ಅವನ ಬಿಡ್ಸಾದಿಗೆ ಅಂಚೆನೆ ಆದು ಪೋಯ ಮಗ ಈ ಬೊತ್ತು ಗಂದಾಳಿ ತಾರದ ಬೊಂಡದ ನೀರಿನ ಕಣತದ ಎಂಕ ಕೊರಿಯ ಲಡಾಯ್ಡು ಲಡಾಯ್ದ ಕಲೊಟ್ಟು ಬಿರ್ಸಾತಿ ಕೆಡ ಕಾದಿಯ ಪುರಾಣ ಕಾಲೊಡಿತ್ತಿನ ಅಭಿಮನ್ಯು ಲೆಕ್ಕ ಇಂಕ್ ನೆನಪಾದು ಪೋಂಡು ನಿನ್ನಡ ಆವಡು ಮಗ ಇನಿಕಾಣಗ ದುಗ್ಗಣ್ಣ ಕೊಂಡೆ ಉದರ ಮಾತ್ರ ಶಾಶ್ವತವಾದಿತ್ತಲು ನನಗಾನಿಗಳ ಬೋಡು ಎನ್ನೆಡ್ದು ಬಕ್ಕ ನನ್ನ ಬಂಟೆರ ಕುಲಟ್ಟು ಏರುಳ್ಳರು ಬಿರ್ಸಾತಿ ಕಡೆ ಮೆರೆಪುಣಕಲು ಇಂಚ ಯೋಚನೆ ಇತ್ತು ನೀಂಕ್ ಆವಡು ಬಂಟೆರೆ ಕುಲಟ್ಟು ನನಮಿತ್ತು ದೇವ್ ಪೂಂಜೆ ಬನ್ಪುಣಾಯ ಬಿರ್ಸಾತಿ ಕಡೆ ಮೇರೆ ಒಂದುಳ್ಳೆಗೆ ಮೆರೆಪೆ ಬನ್ಪುಣಂಚಿನ ಅಭಿಮಾನ ಎಂಕುಂಡು ದೇವರನ್ನ ಎಡ್ಡೆ ಮನ್ಪಡು ಮಗ ನನ್ನ ಭೂಮಿದ ಮಿತ್ತು ಯಾನ ಬದುಕುದು ಹೆಚ್ಚ ಬರ್ತು ಯಾನ ಒದಿ ಒರಿಪೆ ನಿಂಕು ಧೈರ್ಯ ಇಜ್ಜಿ ಅಂಚ ಮಂಡದ ಈರೇನು ಕೆರಡು ಎಂಕಲ ಮನಸ್ಸಿಜ್ಜಿ ಇಜ್ಜಿ ಮಗ ಈರು ಇತ್ತನೆ ಭೂಮಿ ಕೊರಗಿದಾರು ಲಡಾಯ್ದ ಕನಟು ಪೆಟ್ಟು ತಿಂದದು ಬೂರ್ನಾಯ ಸೈತಿ ಲೆಕ್ಕನೆಗೆ ಅಂಚಾದಿ ಎಂಕಿರನ್ ನನ್ನ ಕೆರಡುಂದು ದಾಲ ಇಜ್ಜಿ ತುಲೆ ಇಜ್ಜಿ ಮಗ ಬೆಟ್ಟ ಬೆಟ್ಟದ ಬೀಳಿದ ಲೆಕ್ಕ ಬದುಕನಾಯ ಇನಿ ಗರ್ವದ ಬೀಳಿ ಲೆಕ್ಕ ಬದುಕನಾಯ ಇನಿ ನನ್ನ ಕೈಕಾರು ಪೊಳಿದು ಮೂಲೆಡುಕೊಳ್ಳುದು ಏರಣ ಏರ್ಡಲ ಕೈಕಾರು ಒದ್ದಾದು ಚಾಕರಿ ಮಂತದು ಕಡೆ ಕಾಲಕ್ಕೂ ಸೈಪುಣಂಚಿನ ಬದುಕು ಎಂಕು ಬಡ್ಚಿ ಮಗ ಆ ಮರಣ ಎಂಕು ಬಡ್ಚಿ ಲಡೈದ ಕಲಟ್ಟೆ ಯಾನ ಸೈಯೋಡುವುದು ತೀರ್ಮಾನ ಮಂತನಾಯೆ ದಂಡು ಜೈತುದೇ ಸೈಯೋಡುವುದು ತೀರ್ಮಾನ ಮಂತನಾಯೆ ದೇವ್ ಪೂಂಜಾಡ ಸೋತುದು ಇಲ್ಲಳುಕೊಳ್ಳುದು ಅವು ಬಡ್ಚಿ ಮಗ ಆ ಮರಣ ಎಂಕು ಯಾನ್ ಒಂಜಿ ಬರೋದಿಲ್ಲ ಪತ್ತು ಈ ಕತ್ತಿನ ಎನ್ನ ತರೆದಪ್ಪು ತರೆ ಕಡುಪು ಪತ್ತು ಈ ಕತ್ತಿನ ವಾ ನಾಲೈಡು ವಾ ಕೈಟು ಕತ್ತಿ ಬತ್ತಡು ಅಪಗಾಂಡ ಕಟ್ಟದ ಕೋರಿಗೆ ಕಟ್ಟಡೆ ಮರಣ ಅಂದು ಪನ್ಪುಣೇನ ಕೇಂದೇರು ತಿಮ್ಮಣ್ಣ ಜಿಲ್ಲೆನ ಚಾವಾಡಿಡು ಪಂತ ಪಾಡ್ದು ಬೈದ 18 ಜನದ ತರೆ ಕಡ್ತದ ಕಂದು ಕೊರ್ಪೆ 17 ಜನದ ತರೆ ಕಡ್ತದ ಆತನು ಈರು ಕೊರ್ನಂಚಿನ ಸುರಿಯೋಡು ಇರು ತರೆನೆ ಕಾರ್ಯಸ್ವಾಮಿಯವೆನ್ನುವುದು 18 ಶಿರವ ಶಿಬಿಕೆಯೊಳಿರಿಸುತ್ತ ವೀರನೆಂಬನ ಪಿಡಿದನು ವೀರನೆಂಬನ ಪಿಡಿದನು ಭಂಗಿಸುತ್ತಲರ ಸಂಗೆ ನುಡಿಗೆಂದನು ಕಾರ್ಯಸ್ವಾಮಿಯವೆನ್ನುವುದು ತಿಮ್ಮಣ್ಣ ಜಿಲ್ಲೆಗೆ ಬಂಡಿ ಪಾತೆರದಲಗನೆ 18 ಜನದ ತನ್ ಆ ತರೆನು ಮಲ್ಲ ಕುರ್ವೇಳು ಮಾಡೊಂದೆ ಐನು ದೀವೊಂದು ಜನಕುಲನ ಸಾಗ ಒಂದು ತಿಮ್ಮಣ್ಣ ಜಿಲ್ಲೆನ ಚಾವಡಿಗೆ ಪೋದು ತರೆನು ತೋಜಾನಗ 6 ಬಂಡಿನ ಪಾತೆರೆಂಚಿನ 7 ಮುಟ್ಟುಡು 1 ಮುಟ್ಟು ಕೊರುವೆ ಆನಿ ಪೋನಾಗ ಬಂಡದಿತ್ತೇರು ದಂಡುಡು ಗೆಲ್ತು ಬತ್ತಂದಾಣ ಬಾಲನಿಕ್ಕು ಈ ಕೇಂಡಿನ 7 ಮುಟ್ಟುಲೆಡು 1 ಮುಟ್ಟು ಇನಿಕಾನಗ ಪಾತೆರೊಡ್ದು ಪಿರನರ್ಗೊಂದುಲ್ಲೇರು ನಿಕ್ ಜಾಗೆ ಕೊರಡಾಣ ಮರ್ಮಲಡಿಕೆಲಡ ಕೇನೊಡು ಮಾದಕ್ಕೆ ಮರ್ದಕ್ಕೆರು ಅಕಲು ಆ ಮಲೆನಾಡುಲ್ಲೇರು ಅಗಲ್ಟ ಕೇನಂದ ನಿಕ್ ಕೊರಿಯರ ಆ ಪೂಜಿ ಅಪಗಾಂಡ ತಿಮ್ಮಣ್ಣ ಜಿಲ್ಲೆರು ಬಂಡಿ ಭಾಷೆಗೆ ತತ್ತಿನಾರು ವೇಣೂರದ ಊರುಡು ತಿಮ್ಮಣ್ಣ ಜಿಲ್ಲೆರಂಚಿನ ಅರಸಲು ನಡೆ ಬುಟ್ಟಗು ಬಂಡಿ ಪಾತೆರಗು ಬೆಲೆ ಇಚ್ಚಂದಿನ ಈ ಊರುಡು ಯಾನು ನನಮಿತ್ತಗು ಉಂತಾಯ ಬಂಡದು ಸಪಥ ಪಾಡುಂಡೆ ತಿಮ್ಮಣ್ಣ ಜಿಲ್ಲೆರು ಬದುಕುದು ಉಪ್ಪು ನಡೆ ಬುಟ್ಟ ಈ ವೇಣೂರದ ಊರುಗು ಬರೆಯ ಈ ಊರುಡು ನೀರು ಬರೆಯ ಪಂಡದು ಪಿರತಿರ್ಗಿದು ಪೋಯ ಪಿರತಿರ್ಗಿದು ಪೋಯ ಎನ್ನ ಸಾಧಿ ಬತ್ತದು ತುಂಬು ಪೋಪೆ ತುಂಬು ಪೋಪೆ ಸದಗ ರಕ್ಷಣೆ ಓಡಾದು ಭಗವನ್ ಪರಶುರಾಮರು ಒಂಜಿ ಕಾಲಡು ಕ್ಷತ್ರಿಯರ ತರಕ್ಲೇನು ಪೂರ ಕಟ್ತದು ಭೂಮಿನ ಪೂರ ಸ್ವಾಧೀನ ಮಲ್ತೊಂಡರಿಗೆ ಆ ಕಾಲಡು ವೈರಾಗ್ಯನು ಬತ್ತನಂಚಿತ್ತನ ಅರೆಗು ನನಂಕಿ ಭೂಮಿ ಬರ್ಚಿ ಬಂದು ಪುರ ಬ್ರಣರಿಗೆ ದಾನ ಮಲ್ತೆರಿಗೆ ಆ ಕಾಲಡು ತನಕ ಉಂತೆರೆ ನೆಲಜ್ಜಂದಿ ಬಂದ್ಪಿಚ್ಚಿತ್ತು ಆ ಕಾಲಡು ತನ್ನ ಕೈಟಿತ್ತನ ಪುಡರ್ನೇ ಕಡಲ ಬರಿಕದಕ್ಕೆರಿಗೆ ಆ ಕಾಲಡು ಉಂಡಾಯಿ ನಾವು ಈ ತುಳುನಾಡು ತುಳುನಾಡದ ವ್ಯಾಪ್ತಿಯ ತಂದು ಕೆಣ್ಣಂಡ ಬಡಕೈದ ಬಾರ್ಕೂರುದು ಬತ್ತನ ತೆನ್ಕೈದ ಚಂದ್ರಗಿರಿ ನದಿ ಮುಟ್ಟ ಮುಡೈಡು ಘಟ್ಟದ ಮುಟ್ಟನೆತ ವ್ಯಾಪ್ತಿ ಎಂದು ಕೇಂದಿರು ಈ ತುಳುನಾಡು ಆಳ್ದನ ಅರಸರು ಎದ್ದೋ ಉಲ್ಲೆರು ಮುನ್ನ ಶತಕೋಟಿ ರಾಯರಾಳಿದರು ಈ ನೆಲವ ತನ್ನದೆಂದೆನಿಸಿ ಆಂಡಲ ಏರೆಗುಲ ಅಕಲ್ನ ಅಂದ ಭೂಮಿ ಆತಜಿಗೆ ಅಕಲು ಮಾತ್ರ ಮಣ್ಣು ದೊಟ್ಟಿಗೆ ಮಣ್ಣಾದು ಕೊಂಡಲ ಭೂಮಿ ಅಂಚನೇ ಉಂಡು ದುಮ್ಮರಿ ವಂತೆಗೆ ದಾಯ ಈ ತುಂಡು ಭೂಮಿ ಬೋಡಾದು ಜನಕುಲು ಇತ್ತು ಹೋರಾಟ ಮಲ್ಪೇರಂದು ಕೆಣ್ಣಗ ಒಂಜಿ ಮಾಸದ ತುಂಡು ಬೋಡಾದು ಅನೇಕ ನರಿನಾಯಿಲು ಹೋರಾಟ ಮಲ್ತು ಲೆಕ್ಕನೆ ಭೂಮಿದ ಈ ಆತ ಆಕರ್ಷಣೆ ಉಂಡು ಆಯ್ನಿರ್ದವರ ಭೂಮಿಗೆ ಹೋರಾಟ ಮಲ್ಪೇರು ಜನಕುಲು ಒಂದು ವಂಡಿಯರಿಗೆ ಅಂಚೆ ಪುನಗ ಈ ಸೀಮೆಡು ಪುಟ್ಟದ ಅಂಚಿತ್ರ ಅನೇಕ ಸೀಮೆಲು ಉಂಡು ಆಮೇಟು ಪುತ್ತಿಗೆ ಸೀಮೆ ಈ ಮೇಟು ಇಟ್ಲ ಸೀಮೆ ಈ ಮೇಟು ಕುಂಬ್ಳೆ ಸೀಮೆ ನಡುಟು ಕಾರ್ಲದ ಬೈರರಸು ಆಮೇಟು ವೇಣೂರ್ದ ಅಜಿಲರು ಈ ಮೇಟು ಬಂಗಾಡಿದ ಲಕ್ಷ್ಮಪ್ಪ ಬಂಗಾರ ಸೇವಂಡ ಯಾನ್ ಎನ್ನ ಲಕ್ಷ್ಮಪ್ಪ ಬಂಗಾರ ಸೇವಣ್ಣ ಪುದರಿ ಎಂಕು ಎನ್ನರ್ದು ಮಾತ್ರ ಬೈದಿನಿ ಅತ್ತು ಎನ್ನ ಅಜ್ಜಗಳ ಆ ಪುದರಿ ಇತ್ತನು ತನ್ನ ಜೀವಿತಾವಧಿ ಅನೇಕ ಸಾಹಸದ ಕಾರ್ಯವನ್ನು ಮಲ್ತನ ಅಂಚಿತ್ತನ ಆರು ತನ್ನ ರಾಜ್ಯದ ವ್ಯಾಪ್ತಿನ ಮುಂದುವರಿಸೋದು ಮುಂದುವರಿಸೋದು ಕುಟ್ಲದ ಕಡೆಬರಿ ಮುಟ್ಟ ಸೇರ್ಸಾದು ಮಂಜೇಶ್ವರದ ಗಡು ಮುಟ್ಟ ಕುಂಬ್ಳಸೀಮದ ಗಡು ಕುಂತೆಯರಿಗೆ ಅಂಚಿತ್ರ ನೆಗಲ್ತೆಪ್ಪನ ಎಂಕಲ್ನ ಈ ಮನೆತನ ಅಂಚಾದ ನೆನೆಯಾನು ಸತ್ಯ ಧರ್ಮ ನ್ಯಾಯ ನಿಷ್ಠೆ ಬಂದ ನಾಲ್ಕು ಕಮ್ಮದ ಮಿತ್ತು நடந்தது ತನಕ ತೀರ್ನಾತ್ ತೆಗಲ್ತೇಡು ಕೊಂದು ಪೋಯೆ ಆಂಡ ಕೆಲವಾರು ವಿಷಯದಲ್ಲಿ ಎಂಕ ಅಡ್ಡಿ ಬತ್ತನು ಆಂಡಲ ಯಾನು ಬಿಡ್ತಿ ಮುರಣಿ ಮುರಣಿ ನಡತನ ಅಂಚಿತ್ನ ಒಂಜಿ ಕತೆನ ಪನ್ಪುಣಿಂದ ಆಂಡ ಆ ಅಜಿಲೇ ಧೂರ್ತನ ಕೆಳಗೆ ವ್ಯರ್ಥವಾಗಿದ್ದು ಬಯಕೆ ವ್ಯರ್ಥ ಆದುಕೊಂಡು ಆತ ಜನರನ್ನು ಪೊರೆಯಲೆಂತ ಅರ್ಥ ಗಳಿಸಿದನದನು ಸ್ವಾರ್ಥತೆಯೊಳಡಗಿಸದೆ ಅರ್ಥ ಗಳಿಸಿದಡದನು ಸ್ವಾರ್ಥತೆಯೊಳಡಗಿಸದೆ ಧರ್ಮ ಸಾಧನೆಗಿರಿಸಬೇಕು ಧೂರ್ತನ ಜಿಲನ ಕೆಣಗಿ ಅಹಿಂಸೋ ಪರಮೋ ಧರ್ಮವನ್ನು ಪ್ರೇಂಕಲ ಜನಸಂಪ್ರದಾಯದ ಪ್ರಮುಖ ವಿಷಯ ಅನ್ನಂಡಲ ಭೂಮಿ ಬದುಕು ಯತ್ನೇಟ ಉಂಡ ಆತ್ನೇಟ ಪೆಟ್ಟುಲಡಗಲ ವಾತೆ ಅನಿವಾರ್ಯ ಎಂಕಲಿಗೆ ನೇರವಾದ ಪೆಟ್ಟು ಮಲ್ಪರ ಆಜ್ಞಿದಿತ್ತಿಂಡ ಎಂಕಲ್ನ ಈ ಜನ ಸಂಪ್ರದಾಯ ಪ್ರಬಲ ವಿರೋಧಿ ಆಯ್ನ ಅಂಚಿತ್ತನ ಒಂಜಿ ರೀತಿಯ ವರ್ತಮಾನಡು ಪ್ರವರ್ತಮಾನ ಬರ್ಪುಣ ಅಂಚಿತ್ತನ ಬಂಟೆರಡು ಬತ್ತದ ಅಕ್ಲಕ್ಲೇನು ಹೋರಾಟ ಮಲ್ಪುಣ ಎಂಕಲಂದು ಆ ಮೂಲಕವಾದ ಎಂಕಲ್ನ ಅರಸೋಜಿಗದ ಭಟ್ಟನ್ನು ಗಟ್ಟಿ ಮಲ್ಪಣ ಎಂಕಲ್ನ ಉದ್ದೇಶ ಮುರಣಿ ಮುರಣಿ ಅತ್ತಂದ ಇಜ್ಜಿತ್ತಿನ ಕೆಲವು ಕಾಲಡು ಕಾರ್ಲದ ಬೈರರಸುಗು ವೇಣೂರ್ದ ತಿಮ್ಮಣ್ಣಜಿಲಗಲ ನಡತರಂಚಿತ್ರ ಒಂಜಿ ನ್ಯಾಯ ದಿನೇಶ್ವರನ ಮೂರ್ತಿಯ ಸ್ಥಾಪನೆ ಪರಮ ಉದ್ದೇಶ ನನ್ನಾಂಡಲ ಕಾಂತಣ್ಣಾಧಿಕಾರಿ ಪನ್ಪುಣಂಚಿತ್ರ ಮಹಾದಂಡ ನಾಯಕನ ಬರ್ತದೆ ಕಾರ್ಲದ ಬೈರರಸುನು ನೀರು ಬರ್ಪೈನೆ ತಿಮ್ಮಣ್ಣಜಿಲಿ ಪನ್ಪುಣಾನಗ ಅಜಿಲೆಲ ಪ್ರವರ್ಧಮಾನವು ಬರಂದುಲ್ಲಿ ಬಲ್ಲಿ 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 ಬಂಗಾಳದ ಬಂಗಾರಸಿ ಎತ್ತೇಟ ಜೀವಡುಲ್ಲೇನ ಆತಿನ ಅಜಿಲ ಉಂತೆರ್ನೆ ಬಲ್ಲಿ ಬಂಡದು ಯಾನು ಎನ್ನ ಕಡೆ ತಕ್ಕನಕ್ಲೇನೆ ಕಡಪುಂಡಾಗ ಕೊಂಡನ ಕಡೆತ 15 ಜನದ ಕರಗರ್ತನ ಎಂಚಿದ ಕಾಂತಣ್ಣಾಧಿಕಾರಿನ ಅರುವತ್ತೆ ದೇವು ಪೂಂಜೆ ಎಂದು ಕೆಂಡೆ ಛಾ ವಿರಂಜಿ ಬಂಡೆ ಲಕ್ಕದುಂತ್ಯತ್ತ ಇದು ಎಂಕಾವಂತನ ಕೆಲಸ ಆಂಡ ದಾನೆ ಮಲ್ಪುಣಿ ಒಂಜಿ ಎಂಕಲ ತಿಮ್ಮಣ್ಣ ಜಲಗಳು ವೈದ್ಯರಂಚಿತ್ರ ಪಣವುದ ಒಂಜಿ ಎಲ್ಲಿಯ ನ್ಯಾಯುಡು ಈ ಪ್ರಕರಣ ಈತು ತುಂಬುವ ಪುಣಂಡದು ಯಾಲ ಎನ್ನಿದಜ್ಜಿ ಆಂಡ ನೇನು ಮಾತ ತೂನಗ ಎಂಕಲ ಒಂಜಿ ರೀತಿದ ವೈರಾಗ್ಯನೆ ಬರೊಂದುಂಡು ಆಂಡ ಎಂಕಲು ಹಿಂಸೆ ಮಲ್ಪರ ಆಯ್ತಿತ್ತ ಬೊಕ್ಕರುಡ ಹಿಂಸೆ ಮಲ್ಪವನಿಂದ ಆಂಡಲ ದುಮ್ಮಂಜಿ ಗಾದಂಡುಗೆ ಕೆರಿಯನ ಕೆರುವೆನೆ ಪನ ಉತ್ತಂಡ ಬರುವೇನೆ ಎಂದು ಆಂಡ ಕೊಲೆ ಪಾತಕ ಪನ್ಪುಣಂಚಿತ್ರ ಒಂಜಿ ದೋಷಗು ಏರು ಬಾಜನೆ ಎಂದು ಕೇಂದವಿ ಎಂಕುಲೆ ಬಾಜನೆ ರಾವಡಪ್ಪನು ಅಂಚ ಅದು ಪುನಗ ಆ ಇತ್ತ ಐತ ಪರಿಮಾರ್ಜನೆಗೆ ಬೋಡಾದು ಪ್ರಾಯಶ್ಚಿತ್ತ ರೂಪರವಾದ ಎಂಕುಲೊಂಜಿ ಬಸದಿನ ಒಂಜಿ ನೋಂಪುಣಿ ಆನಂದ ಮಲ್ತದೆ ನೋಂಪುಣಿ ಮಲ್ಪೊಡು ನಿತ್ತಂದ ಬೈಲಂಗಡ್ದ ಎನ್ನ ರಾಣಿನ ಅರಮಣಿದ ಆ ಜನಕುಲೆಲ್ಲ ಎನ್ನ ಬಂಗಾರದ ಈ ಜನಕುಲೆಲ್ಲ ಒಟ್ಟು ಸರ್ವಾದು ಬಾರಿ ಗೌಜ ನೋಂಪುಗುಂದು ಮಲ್ತೆ ನೋಂಪು ಮಲ್ತಂಡೆ ಒಂದು ಐಕ್ಕಿ ಬೇಡದು ಎನ್ನ ಒತ್ತಿಡ ಕೊಲ್ಲು ನಂಚಿತ್ರ ಎನ್ನ ರಾಣಿ ಉಲ್ಲನತ್ತ ಸೋಮಲಾದೇವಿ ಅಲೇನೇ ಲೆಪ್ಪೋಡಾತು ಸೋಮಲೇ ಓಲ್ಲ ಸೋಮಲೆ ಮಮರದಿ ಸೋಮಲೆಯ ಹೇ ಮಮಯದನು ಗುಣಗಿ ಪ್ರೇಮದಿ ವಾರಿನುತ ಕರೆಯೇ ಸೋಮಳೆಯ ಸೋಮಲೆ ಲೆತ್ತರೆ ನಿನ್ನನ್ ಲೆತ್ತಿಗಿಂದ ಬೊಕೇರನ್ ಲೆಪ್ಪುಣಿ ಪನ್ ದಾನಿ ಮಾತೆರೆಗಳ ಒಂಜಿ ಅರಸು ಒಂಜಿ ರಾಣಿಂದಿತ್ತಂಡ ಈ ರಾಣಿ ಅತ್ತು ಈ ಮಹಾರಾಣಿ ಆವಡ್ ನಾ ನಿನ್ನ ഞാൻ ಇಡೆಲ್ಲ ಇದೆ ದಾಯಂದು ನೀ ಕೇಳಣ ಬತ್ತೆ ಹಾ ಒಂಜಿ ವಿಷಯ ಉಂಡಿಯಾ ದಾನಿ ಲೆತ್ತರು ಎಂಟು ಪ್ರೇಮ ಮುರುತಿ ತನ್ನ ಕರೆದು ದೇಕಿನ್ನು ಆ ಪ್ರೇಮ ಮೂರುತಿ ತನ್ನ ಕರೆದು ದೇಕಿನ್ನು ಏ ಮಹಿಮನೆ ನಿನ್ನ ದಾಸಿಯಾಗಿಹೆನೋ ಅಂದು ಸ್ವಾಮಿ ಏ ಮಹಿಮನೆ ನಿನ್ನ ದಾಸಿಯಾಗಿಗೆನೋ ನೇಮ ಬೇರಿದೆ ತನ ಗುರಿಯ ಬೇಕಿರು ಹೇಮಾಬ್ಜ ಮಂಡಿತ ದಾಸ ಸೇರಿನೋ ನೇಮವೇನಿದೆ ತನ ದೊರೆಯ ಬೇಕಿನ್ನು ಹೇಮಾಬ್ಜ ಮಂಡಿತ ದಾಸ ಸೇರಿನೋ ಪ್ರೇಮ ಮೂರುತಿ ತನ್ನ ಕರೆದು ದೇಕಿನ್ನು ಏ ಮಗಿ ಮನೆ ನಿನ್ನ ದಾಸಿಯಾಗಿಗೆನು ಅರಸುಲೆ ಸೋಮಲೆ ಏ ಪಲದ ಲೆಕ್ಕ ಇನಿಯತ್ತು ಅಂದು ಬಾರಿ ಪೊರ್ಲುಡು ತುತ್ತೈತನು ಪಾಡೊಂದು ಏಪಲ ಒಂಜಿ ಪೊರ್ಲಿ ಆಂಡ ಇನಿತ್ತ ಈರ್ನ ಮುಗ ಸಿರಿ ಐಡ್ದಲ ಪೊರ್ಲುಡು ನೆಲಿತೊಂದುಂಡು ನೆಲಿತೊಂದುಂಡು ಈರ್ಲ ಒಂಜಿ ಜೌವನಿಗೆದ ಸಾದಿದ ಲೆಕ್ಕನೆ ದುಂಬು ಪೋಯರೆ ಬಾರಿ ಒಂಜಿ ಇಂದೆಟ್ ಉಲ್ಲರತ ಈ ಐಸಿರ ಇಂದು ದಾನೆ ಎಂದು ಗೊತ್ತಾಯಿಜಿ ಬತ್ತಿನಾಲೆ ಯಾನೀರ್ನಲ್ಪ ಉಂತಿಯನೆ ಎನಡನೆ ಕೇನ್ವರತೆ ಯಾನೀರಡ ಕೇನ್ನು ದಾನೆ ಲೆತ್ತರು ದಾದ ಕಜ್ಜಾವಡಿತ್ತಂಡು ಮದಿಮೆ ಅದು ಕೆಲವು ಕಾಲಾಂಡು ಅಂದು ಆಂಡಲ ನಮ್ಮ ನಿನ್ನಲ ಎಂಚಿತ್ತಿನ ಬಾಂಧವ್ಯ ಆ ಸುಖ ದಾಂಪತ್ಯ ಅಂಚಿತ್ತಿನ ಮಧುರ ಸಂಬಂಧಲು ಈತ್ತೆಟಲ ಒರಿದಿರತ್ತ ಅವು ಭಾರಿ ಸಂಗ್ಲ ಸಂತೋಷದ ವಿಷಯ ಲೆತ್ತಿ ಬೆಟ್ಟಿನ ಬತ್ತತ್ತ ಪೊನ್ನಾಯಿನಾಲೆಗೆ ಅವೇ ಒಂಜಿ ಇಂದುಗೆ ಕಂಡನ ಎದುರು ಉಂತಿನನೇ ಪೊರುಳು ಭಾರಿ ಸಂತೋಷ ಅಂಡ್ ನಿಕ್ ವಿಷಯ ಗೊತ್ತಿದ್ಯಾ ದಾದವು ಮಾರೇ ಕೋಕಿಲವಾಣಿ ಮೋಗದರಾಣಿ ಕಲ್ಯಾಣಿ ಮಾರೇ ಕೋಕಿಲವಾಣಿ ಮೋಗದರಾಣಿ ಬತ್ತದ ಒಂಜಿ ಗಿಳಿನ ಸಾಂಕುವೆಗೆ ದಾಯ ಸಾಂಕುವೆ ದಾಯೆ ಆ ಆ ಸಾಂಕನಂಚಿತ್ತಿನ ಗಿಳಿಗೆ ಪನ್ಪುನಂಚಿತ್ತಿನ ಬತ್ತನ ಅರಗಿಳಿ ಪನ್ಪೇರು ಅರಗಿಳಿ ಬಂಡ ಅರಸು ಸಾಂಕಿನ ಗಿಳಿ ಆಯ ಸಾಂಕುನ ಉದ್ದೇಶ ಎಂಜಿನ ಅಂದ ಕೇಂದಂಡ ಐತ ಏಪಲ ತರುಣು ಕೇಂದು ಅವು ನಮಲಕನೇ ಪಾತ್ರ ಕೇಂದು ಆನಂದ ಪಡೆ ಓಡು ಪನ್ಪುಣನೆ ಆಯನ ಉದ್ದೇಶ ಅಂಚಿನೇ ಸೋಮಲೆ ಬೈಲಂಗಡಿದ ಅರಣಿ ಆಂಚಿತ್ರ ನೀನು ಮದಿಮ್ಯಾದ ಬಂದತ್ತದ ಯಾನು ಯಾನು ಸಂತೋಷ ಪಡೆ ನಿನ್ನ ಒಂಜಿ ಸ್ವರ ಅತನ ನಿನ್ನ ಒಂಜಿ ಪುಗರ್ಪೆ ಇನ್ನೇನು ಮಾತ ಕೇಳಿದಾಗ ನಿಂಗೆ ಮನಸ್ಸಿಗೆ ಏತು ಸಂತೋಷ ಆಪುಂಡು ಗೊತ್ತುಂಡ ದಾಯ ಪಣ್ಣಗ ಎಡ್ಡೆ ಜ್ಞಾನತ್ನಾಲು ತೆರಿನಾಲು ನಾಲು ಉಡ್ತ ಜನಕ್ಲೇನು ಪಾಲನೆ ಮಲ್ಪುನಂಚಿತ್ರ ಹೊಣೆಗಾರಿಕೆ ಎತ್ತನಾಲಿ ಅಂಡ ಇನ್ನಿತ ವಿಷಯದ ಆಯ್ದ ನಿಕ್ಕು ಗೊತ್ತುಜ್ಜಿಕೆನ್ನ ಎಂಕೊಂತ ಬೇಜಾರಾಂಡು ಅತ್ತು ವಿಷಯ ಬುಡ್ಲೆ ಈರಲೆತ್ತದ ಪನ್ಪಿನಂಚಿನ ದಾದ ಒಂದು ಈರ್ನ ಬಾಯಿಡೆ ಕೆಂಡ ಪೊರ್ಲು ಇನ್ನಿತ ವೃತದ ವಿಷಯ ನಿಕ್ ಗೊತ್ತುಜ್ಜ ಅವು ಗೊತ್ತು ಒಂಜಿ ದಾಯ ಒಂಜಿ ಕಣ್ಣನೆ ಬಡಿದ ಒಂಜಿ ದಾಂಪತ್ಯ ತನ್ನ ಅಂಚಿತ್ರ ನಮ್ಮ ಊರ್ದ ಬಸದಿನ ಒಂಜಿ ಪೂಜಾ ಕಾರ್ಯಕ್ರಮವನ್ನು ದಾಯದಿ ಒಂದೆರು ನಿನ್ನ ಈ ಎಂಕ್ರಿ ನೆನಪು ಮಲ್ತೊಂದಡು ಅಂಡ ನಿಕ್ಕ ನಮ್ಮ ಊರು ಡಾಪುನಂಚಿತ್ರ ಈತ ಮಾತ್ರವಲ್ಲ ವಿಷಯ ಗೊತ್ತುಜ್ಜಿ ಬಣ್ಣಂದಾಂಡ ಒಂಜಿ ರೀತ ಆಶ್ಚರ್ಯ ಮಲ್ಲೆತ್ತು ಬಿಡು ಒಂಜಿ ವೃತ್ತ ಅಂದ್ ಯಾನು ಮಲ್ದೆ ಐಕೆ ನಮ್ಮ ಭಾಷೆ ನೋಂಪು ಅನ್ಪೇರು ಜಿನ ಭಾಷೆ ದಯ ಪೈನಾಗ ಬಾಕಿ ವರ್ಗದಾಕ್ಲೆಗ್ ಪ್ರಾಣಿ ದೇವಸ್ಥಾನ ಅನ್ನಂಡ ನಂಕ್ ಬಸದಿ ಇಂದು ಬಾಕಿ ದಾಕ್ಲೆಗ್ ಭಟ್ರ ಅನ್ನಂಡ ನಂಕ್ ಇಂದ್ರರು ಇಂದು ಬಾಕಿ ದಾಕ್ಲೆಗ್ ಪೂಜೆ ಅನ್ನಂಡ ನಂಕ್ ನೋಂಪು ಉಂದು నేను ಮಾತ ನಮ್ಮ ಭಾಷೆಡು ಅನೇಕ ಸನಾತನ ವಾಂಚಿತ್ರ ಜಿನ ಭಾಷೆ ನಡ್ದೊಂದು ವಾಂಚಿತ್ರ ಭಾಷೆಲೊಂದು ಮಾತ ಉಪ್ಪಡು ಇನಿ ಒಂಜಿ ವೃತ್ತನು ಮಲ್ದಾನ್ ನಿಕ್ಕು ಗೊತ್ತುಂಡು ಎನ್ನ ವ್ಯಕ್ತಿಗ ವಾಂಚಿತ್ರ ಈ ಬರತು ರಾಜಕೀಯ ವಾಂಚಿತ್ರ ಈ ಕಾರ್ಯಕ್ರಮಗಳು ಅನೇಕ ಮೇಲು ಏರು ಮೇಲು ಆತ ಆನಂದುಂಡು ಎಕ್ಕ ಜಪ್ಪೆಲು ಮಾತ ಒಂದುಂಡು ಒಟ್ಟಾರೆ ಮುರಣಿ ಮುರಣಿ ಲಡಾಯಿ ನಡತನ ಚಿತ್ರ ಒಂಜಿ ಲಡಾಯಿ ಎಂಕೊಂಜಿ ಉತ್ತ ಮಂಡೆ ವೆಚ್ಚಲ ಅದು ಪೋಂಡು ಐಕೊಂಜಿ ನೋಂಪುಡು ದೀಕ ಅಂದು ವ್ಯವಸ್ಥೆ ಮಲ್ದೆ ಮಾತಲ ವ್ಯವಸ್ಥೆನೇ ಯಾನು ಮಲ್ತದೆ ಅಂಚೆ ಅದು ಪುನಗ ನಾ ಕೇಂದ್ರ ತೂಲ ಒಂಜಿ ಮೇಟು ಕೊಂಬು ಒತ್ತೊಂದುಲ್ಲೇರು ಬೊಕ್ಕೊಂಜಿ ಮೇಟು ಬ್ಯಾಂಡ್ ಒಡ್ತೊಂದುಲ್ಲೇರು ಬೊಕ್ಕೊಂಜಿ ಮೇಟು ಎಂಜಿನ ಒತ್ತೊಂದುಲ್ಲೇರು ವಾದ್ಯ ಒಡ್ತೊಂದುಲ್ಲೇರು ಸಡಗರ ಡೋಲ ಉಂಡು ಚೆಂಡೆಲ ಉಂಡು ಆಮೇಟ ಆರು ಬೇತಲ ಬೊಟ್ಟೊಂದುಲ್ಲೆ ಐನ ಮಾತ ಕೇನ್ನಾಗ ನಮ್ಮ ಆಯ್ನಾದ ಪಕ್ಕ ಬಸದಿಗೆ ಬೋಡುತ್ತೆ ಅಂದೆ ಗೊತ್ತಿತ್ತೀನಿ ಅಣ್ಣ ಇರ್ನ ಬಾಯಿಡ್ದಾದ ಬರ್ಪುಂಡು ತೂಕ ಅಂದುಂತಿ ನಲ್ಲನೆ ಬಲ್ಲೆ ನೋಂಬಿಯ ನಲ್ಲನೆ ಬಲ್ಲೆ ನೋಂಬಿಯ ಪೂಜೆಯಲ್ಲಿ ನಲ್ಲ ಆ ಆ ಎಲ್ಲವರಿದಿರು ವಿಗ್ರಹ ಪಕ್ಕಗಳಲ್ಲಿ ಎಲ್ಲವರಿದಿರು ವಿಗ್ರಹ ಪಕ್ಕದಲ್ಲಿ ಮಲ್ಲ ಸಂಸಾರಗಳೇ ಮಗಿ ಕೂರಲ್ಲಿ ಎಲ್ಲವ ಬಲ್ಲೆ ನಾ ಪೊರಟೆ ನೋಡಿಲ್ಲಿ ಎಲ್ಲವ ಬಲ್ಲೆ ನಾ ಪೊರಟೆ ನಾ ಪೊರಟೆ ನಾ ಪೊರಟೆ ನೋಡಿಲ್ಲಿ ಮಲ್ಲ ಸಂಸಾರಗಳೇ ಮಗಿಗುದಲ್ಲಿ ಎಲ್ಲವ ಬಲ್ಲೆ ನಾ ಪೊರಟೆ ನೋಡಿಲ್ಲಿ ನಲ್ಲನೆ ಬಲ್ಲೆ ಗೋಪಿಯ ಪೂಜೆಯಲ್ಲಿ ಎಲ್ಲವರಿದಿರು ವಿಗ್ರಹ ಪಕ್ಕಗಳಲ್ಲಿ ನಲ್ಲ ಆ ಆ ಅಂದೆ ಸೋಮಲೆ ಇತ್ತ ಈರು ಎಂಕ್ ತೆರಿದು ಜೀನೆಂದಿನ್ನ ಈರು ಎಂಚಿನ ಮಲ್ತೊಂದುಲ್ಲರು ನಮ್ಮ ಊರುಡು ದಾದ ಆಪುಂಡು ಎಂಕ್ ರಾಣಿ ಅದು ತೆರಿಯಂದೆ ಪುಂಡ ಈರ್ನಲ ಒಂಜಿ ಕುಸಾಲಿಗೆ ದಾಯ್ದ ಗೊತ್ತುಂಡ ವಿಷಯ ನಿಕ್ ತೆರಿಯಂದಿನ ವಿಷಯತ್ತು ಕೆಲವು ಜಂತಿ ಉಪೇಕ್ಷೆ ಒಂಜುಂಡು ಇಜ್ಜಪ್ಪ ಗೊತ್ತಾಂಡೆಂಕ್ ಈರು ಏನಡ ಒಂಜಿ ಕುಸಾಲಿಗೆ ದಾದ ಮಲ್ಪ ಅಂದ್ ಕೇನು ನಾತೆ ಓಹೋ ತೆರಿಯಂದ ನೀ ನಮ್ನೆ ತುತ್ತಾಯ್ತ ಮಲ್ತದ ಬಿದಾರ್ದ ಬೈದನ ಒಂಜಿ ಸಂತೋಷ ಅಂಡ್ ಈ ಪ್ರಾಯಡ್ಲ ಕುಸಾಲು ಉಂಡತ್ತ ಅಂದ್ ಕುಸಾಲು ಓಡಿಯವು ಈರು ಪನ್ನೇನು ಈರು ದಾದ ಫನ್ ಪರಂದು ಗೊತ್ತಾವಡತ್ತ ಅವನ್ ಈರ್ನ ಬಾಯಿಡೆ ಕೇನುಗ ಅಂದಲ ಒಂಜಿ ಒಂದುಂಡು ಇಜಿನಡ ತುಲೆ ಯಾನ್ ಬಿದಾರ್ದ ಬೈದು ಜಾ ಆ ನೋಂಪು ಯಾನ್ ಬುಕ ಉಲೈ ಗುಳ್ಳರ ಉಂಡ ಒರಿಯಂದು ಆಪುನ ನೋಂಪು ಅತ್ತವು ರಡ್ಡು ಮೋಡತ್ತೈಕ್ ನಮ್ಮ ಊರುದಲ ಬರ್ಪೇರು ಮುಲ್ಪಾರ್ದಲ ಬರ್ಪೇರು ಊರು ಊರೇ ಸೇರ್ದುಂಡು ಈ ಗೌಜಿದು ಗೌಜಿ ಗದ್ದಲಡು ಯಾನ್ ವರ್ತಿದಾಯ ಉಂಟುನು ಯಾನ್ಲ ತೂಲೆ ತಯಾರಾತೆ ಆನಂದ್ ನಿಕ್ಕಲೊಂಜಿ ಸಂಭ್ರಮ ಆತ ಅಂದ್ ಒಂಜಿ ಹೊಸ ಸೀರೆ ಐಕ್ ಒಪ್ಪುನಂಚಿತ್ತನ ಕುಪ್ಪುಸ ಐಕ್ ಓಡಾಯನಂಚಿತ್ತನ ಆಭೂಷಣ ದಿವಂದು ದಿನೇಶ್ವರ ಸ್ವಾಮಿನ ಬರಿಕೆ ಕುಲ್ಲುದು ಹೋಯತಾ ಹೋಯ್ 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 ಎಂದೆನು ನೀರ್ವರು ಜಯ ಘೋಷಗಳಲ್ಲಿ ಬಂದರು ಬಸೀದಿಗೆ ಸಂತೋಷದಲ್ಲಿ ಮಿಂದು ಬರುವೆಂದು ನದಿಗೆಡೆಗೈದೆ ಇಂದ್ರರಿತ್ತಲು ಪೂಜೆ ಮಂತ್ರದಿ ಮೆರೆಯೇ ಪೂಜೆ ಮಂತ್ರದಿ ಮೆರೆಯೇ ಸೋಮಲೆ ನಮ್ಮ ನಡತೊಂದು ಭಾರಿ ಭಕ್ತಿಡು ಸೀದ ಬಸದಿದಡೆ ಬತ್ತ ಅತ್ತೆ ಅಲ್ಲ ತೂಲಗೆ ಇಂದ್ರೇರು ಆರ್ಲಾ ಉಲ್ಲೇರ ಅವಳು ನಮಯಪ್ಪ ಬರ್ಪ ಅಂದು ಕಾತು ಕೊಲ್ದೇರ ಕಾತದು ಕುಲ್ದೇರ ಅದೇಗೆ ಗೊತ್ತು ಎಂಚಿರಣ್ಣೆ ಆವಡು ಇಂದ್ರೇರ ಒಂಜಿ ಪಾತೆರ ಕೆಂಡ ಆರಡ ಆವೋ ನಾಯಿನ್ ಓ ಇಂದು ಪೂರ ತಯಾರ ಆತದತ್ತೆ ನಿಕ್ಲು ಮೀಯರ ಎಂಕುಲ್ತ ಮೀಯರ ಅಂದು ಯಾನ್ ಮೀಯರ ಮೀದು ವೈದ ಯಾನೋರ ಸುರ್ತು ಮೀದು ಬರ್ಪ ಅಂದ ಅತ್ತೆ ಯಾ ಇಲ್ಲಡ ಮೀದು ವೈದ ಆಯ್ನಾತ್ ಬೇಗ ಮುಲ್ತೇನೆ ಯಾನು ತೂವನ್ವೆ ಆಂಡತ್ತ ತೂವನ್ನ ಪೊರ್ತಳು ಆಯ್ನಾತ್ ಬೇಗ ಅಕ್ಕೇರ್ ಮೀದುವರು ಅವನ ಈ ಬೋಲೆ ಯಾನ ಮೀದುವರ ಜಲಕಾಂತ ಒಲೆ ಇಂದ್ರೇರ್ ಮಾಮನಾಡ್ಡೆ ಬಕ ನಿಕ್ಕುಲ್ ಮೀಪುನ್ ಮಂಡ ಯಾರ ಮೇಲೆ ಅಂಜಿ ನೀರು ಊರ್ಲೆ ಕಣ್ಣು ಪಕ್ಕ ಇಂದ್ರೇರೆ ಒಂದು ಪೂರ ಮತ ತಯಾರು ಮತ ಆತದ ತಯಾರು ಪೂರ ಅನಂತನು ಒಂಪಿ ಅತ್ತೆ ಅಂದ ಅಂದ ಅಂದು ಬಕ ಅರೆಗೊಂತ ಪಿಸಿರು ಜಾಸ್ತಿ ಒಂಚೂರು ವ್ಯವಸ್ಥೆ ಮತ ಸರಿ ಆವಡು ಯಾರು ಬತ್ತೀರಿ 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 ಅವಣ ಇರು ಇಂದ್ರರೇ ಉಂದುದಾದೆ ಪೂರ ಪೂರ ಕಜ್ಜಪುರ ದೀತರತೆ ಉಂದುದಾದ ತೋಜಿನ ರಡ್ಡು ಉಂದುದುಲೆ ಅಂದ ಮುಲ್ತ ಕ್ರಮಣ ನೋಡಿರಗ ಅಂದ ಇಂದೆ ಅವು ಸೂರ್ಯ ಮನೆ ಇಂದು ಚಂದ್ರ ಮನೆ ಅವು ಎಡತ್ತು ಬಲತ್ತು ಬಲತ್ತು ಎಡತ್ತು ಹೌದಾ ಎಂಚ ಅಂಚೆನೆ ಏನಿದರ್ಜಕರೆ ತನ್ನನ್ನು ಮೀರಿದು ವಯೋಜನೆಯ ಬಿಡಿ ಬಿಡಿ ತನ್ನನ್ನು ಹೀಡಿದುವ ಯೋಚನೆಯ ಬಿಡಿ ಬಿಡಿ ಇನಿಯ ನಿಂಗೆಡವಂಗಬಲದೊಳು ರಾಣಿಗೆ ನರು ಏನಿದರ್ಜಕರೇ ಅಕ್ಕರ ಈ ಈ ರೀತಿ ಬೇಗ ಮೀದು ಬರ್ತಾರೆ ಪುನಃ ನನಗೆ ಆಶ್ಚರ್ಯ ಒಂದೊಂದು they ಮುಲ್ತೆ ಯಾವತ್ತಿಗೆ ಅನಂತ ನೋಂಪಿ ಅನಗಲಿ ಖಂಡನೆ ಬಡಿದೆ ನಿಗ್ಲು ಒಟ್ಟಿಗೆ ಕುಲ್ಲೋಡು ತುಲೆ ಅಂದರೆ ಒಟ್ಟಿಗೆ ಕುಲ್ಲೋಡ ಒಂಜಿ ಸೂರ್ಯ ಮನೆ ಒಂಜಿ ಚಂದ್ರ ಮನೆ ಇರು ಚಂದ್ರ ಮನೆ ಕುಲ್ಲೋಡಕ್ಕೆ ಆರು ಸೂರ್ಯ ಮನೆ ಕುಲ್ಲು ಬಲಿ ಆರು ಬರಿಯರ್ಲಾಂಡ್ ಬಲೆ ಕುಲ್ಲಕ್ಕೆ ಅತ್ ಅವು ದತ್ತ ಮೇಟಿಜ್ಜಾ ಅಂದು ಕಂಡರನ ದತ್ತ ಮೇಟಿ ಅಂದು ಅಂದು ಒಂದು ಸೂರ್ಯ ಮನೆ ಬಲ್ತ ಮೇಟಿ ಅಂದ ಅಂದಾಯಿ ರಿಂಚ ಮಲ್ಪನು ದಾನೆ ದಾನೆ ಎನ್ನ ಊರ್ದಾಕಲ್ಲ ಬೈದು ಜೇರ ಯಾನ್ಲ ಒಂಜಿ ಊರ್ದ ರಾಣಿ ಅತ ಇರ್ನ ಊರ್ದಾಕಲ ಕುಲ್ಲೋಡು ಜೀರು ಕುಲ್ಲುಂಡೆ ಆ ಉಂಟು ಯಾನೇ ಕುಲ್ಲೆರೆ ಯಾರ್ಲ ಕುಲ್ಲೆರೆ ಅತ್ತೆ ಅಂದ ಆರು ಸೂರ್ಯ ಮನೆ ಇಟ್ಟು ಕುಲ್ಲೋಡ ಯಾನ್ ಚಂದ್ರ ಮನೆ ಇಟ್ಟು ಕುಲ್ಲೋಡ ಆ ಪೂಜಿದ ಮನ್ಪುಣೀರು ಅತ್ತು ದಾಯಿಗ ವಂಚ ಇರು ಮಲ್ಪುನು ದಾನೆ ಇಂದು ಯಾನ ಮೂಲಕುಳ್ಳಲ್ಲಿ ಅತ್ತ ದಾಯಗಿಂಚ ಅಂದು ಈರಿಂಚಿನ ಪನ್ಪರ ಒಡನೆ ಪೂಜಕನೆಂದ ತನ್ನಯ ನಡತೆಯಲ್ಲಿದು ಆ ತನ್ನಯ ನಡತೆಯಲ್ಲಿದು ಪೂರ್ವಜರ ಕ್ರಮ ತುಂಬುದ ಪದ್ಧತಿಯವು ಕೊಡವಿ ಬಗೆ ಬಲಭಾಗದೋಳು ಮಣಿಕೊಡಲು ಬೇಕು ಎನ್ನ ಗಂಡನಿಗೆ ಬಲದ ಮೇಟೇ ಕೊಲ್ಲೊಡ್ತೆ ಒಡನೆ ಪೂಜೆಗಳ ಅಕ್ಕೆರೆ ಇಂದ್ರೆ ಈತನ ಉರುಟಿ ಮಾತಿರ್ಲಕ್ಕೆ ಎಂಕ ತೋಜುಂಡು ಅಕ್ಕೆರೆ ಹೌದಾಣೇನು ಯಾನು ಏತೋ ಸಮಯ ಈ ಬಸದಿರಿ ಪೂಜೆ ಮಂತೊಂದು ನಿಕ್ಲ ಮುಲು ಇತ್ತೆಂದಾಂಡಲ ಎಂಕ್ ಈರಿ ಬತ್ತು ಬಣ್ಣ ತೂನಾಗ ಎಂಕ್ ಬಾರಿ ಮಿತಿ ಇರ್ತಂದು ತೋಜುಂಡು ದಾದಾ ಆಚಿರಾಂಡಿರೆಗ್ ಕಂಡನಿ ಓಲು ಕುಲ್ಲೋಡು ಬೊಡೆದಿ ಓಲು ಕುಲ್ಲೋಡು ಒಂಜಿ ನಿಘಂಟುಂಡತ್ತೆ ಐಕ್ ತಕ್ಕ ಸರಿಯಾಯಿನ ಮನೆಲ್ಲ ಉಂಡು ಅಂದು ಸೂರ್ಯಮನೆ ಚಂದ್ರಮನೆ ಉಂಡು ಒಂದು ಮಂಡೆ ಈರು ಪಡೊಂದುಲ್ಲರು ಯಾನು ಚಂದ್ರಮನೆಟೆ ಕುಲ್ಲು ನಾಲ್ ಹತ್ತು ಯಾನು ಸೂರ್ಯಮನೆಟೆ ಕುಲ್ಲು ನಾಲ್ ಯಾನದ ಕುಲ್ಲರ ಬಲ್ಲಿ ದುಂಬುರ್ದು ಬತ್ತನೆ ಪದ್ಧತಿನಿ ಇಂತ ಈರು ಬಂಡಾರಲ್ಲಿ ಯಾನು ತಿರ್ಗಾದು ತಿರ್ಗಾ ಮುರ್ಗ ಅಂತ ಎಂದಾಂಡ ಎಂಕೆಲ್ಲ ಬಸದಿರಿ ಉಂತೋಲೆ ನಿಕ್ಲ ಪಾತರಕೆಂದು ಈರ್ನ ಪಾತರಕೆಂದು ದಾನೆ ಅದು ಎಂಕಲ ಕ್ರಮನೇ ಇರುಂದು ಪರಂಪರೆ ಎಂದು ಪನ್ಪುನೇತಿ ಅಂದು ಗೊತ್ತುಂಡಿ ಎಂಕಲ ಬಲ್ಲೆ ಬಲ್ಲೆನು ಪೂರ್ವ ನಡತೆಯ ನಾ ಬಲ್ಲೆ ಬಲ್ಲೆ ಬಲ್ಲೆನು ಪೂರ್ವ ನಡತೆಯ ಒಲ್ಲೆ ನಾಹೀನ ಮಣ್ಣನೆ ಒಲ್ಲೆ ನಾಹೀನ ಮಣ್ಣನೆ ನಲ್ಲೆಯಾದುದಕ್ಕಾಗಿ ರಾಣಿಯ ಕೊಲೆಯೇ ಬೇಡಿ ನಲ್ಲೆಯಾದುದಕ್ಕಾಗಿ ರಾಣಿಯ ಕೊಲೆಯೇ ಬೇಡಿ ಬಲ್ಲೆ ಬಲ್ಲೆನು ಪೂರ್ವ ನಡತೆಯ ಬಲ್ಲೆ ಇಂದ್ರರೇ ಓ ಈರು ಪಂಡೊಂದುಲ್ಲರು ಈರು ಮಲ್ಪಿನಂಚಿನ ಕಜ್ಜ ಹಿರಿಯಾಕಲೇರ್ದಿಂಚಿ ಆದಿರ್ದಿಂಚಿ ಇಂಚನೆ ಬೈದನ ಅಂಚನೆ ಮಲ್ಪುನು ಬಂಗಾಡಿದ ಬಸದಿರಿ ಆಪುನಿ ಎಂಕಲ ಗೊತ್ತುಂಡು ಎಂಕಲ್ನ ಬೈಲಂಗಡಿ ಇಡ್ಲ ಆವಿನವೇ ಆವಂದಿನ ದಾಲ ಹತ್ತು ಸರಿಯಂದನ ಅಲ್ಲ ದಾಲ ಯಾನತ್ತು ಇತ್ತ ಯಾನ ಬೈದೈತೆ ಯಾನಿ ನೀ ಸೂರ್ಯ ಮನೆಟ್ಟು ಕೊಳ್ಳು ಎಂದು ಪನ್ಪಿನ ಆತೆ ಯಾನಿ ನೀ ಐಟೆ ಕುಳ್ಳು ನಾರು ಬತ್ತಿನಾರು ನೀ ಕುಳ್ಳಾಡು ಚಂದ್ರ ಮನೆಟ್ಟು ಇತ್ತೆ ಇರು ದುಂಬದ ಬತ್ತಿನಂಚಿನ ಪದ್ಧತಿಯಿಂದ ಫಂಡಂದಾಂಡಲ್ಲ ಪರಂಪರೆ ಅಂದು ಫಂಡಂದಾಂಡಲ್ಲ ಅವೇನು ಏರೋವರಿ ಸೂರು ಮಲ್ತಿನ ಎಂದತೆ ಅರ್ಥ ಮುಲ್ಪಾಡ್ದೊಂಜಿ ಮುಲ್ಪಾಡ್ದೊಂಜಿ ಹೊಸತ್ತಾವಡು ಹೊಸತಾವಡು ಬಂಡ ನಿಕ್ಲು ಬಲ್ಲೆ ಕಾಪು ಜತ್ತೆ ನಿಕ್ಲು ಮನ್ಪಾನ ಮಾತ್ರ ಅಧಿಕಾರ ಪುನಿ ఆయన ಮನ್ಪುನ ಅಧಿಕಾರ ಎಂಕ್ಲೆ ಆಪುಜಿ ಯಾನ ಮುಲ್ಪನೆ ಕೊಲ್ಲು ನೀನು ಈರು ಪಣ್ಣಕೇಂಜು ಅರಸುಲೆ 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 ಬನಲ್ಲಿಗೆ ಇಂದು ಮುಗಿಯೇ ಎಮ್ಮ ದೊರೆ ತನಗೆ ಅಂದವ ಕಮಲವಂಗ ನೀಡನು ಕುಂದು ಜಗಕ್ಕೆ ಬಂದನ ಲಕ್ಷ್ಮಪ್ಪನಲ್ಲಿಗೆ ಆಪುನೇಜಿ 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 ಅಂದ್ರೆ ಈರೆಂಜಿನ ವಿಷಯ ಎಂಚಿನ ದಾದಂದು ಪನ್ಪುಣ್ಯಾನು ಅಕ್ಕೇರು ಈರು ಪಲ್ಲಕನೆ ಬೇತನೇ ಪಾತರುಂದುಲ್ಲೇರು ಚಂದ್ರಮನೆ ಸೂರ್ಯಮನೆ ದೀದಿ ಕುರಿಕ್ಲಿ ಕುಲ್ಲುನತ್ತ ಅಕ್ಲು ಆಮೇಲೆ ಪನ್ಪುರಿ ಯಾನು ಸೂರ್ಯಮನೆ ಯಾನೇ ಕುಲ್ವ ಬಲತಮೇಟ್ ಯಾನೇ ಎನ್ನ ಕಣ್ಣನ್ನು ಎಡತಮೇಟ್ ಬಲತ್ತ ಎಡತ್ತ ಎಡತ್ತ ಬಲತ್ತ ನೆನೆ ಸರಿಯಾದ ನಿಕ್ಲೆ ಪೊರ್ತು ಪೋಯ್ಬೇಕೆ ಎಂಕ್ ಬಲ್ಲೆ ಬೊಕ್ಕ ಪೂಜೆ ಬರ್ಪೆ ನಾವು ಸಮಾಜ ಪೊಡೆ ಸಮಾಜ ಅಂದ್ರೆ ಆಯ್ತಂದು ಇತ್ತಿನವ್ರಲ್ಲ ನಿನ್ನ ಗಲಾಟೆ ಪೋಯಿನವ್ರಲ್ಲ ಪೂರ ಗಲಾಟೆ ಅತಿ ಇತ್ತಿನಲ್ಪ ಬಂಡದಾನೆ ಅರಮನೆ ಏತು ಗಲಾಟೆ ಎಲ್ಲ ಮಲ್ತೊಂದು ಅರಮನೆ ಹಿಡ್ದಾನೆ ಎರಡ ಯಾನು ಎರಡ ಏಪಲ ಇಂಚ ಲಡಾಯಿಗೆ ಬೈದಂದ ಈ ಉರ್ದುನ ಅರೇ ಗೊತ್ತಾಪುಡ ಅವು ಇಲ್ಲಡು ಉರ್ದುನ ಉರ್ದುನ ಆರು ದಾಣ್ಣ ಒಂಡೆ ಚಡ ಬಾತೆರೆ ದಿನ ಎಲ್ಲಿ ಎಲ್ಲ ಲಡಾಯಿ ಉಂಡತ್ತ ಆಯ್ತು ನಮ್ಮ ದಾಂಪತ್ಯದ ಸುಖ ಇಚ್ಛಾಪನೆ ಕಮ್ಮಿದಲ್ಲ ಅಂತ ಬೋಡು ಆಯ್ತು ಕೆಲವು ಜನ ತೆರಿಯ ಲಡಾಯಿಂದ ಪಣ್ಣನಿಂದ ಅಂಡಲ್ಲ ಅವು ನಿಜವಾದ ಅಲ್ಲ ಒಂಜಿ ವಿಚಾರದ ವಿನಿಮಯವು ಅಂಚದಲ್ಲ ಅತ್ತು ಅಂಡ ಮೂಲ ಅಂಚತ್ತು ತುಲ ಆರನ ಇಲ್ಲಡ ಅಲ್ಪ ಅಂಚ ಆಪುಂಡದ ಅಣ್ಣ ನಮ್ಮಲ್ಪ ಅಂಚ ಇಜ್ಜತೆ ಯಾನ ಪಂಡನೆ ಇತ್ತೆ ಯಾನ ಸೂರ್ಯ ಮನೆ ಇಟ್ಟುಕೊಳ್ಳು ಎಂದು ತುಲಿ ಈ ಒಂಜಿ ವಿಷಯ ಏನು ತೆರಿಯೋ ನೋಡು ಹೋಗು ಆರು ಒಂಜಿ ಪಾತೆರ ಬಂಡೆರತ್ತ ಅಂದು ಆರು ಇಂದ್ರರು ಅಂದು ಬಸದಿರು ನೋಂಪುನು ಮಲ್ಪುನಂಚಿತ್ತನ ಕರ್ತೃತ್ವನು ಪಡೆಯನಾರು ಅಂದ ಅಂದತ್ತ ಅಪಂಡ ಜಿನ ಸಂಪ್ರದಾಯದ ಸರ್ವ ಸಾರೋಲ್ಲ ಅರೆತ್ತದು ಪರ್ತನಂಚಿತ್ತನ ಘನ ವಿದ್ವಾಂಸ ಯಾರು ಅಂಚ ಆರು ತೆರಿಯಂದೆ ಒಂಜಿ ತಪ್ಪುನು ಮಲ್ಪೆರ ಪಣ ಅಪಣ ತೆರಿದು ಮಲ್ತೀನಿ ಅಂದ ಅರ್ಥ ಆಯ್ತು ಅರ್ಥ ಆರು ತೆರಿದೇ ಈ ವಿಷಯ ಈ ಕಟ್ಟುಕಟ್ಟಲೆಗೆ ಪೋತುನಿ ಐನರ್ದವರಂದ ಈ ಸೂರ್ಯ ಮನೆ ಚಂದ್ರ ಮನೆ ಅಂದ ಇಲ್ಲಡ್ ಬೋರ್ಡ ಈ ರಡ್ಡು ಮನೆ ಇಟ್ಲ ಈಯೇ ಕುಲ್ಲು ಅವು ವಿಷಯ ಅತ್ತು ಮೂಲ ಎಂಚಿನ ಗೊತ್ತುಂಡ ಕಟ್ಟುಕಟ್ಟಲೆ ಪ್ರಕಾರ ಈ ಚಂದ್ರ ಮನೆ ಇಟ್ಲ ಯಾನು ಸೂರ್ಯ ಮನೆ ಇಟ್ಲ ಓಲ್ಲವೇನು ತಿರ್ಗಾದ ಯಾನು ಸೂರ್ಯ ಮನೆ ಕುಲ್ಲಿ ಅಂದಂಡ ಅವು ಎಂಕ್ ಪ್ರಜೆಗಳೇ ಮಾತಾಡ ಕುಂದು ಐನದವ್ರ ತಿಳುವಳಿಕೆ ಬಂತು ಓ ಎನ್ನರಸ ಒರೆಯಲಾಲಿತು ನಿನ್ನ ದೊರೆತನಕ್ಕಿದು ಕುಂದು ಬರುವುದು ನಿಜವಾದರೆ ಅವು ಅಂದನಾಂಡ ಎರೆಯ ನಿನ್ನ ದೊರೆತನಕ್ಕಿದು ಕುಂದು ಬರುವುದು ನಿಜವಾದರೆ ಒರೆಯು ಬೈಲಂಗಡಿಗರದಿರನಾಗಿಯೇ ಒರೆಯೋ ಬೈಲಂಗಡಿಗರದಿರನಾಗಿಯೇ ಮರುಕಬಹುದು ಮನಗೆ ಎರೆಯಲಾಲಿದು ನಿನ್ನ ದೊರೆತನಕ್ಕಿದು ಕುಂದು ಬರುವುದು ನಿಜವಾದರೆ ಎರೆಯ ಓ ಎನ್ನ ಪಾಲ್ದ ದೇವರೇ ಸೋಮಲೆ ಈರು ಪನ್ಪಿನ ಇಂಕ ಅರ್ಥ ಅರ್ಥ ಈರು ಒಂಜಿ ಊರುದ ಅರಸು ಇತ್ತ ಈರು ದತ್ತಮೆ ಮನೆಟ್ಟು ಈರು ಕುಳ್ಳಿ ಅರ್ನಾಂಡ ಈರನ ಮರ್ಯಾದೆಗೂ ಅಂತೆ ಕುಂದಾಪುಂಡು ಅಂದ ಅಂದೆ ಈರು ನಾವು ಅಂಚ ಅಂದನಾಂಡ ಯಾನೆಲ್ಲ ಒಂಜಿ ಊರ್ದ ರಾಣಿಯತ್ತೆ ಯಾನಿತ್ತೆ ಈ ಊರ್ದಲ ರಾಣಿ ಅಂಚಿ ಬೈಲಂಗಡಿದಲ ರಾಣಿಯತ್ತೆ ಅಪಗಾಂದಾಂಡ ಅತ್ತ ಅಪಗಾಂದಾಂಡ ಯಾನಿತ್ತೆ ದತ್ತಮೇತ ಚಂದ್ರಮನೆಟಿ ಯಾನು ಕುಳ್ಳಿಯನಾಂಡ ಎನ್ನ ಊರ್ದಕ್ಲೆಲ್ಲ ಬತ್ತೇರು ಅವೇ ತಾವು ಜನ ಸೇರಿದೇರು ಎನ್ನ ಊರ್ದಕ್ಲೆಗ್ಲ ಕೊರಪಿನ ಮರ್ಯಾದಿ ಅವು ಒಂಜಿ ಕಮ್ಮಿ ಆಪುಜ ಅಂಚಾದ ಯಾನು ಸೂರ್ಯ ಮನೆಟ್ಟು ಕುಳ್ಳುವೆ ಬಲತ್ತಮೇಟು ಅಂತ ಬಂಡಿನಿ ನಿನ್ನ ವಾದ ಒಂಜಿ ರೀತಿದ ತಿಳುವಳಿಕೆ ಅತ್ತ ತಾಯೆ ಬಲ್ಲಿ ಇಂದ ಆತಿ ಅಪಡ ಈಲ ಒಂಜಿ ಅರಸೆ ಅತ್ತ ಅತ್ತ ಅಯ್ಯ ಅರಸಾಳುತನಕ್ಕಿದು ಸರಿಯಂಬುದಾದರೂ ಓ ಅರಸಾಳು ತನಗೆದು ಸರಿಯೆಂಬುದಾದರೂ ದಿನವು ನಮ್ಮಯ ದೇಶದೊಳಗದ ಮರಿಯೇನು ಬರಿಗಿದು ನ್ಯಾಯವನು ಅರಿಗಿದು ನ್ಯಾಯವನು ಅರಸಾಳು ನನಗಿದು ಹರಿಯಂಬುದಾದರು ಅಂದೇ ಇತ್ತ ಈರು ಪನ್ಪುನಂಚೆನೆ ಈ ಮುಲ್ಪದ ಈರು ಅರಸು ಅಂದೆ ಬಂಗಾಡಿದ ಅರಸರಿ ಈರ್ನ ಪರಂಪರೆ ಎಂಚ ಅರಸಾಳು ತನಾತೆ ಈರ್ನ ಅಯ್ಯೆ ಈರ್ನ ಮುತ್ತಯ್ಯೆ ಅಂಚೆನೆ ಅರಸರು ಅರಸರು ಎಂದು ಪರಂಪರೆ ಎಂದು ಬೈದಿನಿ ಅವಂಜ ಅಂಚಾತೆ ಎಂಕಲ್ನ ಅಂಚಾತ್ ಆಳರಸು ಎಂಕಲ್ನ ಅಲ್ಪ ಪರಂಪರೆ ಹಿಡಿದು ಬತ್ತೊಂತಿಂಚಿನ ಪೊರ್ತುಗು ಬುಕ್ಕದ ಸಮಯಗೂ ಅರಸು ಇಜ್ಜಂದಾಯಿನ ಪೊರ್ತುಡು ಜನಕ್ಕುಲು ಸೇರ್ದು ಅರಸು ಮಗಲಾಯಿನ ಎನನೇ ಅರ ರಾಣಿ ಬಣದು ಉಂಟಾದೀನಿ ಆಲರಸು ಅತೆ ಈ ದೇಶ ಪ್ರದೇಶ ಬದಲಾವಣೆ ಕೆಲವೊಂಜಿ ಆಣನಾಂಡಲ್ಲ ಕಾಲ ದೇಶ ಪಾತ್ರ ಪರಿಚಯ ಅಂಚಿನ ಕೆಲವು ವಿಷಯಗಳುಂಡು ಅತ್ತೆ ಅಂದ್ರೆ ಈ ಒಂಜಿ ವಿಷಯನೇ ಎನ್ನೋಡು ದಾನೆ ಅರಸಿ ಈ ಅನ್ನ ಆಂಡಲ್ಲ ಅಂಡ್ ಒಂಜಿ ಸಂಗತಿ ಎಂಜಿನ ಗೊತ್ತುಂಡೈ ದಾನೆ ನಿನ್ನ ಕೈ ಪತ್ತಿದ್ದೀನಿ ಈ ಪಾಣಿಗ್ರಹಣ ಕೇಂದ್ರ ಒಂಜಿ ದಾನಕೇನಂದ್ರೆ ಪಾಣಿಗ್ರಹಣ ಬಣ್ಣ ಎಂಜಿನ ಈ ಅಂಗೈಕ್ ಪಾಣಿ ಅನ್ಬಿಡಿ ಐನು ಪತ್ತು ಲೆಕ್ಕ ಗ್ರಹಣ ಅನ್ಬಿಡಿ ಸೂರ್ಯಗ್ರಹಣ ಚಂದ್ರಗ್ರಹಣ ಅಂಚೆ ಒಂಜಿ ಪ್ರಾಣಿ ಗ್ರಹಣ ಅವು ಎಂಜಿನ ರಾವು ಅಂದು ಅಂಚತ್ತು ರಾವುಗೆ ಅವು ಐಕ್ ತೊಂದರೆ. ಒಂದು ಕೈಗೆ ಬತ್ತಿನ ತೊಂದರೆ ಇರ್ತದೆ. ಯಾನು ಪತ್ತದನಿ ಇದು ದಾಯ ಈ ಅರಸಿ ಅನ್ನನ್ನ ಅಂಡಲ ಅದು ತಂದು ಆ ಊರು ಏರ್ಲ ಇಜ್ಜಂದನೆಕ್ ದಾಯ ಬಣ್ಣ ಉತ್ತರಾಧಿಕಾರಿ ಸಮರ್ಥ ಇಜ್ಜಂದನೆ ಇರ್ತ ಆತ್ರ ಈ ಅವಳು ಅರಸಿ ಅಂದು ಅಣ್ಣ ಮೂಲು ಮಹಾರಾಜಗ ಮಹಾರಾಣಿ ಅವಿನ ಈ ಎನ್ನೋಡು ಮುಲ್ತ ಮಹಾರಾಜ ಏರಂದು ಕೇಂದಾಗ ಸರ್ವತಂತ್ರ ಸ್ವತಂತ್ರ ಏರ್ಲಂದು ಕೇಂದಾಗ ಅವು ಮಹಾರಾಜರ ಒಪ್ಪುನವು ಮೂಲು ಮಹಾರಾಜನ ಕಟ್ಟು ಪ್ರಕಾರ ಆ ಅರಸಾಳು ತನ ನಿನ್ನ ಒವು ಇತ್ತಂಡಲ್ಲ ಅವು ನಿನ್ನ ಬೈಲಂಗಲ್ಲಿ ಉಪ್ಪಡು ಆ ವಿಷಯ ಎನ್ನದಲ್ಲ ವಾದಜ್ಜಿ ಅಂಟ ಮೂಲ ಅಂಚತ್ತು ಮೂಲು ಈ ಎನ್ನ ರಾಣಿ ಇತ ಉರಿ ಅಣ್ಣ ಮದಿಮೆ ಆಲ್ತು ಕೊರ್ಪ ನಿನ್ನ ಅಪ್ಪೆಮ್ಮಡನೆ ಕೇಳಂಗ ಅಕ್ಲು ಕೇಳಿಂಜ ಇರ್ನ ಮಗಲಿನ ಓಡೆ ಕೊಡ್ತೀನಿ ಇಂದು ಸರಿ ಅಂದ ಅವಣ್ಣ ಆಯ್ತು ಅರ್ಥ ಏನಿನ ಇಂಬೆಲ್ಲಿ ತೊಂದು ಬೈದಿನಿ ಇಂದ ಅರ್ಥ ಅಂದ ಇತ್ತೆ ಈರಂಚತ್ತು ಪಂಡಿನ ಅಂಡಲ್ಲ ಆನಡ ಏರಣ್ಣ ಕೇಳುವೆರ ಇರ್ನ ಮಗನ ಓಡೆ ಕೊಡ್ತೀನಿ ಕೇಳುವೆರ ಆನನ ಕೊರ್ರೆನೆ ಇಜ್ಜಿ ಅಪ್ಪಣ್ಣ ಪೊಣ್ಣನ ಕೊರ್ಪುಣಿ ಇತ್ತೆ ಈರ್ನ ಅರಮನೆಟ್ಟು ಈರ್ನ ಯಾನು ವಾಮಭಾಗಡೆ ಇಪ್ಪುನು ಅವು ಯಾನು ಇಜ್ಜಿನ್ಲ ಪನ್ಪುಜಿ ಈರ್ನ ಪೀಠದ ಪರಿತ ವಾಮ ಪೀಠಡೆ ಯಾನು ಕುಳ್ಳುವೆ ಕುಳ್ಳ ಇರ್ನಾಂಡ ಅಂದೆ ಒಂದು ಒಂದು ಅಂಚತ್ತತೆ ಪತ್ತೂರು ಸೇರಿದು ಪತ್ತೂರದ ಜನಕುಲು ಬತ್ತು ಸೇರ್ನ ಎನ್ನ ಬೈಲಂಗಡಿ ದಕ್ಕಲ್ಲ ಬೈದೇರು ಎನ್ನ ಊರು ದಕ್ಕಲ್ಲ ಬೈದೇರು ಎನ್ನ ಜನಕುಲ್ಲ ಕುಳ್ದುಲ್ಲೇರು ಇತ್ತೆ 10 ಜನ ಉಲ್ಲೇರು ಬಂಡದು ಒಂದು ಅರಮನೆ ಡಾಪುನ ಎತ್ತತೆ ಬಸದಿರತೆ ಆಪುನು ಅಂದಪ್ಪ ಬಸದಿ ಎಂಜಿನ ಸುರೂತ ಒಂಜಿ ವಿಷಯ ನಾಂಡ ಜಿನೇಶ್ವರನ ಎದುರು ನಮ್ಮ ಮಾತೆಲ್ಲ ಎಲ್ಲಿಯನಿ ಅತ್ತೆ ಆಂಡ ವಿಧಿ ಪ್ರಕಾರ ಸಂಪ್ರದಾಯ ಪ್ರಕಾರ ನಮ್ಮ ಒವೆನ್ ಮಾತ ಮಲ್ಪೋಡ ಆ ಮಲ್ಪೋಡು ಇದು ಎಂಜಿನ ಗೊತ್ತಿಲ್ಲ ಕೆಲವು ಆಚಾರ ಅನ್ನುಂಡು ಆಚಾರ ಬಂಡ ಎಂಚಿನ ಶಾಸ್ತ್ರ ಬೇತೆ ಆಚಾರ ಬೇತೆ ಅವಳು ರೂಢಿ ಎಂದು ಬಕ್ಕೊಂಜುಂಡು ಇನ್ನು ರೂಢಿ ಎಂಚಿನ ನಮ್ಮ ಜಿನ ಸಂಪ್ರದಾಯದ ರೂಢಿ ಎಂಜಿನ ಪಂಡ ಅರಸು ಬಲತ ಮೇಟ್ಲ ಅರಸನ ಮಹಾರಾಣಿ ಆಯ್ನ ದತ್ತ ಮೇಟ್ಲ ಕುಲ್ನಂಚಿನ ಈ ಸಂಪ್ರದಾಯ ఆయన ಇರ್ತಾವರ ಈ ಐನ ಮಾತ ಎನ್ನೊಟ್ಟಿ ಈ ಅಂದೆ ಅನ್ನ ಮಹಾರಾಣಿ ಯಾನು ಒತ್ತೊಲ್ಲ ಅಂದು ಮಾತಲ್ಲ ಅಂದು ನಿನ್ನ ಯಾನು ಮದಿಮ್ಯಾಗಲೆ ತೊಂಬ ಇದನೆ ಎನ್ನ ಇಲ್ಲದ ಬೊಲ್ಪೊತ್ತಾರ ಬೈದನಾಲ್ ಈ ಅದು ಬೊಲ್ಪೊತ್ತಾರ ಬಣ್ಣಾಗ ಆಯ್ತು ಅರ್ಥ ಏನ ಅಂದಪ್ಪ ಆತ ತಿರುವ ಜೀವನದ ಬೆಳವಣಿಗೆ ಅವರ ಪಂಪೆ ಈ ಈ ವಿಷಯ ಹೇಳು ಆದ ಮಲ್ಪೊಡ್ಚಿ ಅರ್ಥ ಅನಪ್ಪದ ಇತ್ತೆ ಈರು ಯಾಣುಂಜಿ ಈರಡಕ್ಕೆ ಯಾನ್ ಈರು ಪನ್ನೇಟ ಈತು ಮುಟ್ಟ ಅವು ಒಂದು ವೈಕಲ ದಾಲ ಬಂತುಜಿ ಇನಿ ಮಾತ್ರ ಯಾನಿತ್ತೆ ಸೂರ್ಯ ಮನೆಟ್ಟು ಕುಳ್ಳು ಅಂದ್ ಪನ್ಪುನು ಈರೆಗ್ಲ ಒತ್ತೊನ್ನ ಈರೆಗ್ಲ ಒತ್ತೊಂದು ಮೂಲ ಮಲ್ಲ ವಿಷಯ ಒಂದು ಲೆಕ್ಕ ಒಂಜಿ ಯಾರು ಈರೆಗ್ಲ ದಾಯಿ ಉಂತಾರೆ ಬಲ್ಲಿ ಹಿಂದದಲ್ಲ ಇಕ್ಕದಲ್ಲ ಪ್ರತಿವಾದ ಅಂದಲ್ಲ ಉಂಡ ಪ್ರತಿವಾದ ದಾಯಿಗೆ ಪ್ರತಿವಾದ ಇಜ್ಜತ್ತ ಯಾನ್ ಐನಿರ್ದವರು ಒಂಜಿ ವಿಷಯ ಪನ್ಪೆ ನಿಕ್ಯಾನ್ ಮಾತಾಡಿದ ಮಲ್ಲಣ್ಣ ಪತಿನ್ ದೇಹಿ ಅಂದ ಪತಿನ್ ದೇಹಿ ದುಂಬೊಟ್ಟಿಗೆ ಅಂದಲ್ಲಿ ಗೊತ್ತನ ನಾಳಾಯಣಿ ವನ್ಪುಣಾಲ್ ಕಂಡನೆ ಬೋಡ ದಾನವಾದ ಮಲ್ದಲ್ಲ ಅಲ್ಲೆಡನೆಗೆ ಬೋಧಕ್ಕೆ ನೋಡವು ಕದ ಜನ್ಮಡಾಲು ದ್ರೌಪದಿ ಆದ ಬತ್ತಲ್ಗೆ ಅವು ಬೇತ ವಿಷಯ ಆಯನ ಆಲು ಪರೀಕ್ಷೆ ಮಲ್ಪೆರ ಬೋಡಾದ್ದು ವಾವಾ ಕಷ್ಟಲೇನು ಕೊರಂಡಲ ಐನು ಮಾತ ಸಹಿಸೊಂದು ತಂಡ ಕರ್ಣನೊಟ್ಟಿಗೆ ಸಂಸಾರ ಮಲ್ಪೆರ ಖಂಡನೀಯ ಬೋರ್ಡ್ ಬಂದು ಈಶ್ವರ ದೇವರ ಕೇಂದಲ್ಗೆ ಅಂಚಲ್ಪನಾಗ ಪತಿನ ಪಾದಗು ಅತ್ತದ ಕಣ್ಣನ ಪಾದಗು ರಡ್ಡೆ ಬಗೆಯ ನಂಚಿತ್ರ ವಾ ವಿಚಾರವಲ್ಲ ಈ ಮಲ್ಕೊಡ್ತಿ ಆಯ್ನದವರ ಎಡ್ಡೆ ಇಟ್ಟಿದೆ ಪತಿನ ಒಮ್ಮನು ಮುಳುಗಿತ್ತು ಕೊರ್ಕ ಸ್ವಾಮಿ ಪತಿನ ಬಗ್ಗೆ ಎಂಕದಾಲ ಭೇದ ಭಾವ ಇಜ್ಜಿಂದತ್ತ ಈರನೇ ಅನು ದೇವರಿಂದೇ ಏನೇನೆ ಈರನೇ ಅನು ಪೂಜೆ ಮಲ್ಪುನು ಯಾನಕೇನು ಕುಲ್ಲುನ ಮನೆತ ವಿಷಯ ಮಾತ್ರ. ಜೀವಿತೇಶ್ವರ ನಿನ್ನೊಳೆನಗೆ ದ್ವೇಷಗಳಿಲ್ಲ ಆ ಆ ಆ ಜೀವಿತೇಶ್ವರ ನಿನ್ನೊಳಗೆ ದ್ವೇಷಗಳಿಲ್ಲ ಅಂದು ಸ್ವಾಮಿ ನಾವಿನೋದವ ನಾಡೆನು ನಾವಿನೋದವ ನಾಡೆನು ಓ ಎನ್ನ ಜೀವಿತೇಶ್ವರ ಜೀವಿತೇಶ್ವರ ಬಂಡ ಜೀವೋಡು ಇಪ್ಪುನಾಡೆ ಮುಟ್ಟಾತು ಎನ್ನ ಜೀವನ ಪರ್ಯಂತಲ ಈರೇ ಈಶ್ವರ ದೇವೇರು ಆ ದೇವೇರು ಎಂದು ನಮ್ಮ ನಾಲಿಯಾನು ಭೂಮಿಡು ನಂಚಿನ ಪ್ರತಿಯೊಂಜಿ ಪೊಣ್ಣುಲ ತನ್ನ ಕಂಡಾಣಿಯಾನು ಎನ್ನುನೆ ಅಂಚೆನೆ ಕಂಡಾಣಿಯೇ ಪರದೈವ ಪರದೈವ ಯಾನುಲ ಅಂಚೆನೆ ಅಂತೀನಿ ಈರೆಗೆ ರಡ್ಡು ಬಗೆ ಪುನಾಲು ಯಾನತ್ ಗತಿ ಉಂಡ ಬನ್ ಅವಲ ಅಂಚಲ ಇಜ್ಜಿ ಅಂಚ ಬಂಡದು ಈರಣಿ ಯಾನ ರಡ್ಡೆನು ನಾಲತ್ತು ಈರು ಪಾತೆರನ ಹೂ ಪಾತೆರಗುಲ ಯಾನ ಅಡ್ಡಿ ಪನ್ಪುನಾಲು ಅತ್ತು ಇತ್ತೆ ಯಾನದಾಯೆ ಪಾತೆರನ ಬಂಡ ಈರು ಈರ್ನ ರಾಜ್ಯದ ಗತಿ ಇಂದತ್ತ ಸ್ಥಿತಿಯನ್ನು ಪನ್ಪರನಾಂಡ ಯಾನ್ಲ ಒಂಜಿ ಊರುದ ರಾಣಿ ಅಕಲ್ನಕ್ಷ ಯೋಗಕ್ಷೇಮನು ಯಾನ ತೆರಿಯ ನೋಡು ಅಕಲ್ನ ಪಾತೆರನು ಸರಿ ಬಂಡದ ಯಾನದಾಯ ಪನ್ಪ ಬಂಡ ಎನನು ಅಕ್ಕಲು ರಾಣಿ ಅದಕ್ಕುಲ್ಲದಿನಿ ಅಂದೆ ಅಪಗಂಡ ಯಾನು ಅಕ್ಕಲು ಬಂಡಿನಂಚ ಯಾನಕೇನೋಡಾಯ್ ನಾವು ಎನ್ನಲ ಧರ್ಮ ಆತೆ ಆ ಪಾತೆರೋಗೆ ಯಾನಕೇನು ನಿನ್ನ ಊರುಡು ನಿನ್ನ ಪ್ರಜೆಗಳನ್ನ ಪಾತೆರೋಕೆ ನಿನ್ನ ಧರ್ಮ ಅಂದು ಈ ಮೂಲು ಬಂಗಾಡಿದ ಊರುಡು ಯಾನು ಪಂಡೆ ಕಣ್ಣೇ ನಡಪೊಡ್ಚ ಬಂಗಾಡಿದ ಎನ್ನ ನಾಲ್ ಜನ ಎದುರು ಎನ್ನ ಮಾನ ಪುಣ್ಯತ್ತ ಇತ್ತ ಎನ್ನಲ ನಾಲ್ ಜನ ಉಲ್ಲೆರತೆ ಮುಲ್ಪ ಬತ್ತಿನಕಲು ಅಕಲ್ನೆದುರುಡ್ಲ ಯಾನು ಈತ ಪಾತೆರದು ಎನ್ನಲ ಮರ್ಯಾದೆ ಹೋಪನತ್ತೆ ನಮ್ಮೊಂಜಿ ವಾದ ಮಲ್ಪುಡುನಾಂಡ ಆ ವಾದೋಡು ದಾಯ್ದಾನ್ಲ ಒಂಜಿ ಎಡ್ಡೆ ವಿಷಯ ಬರೋಡು ಇಂದು ಪಕ್ಕಡೆ ವಾದ ಆಯ್ನದವರ ಕಡೇಕ ನಿಕ್ಕು ಪನ್ಪೆ ಮೂಜಿ ಮೂಜಿ ನಿಕ್ ಪಾತೆರು ನಿಕ್ಕು ಸಾರ್ದು ಪನ್ಪೆ ನಾ ಈ ಹಟೋನು ಬುಡು ಹಟೋನು ಬುಡು ಈ ಬುಡ್ಪನ ಇಜ್ಜ ಎಂಕ ಆತ ಇಜ್ಜಿ ಆಪುಜಿ ಯಾನು ಪಣ್ಲೆ ಅರ್ಥ ದಾಯನಿಗೆ ನನ್ನ ಪ್ರತಿ ಪಾತ್ರ ನಿನ್ನ ಪಾತ್ರ ಎನ್ನ ಬೈಲಂಗಡ್ದ ಜನಕುಲು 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 ಅನ್ಪೆ ನಿನ್ನ ಬೈಲಂಗಡ್ದ ಜನಕುಲ ಪೌರುಷನು ಪೂರ ತೊಂದರೆ ಯಾನ್ ಯಾಂದಲ ಗೊತ್ತು ಜನ ಅತ್ತು ಆನೆದವರ ನಿಕ್ಕು ಮನ್ಪುಣಿ ನಿನ್ನ ಜನಕುಲು ನಿಕ್ಕು ಈ ಮೂಲಿ ಎನ್ನ ರಾಣಿ ಎನ್ನ ಕೈ ಬತ್ತದ ಬೈದನಾಳು ಎಲ್ಲ ಇಲ್ಲದ ಬೊಲ್ಪತ್ತರ ಬೈದನಾಳು ಆನೆದವರ ಯಾನು ಬಣ್ಣ ಈ ರೂಢಿ ಸಂಪ್ರದಾಯ ಪ್ರಕಾರ ಈಲ ನಡಪೋಡಾಪನ ಒಂಜಿ ವೇಳೆ ನಿಕ್ಕು ನಡಪೆರ ಆಗಿ ನಿತ್ತಂಡ ನಡಪ ಬಂತು ಈ ರಂಚ ಬನ್ ಪರನಾಂಡ ಎನ್ನ ಸೇವೆ ಇರಗಿ ನಿಕ್ಕ ಮುಗಿನ ಯಾನು ಎನ್ನುವೆ ವಾ ಸೇವೆ ಸೇವೆ ತೀರಿತು ಮಾದ ಕಮಲಕ್ಕೆ ಸೇವೆ ತೀರಿತು ಪಾದ ಕಮಲಗೆ ಕಾವೇರಿಯ ದೇಶ ಗೌರವ ಕಾವೇರಿಯ ದೇಶ ಅಕ್ಲ ನಡುಟು ಈರು ಮಿತ್ತು ಏರ್ದು ಭಾತರದುಲ್ಲಾರ ನಾಂಡ ಈರೆಗೆ ಯಾನಿ ಅಪ್ಪ ಬೊಡ್ಚಿಂದ ಆಪುಣು ನಾಂಡ ಯಾನು ಎನ್ನ ಜನಕುಲೆ ಎಂಕ್ ಮಲ್ಲೆ ಅಂದ್ ಯಾನು ತೆರಿದಿನಾಲು ಅಪಗಂದಾಂಡ ಈರ್ನ ಸೇವೆ ಎಂಕಿನಿಕ್ಕೆ ಮುಗಿ ನೀರ್ನ ಪಾದ ಸೇವೆ ಅಂದ್ ಎನ್ನಿಯೆ ಈರು ಯಾನು ಬಣ್ಣ ಪಾತರುಗು ಈರುಕ್ಕೆ ಏನು ಜರದಾಂಡ ಈರ್ನಲ್ಪ ಯಾನ್ಲ ಉಂತಾಯ ಯಾನು ಪೋಪೆ ಎನ್ನ ಊರು ನಡಪು ನಡಪು ಪೋಪು ಅಂಗನೆ ಶಂಕರಿ ದೇವಿಯು ಮಂಗಳನು ಪಿಯೊಳಾದುದ ಪ್ರಜೆಗಳಿಗೆಂದ ಆ ದಾನೆ ಅದು ಫೋಂಡು ಅಲ್ಪ ಯಾನೊಂಜಿ ಕುಳ್ಳುನದೆಂಚಿನ ಕೇನಿನ ಮನೆತ ವಿಷಯಡು ವಿಷಯ ಭಾರಿ ಮಲ್ಲ ಅದು ಪೋಂಡು ಯಾನ್ ಅಲ್ಪ ಕಾರ್ ಜತ್ತದು ಜತ್ತದು ಬತ್ತಿನಾಳು ಎನ್ನ ಊರಿಗೆ ಬೈದೆ ಅಂದು ಇತ್ತ ಇಂಚೆನೆ ಉಂತುನೆನಾ ಯಾನ್ ಮಲ್ತಿನ ಪರಿಮಾರ್ಜನನ ಅವಳು ಆಯ್ನ ತಪ್ಪ ಒಂಜಿ ಇಂದಾಂಡಲ ಆರಣ ಮಿತ್ತು ದೇರತು ಯಾನ ಎರಡು ಮಿತ್ತ ಅವಡು ಒಂದು ಪಂಡದತ್ತು ಎನ್ನ ಊರು ದಕ್ಲೆಗೆ ಸಂದೊಡಾಯಿನ ಸದ್ ಮರ್ಯಾದೆ ಅವಳು ಸಂದಜಿ ನಾಂಡ ಯಾನ ಎನ್ನ ಊರುಡೆ ಇಪ್ಪ ಯಾನು ಬಂಡದು ಬತ್ತಿನಾಳು ಅಪಗಾಂಡ ಎನ್ನ ಊರುಡ್ಲ ಅಂಚೆನೇ ಒಂಜಿ ನೋಂಪಿ ಆವಡು ಒಂದು ಯಾನ್ ತೀರ್ಮಾನ ಮಲ್ತದೆ ಜನಕುಲಡಲ ಪಂತೆ ಇಂದೆಕ್ಕಾಪಿನಂಚಿನ ಓ ಸೊತ್ತು ಪರಿಕರ ಓಡು ಐನು ಪೂರ ಪತೊಂದು ಬಲೆ ಎಂದು ಬಂತೆ ಆತು ಮಾತ್ರ ಅತ್ತು ಅಲ್ಪ ಎಂಚ ಉಂಡಾಯ್ತ ಆಯ ಅಲತೆ ಐನು ತೆರಿಯರೆಗಾದು ರಾತ್ರಿ ಬಗೆ ಲಾಪಣೆ ದುಂಬು ಪೋದು ಪತೊಂಬರುಡು ಬಂದೆ ಪತೊಂಬೈದೇರು ತಿಂಗಳು ಒಂಜಿ ಆಪಣೆಗೆ ದುಂಬು ಅಂಚಿನಣೆ ಒಂಜಿ ಬಸದಿ ಮೂಲೆಯಲ್ಲ ಆವಡು ಜಿನೇಶ್ವರನ ಪೂಜೆ ಮೂಲ ವಿಜೃಂಭಣೆಡು ನೋಂಪಿ ಆವಡು ಒಂದು ಯಾನು ನಿರ್ಧಾರ ಮಲ್ತದೆ ಸುದ್ದಿ ಒಂದು ಬುಲೆಣಂಡ ಎದ್ದು ಬುಳೆ ಪಾಲೊಂದು ಅನ್ಬಿಡಕ್ಕೆ ಮೋಲೊಂಜೆಂದು ಮೋಲನಾರಿ ಹತ್ತು ಮೋಲೆ ಹೆಮ್ಮಾರಿ ಮೊಲನಿಂಜನೆ ಮುಡಿಯರ ಬಲ್ಲಿ ದಾದವಂತರ ಸುದ್ದಿ ಎಂಜಿನ ಬೈಲಂಗಟ್ಟು ಹೊಸತು ವಂಚಿತನ ಮುಲ್ತುರ್ದು ಕಟ್ಟಿದು ಕೊಂದೋದು ಮುಲ್ತ ಆಯ ಪ್ರಮಾಣ ಮಾತ ಕೊಂದೋದು ಅವನು ಒಂಜಿ ಹೊಸತ್ತು ಬಸದಿನ ಕಟ್ಟದು ಅವನು ಪ್ರತಿನೊಬ್ಬನು ಮಲ್ಪ ಮಂಡದ ಶಪಥ ಬಾರ್ದಲ್ಗೆ ಇನ್ನೇನು ಮಲ್ಪೆರ ಬುಡಿಯರ ಬಲ್ಲಿ ಎನ್ನ ಜನಕರು ಮಾತ ಏರುಲ್ಲೇರು ಅಕ್ಲೇನು ಮೂರಲ್ಲೇದೊಂದು ಬೈಲಂಗಟ್ಟ ಕಡೆ ದಾನೆಕೇಂಡೆ ಸುದ್ದಿಯಿಂದ ಬಣ್ಣಾಂಡ ಯಾನ ಮುಲ್ಪ ಮಲ್ಪಿನಂಚಿನ ನೋಂಪುವು ಎನ್ನಾರಿಗೆ ತಡೆಯರೆ ತೀರುಜಾದ ಅಣ್ಣ ಆ ರೀತಿ ಬರಂದುಲ್ಲೇರಿಗೆ ಮುಲ್ಪ ಅಂದು ಸುದ್ದಿ ತೆರಿದೆ ಅಪಗ ಅಂದಾಂಡ ಎನನ ಮೂಲು ರಕ್ಷಣೆ ಮಲ್ಪನ ಈ ನಮ್ಮ ಊರುನು ರಕ್ಷಣೆ ಅನ್ಪುಣಾಯಿ ಆತ ತಂಕದ ಈತ ಏರುಲ್ಲೆ ಎಂದು ತೆರಿದಕ್ಕೆ ಎನ್ನುಂದಾಂಡ ದೇವು ಪೂಂಜೆ ಎಂದು ಪನಿಪಿನಾಯವರಿ ಉಲ್ಲೆಗೆ ಎಂದು ಕೇಂದೆ ಅಪಗಂಡ ಆಯನೆ ಸರಿಯಾಯಿನ ವ್ಯಕ್ತಿ ಎಂದು ತೀರ್ಮಾನ ಮಲ್ತದು ಎನ್ನಲ್ಪ ಇತ್ತನ ಸೋಂಪಡ ಓಲೆನು ಕೊರದು ಕಡಪುಡದೆ ದೇವು ಪೂಂಜಾನು ಬರ್ರೆ ಬಂದ್ರೆ ಬಂಡದು ಎಂದು ತೂಕ ಕಾತುಗೊಳ್ಳುವೆ ಸತಿಯರ ಕಾಯುವ ವೀರ ಭಟನ ಜಸವತಿ ಜಯವಪುದೆಂದೆನುದ ಸತಿಯರ ಕಾಯುವ ವೀರ ಭಟನ ಜಸವತಿ ಜಯವಪುದೆಂದೆನುದ ಮದಿಯುತ ಜಾರಕನ ಮನ್ನಿಸುತ್ತ ಗತಿ ವಿದರೈ ತಂದನವನೋ ವೇಣೂರುಡು ನನಕುಲ್ಲಾಯ ಬಂಡದು ತರೆದಿರುಗಿದು ಬಿದರ್ಜಿನಾಯಿ ಎನ್ನ ಅಕ್ಕ ಭಾವನ ಇಲ್ಲಿ ಬೊಳ್ಳೂರು ಗುತ್ತು ಬತ್ತದು ಕೊಲ್ಲುದಿತ್ತೆ ದುಗ್ಗಣ್ಣ ಕೊಂಡನಂಚಿನ ತರೆಕಡ್ತಿನಾಯಿ ಬೀರದೇವು ಪೂಂಜೆ ಬಂಡಿನ ನೆಗಲ್ತೇನು ಪಡೆ ಉಂಡೆ ಮೂಲು ಕಾಳ ಕಳೆವದಿತ್ತಿಲಕನೆ ಏರವು ಬತ್ತಿನಾಯೇ ಚಾಕರಿದಾಯೆ ಓರಿ ಬತ್ತದು ಓಲೆ ಮಾಡಿ ಓಲೆ ಓಲೆನಂಜಿ ಕೊರಿಯಗೆತ್ತ ಬೈಲಂಗಡಿದ ರಾಣಿ ಸೋಮಲಾದೇವಿ ಮನ್ಪುಣಂಚಿನ ನೋಂಪುಗು ರಕ್ಷಣೆ ಕೊರಿಯರೆ ಬರೋಡಿಗೆ ಬಂಡದು ಓಲೆನ ಕಾಡಪುರ್ದು ಕೊಡ್ತೇರಿ ವಿಚಾರ ಮನ್ಪುನಗ ರಕ್ಷಣೆ ಏರಡ ಅಂದ ಕೇಣ್ಣಗ ಅದು ಖಂಡನಿ ಬಡದಿನ ನ್ಯಾಯ ಆನಿ ವೇಣೂರದ ಸೀಮೆಗೆ ಬತ್ತಿನ ಕಷ್ಟನು ಕಳೆಯರೆ ಅಂತ ಅಧಿಕಾರಿಗಳ ಅಂಕದ ಮೂಳಿಯನ್ನು ಪಡೆ ಒಂದು ಪೋನಗ ಉಳಂಜಿ ಎಡ್ಡೆ ಕಾರಣ ಇತ್ತನು ದುಗ್ಗಣ್ಣ ಕೊಂಡನಂಚಿನ ದುಷ್ಟನ ದರ ಕಡ್ಪೋಡು ಆಂಡ ಮೂಲು ಎನ್ನ ಸಗಾಯನು ಕೇಂದಿನ ಕೊಲು ಏರೆಂದು ಕೆನ್ನಗ ಕಂಡನಿ ಬಡೆದಿಡು ಕಂಡನಿಯನ ವಿರುದ್ಧವಾದ ಬಡೆದಿ ಅಪಗಾಂಡ ಮೊಕ್ಕಲ್ನ ಲಡಲಿಡು ಕಂಡನಿ ಬಡಿದಿನ ಲಡಾಯಿಡು ದೇವು ಪೂಂಜೆ ತೆರೆ ಪಾಡೊಲ್ಯ ಬೀರದೇವು ಪೂಂಜೆ ಪನ್ಪುನಂಚಿನ ಎನ್ನ ನೆಗಲ್ತೆಗೆ ಕಳಂಕ ಬರಂದ ಆಲೋಚನೆ ಮಂತೊಂಡೆ ಆಂಡ ಆಲೋಚನೆ ಕೊಂಚ ವಿಷಯ ತೋರಿಂಡು ಎನ್ನ ಬೇಲೆನೆ ಏರು ಸಗಾಯ ಕೇಂದ್ರ ಸಗಾಯ ಕೊರ್ಪುನ ಒತ್ತ ದಾದಾಪುನ ಒಂದು ಬೊಕ್ಕ ತೂಕ ಓಲೆಗೆ ಮಂಡಿತಿದ್ದು ಸೀದಾ ಸೋಮಲಾದೇವಿನ ಬೈಲಂಗಡಿಗೆ ಪೋಪೆ ರಾಣಿಯರೇ ಉಂಟೆ ಅಣ್ಣದೇವನೇ ಬಂದೆಯೇನೈ ಸಣ್ಣಬಳ ಭಿನ್ನಪವ ಕೇಳಲು ಆ ಆ ಆ ಅಣ್ಣ ದೇವನೇ ಬಂದೆಯೇನೈ ಸಣ್ಣವಳ ಭಿನ್ನಪವ ಕೇಳಲು ಕಣ್ಣ ಬಿಡುತ್ತಿಗೆ ನನ್ನ ಮಾನವ ಚೆನ್ನವಾಗಿಯೇ ಬಾರಿದೋ ಪುಣ್ಯ ಕಣ್ಣ ಬಿಡುತ್ತಿಗೆ ನನ್ನ ಮಾನವ ಚೆನ್ನವಾಗಿಯೇ ಬಾಲಿದೋ ಪುಣ್ಯ ಪುರುಷ ಅಣ್ಣ ದೇವನೇ ಬಂದೆಯೇನೈ ಸಣ್ಣವಳ ಭಿನ್ನವ ಅಣ್ಣ ದೇವ ಪೂಂಜರಿಗೆ ಪ್ರತಿ ಸೊಲ್ ಮೇಲಿನ ಸಂದಾವೊಂದುಲ್ಲೆ ಕೈ ಮುಗಿಯುಂಡೆ ಎಂಕ್ ಈ ಪೊರ್ತುಗು ಅಣ್ಣ ದೇವರಿಂದೇ ಇರೇನಿ ಯಾನು ಲೆತ್ತೊಂದುಲ್ಲೆ ದಾಯಗು ಐನೇರ್ದು ಆತ್ರನೇ ಹಾ ಎನ್ನ ತಂಗಡಿನ ಪಾತೆರನ ಕೇಂದು ಮೋಕೆಡು ಎನ್ನನು ಆಲಿಸದಿಡೆ ಬೈದರತ್ತ ಐಕೆ ಅನ್ನ ಕುಡೊಂಜಿ ಸೊಲ್ ಮೇಲು ಓಲೆ ತೂದಾನಗ ಬರಡು ಬಂಡದಾಂಡು ಓಲೆಗೆ ಒಂಜಿ ಮನ್ನಿಪು ಕೊರಡತೆ ಈ ಪೊರ್ತುಡು ಒಂಜಿ ಸಂಗ ಸಂಕಷ್ಟಡುಳ್ಳೆ ತಂಗಡಿಯಿಂದ ತೆರೆದು ನೀರು ಬತ್ತರತ್ತ ಹಾ. ಒಂದು ಯಾನ್ ಯಾನೆ ಮುಲ್ಪ ಮುಲ್ಪ ಒಂಜಿ ಅನಂತ ನೋಲ್ಪಿ ಇಂದು ಮನ್ಪೆರೆಗೆ ಯಾನ ಸಿದ್ಧತೆಯನ್ನು ಬಂತಂದುಲ್ಲೆ ಐಕೊಂಜಿ ತಡೆ ಬೈದುಂಡು ಎನ್ನಾರ್ ದಾತ್ರ ಹಾ. ಆ ಪೊರ್ತುಡು ಆ ನೋಂಪಿ ಆಪನಾಥ ಮುಟ್ಟ ಎಂಗ್ಲೆಗ್ ರಕ್ಷಣೆ ಕೊರಡು ಒಂದು ಈರಡ ಯಾನಕೇನು ಇರ್ನ ನೋಂಬುಗೂ ರಕ್ಷಣೆನೆ ಅಂದು ಅಕ್ಕಗೆ ಗಂಡ ಕೆಂಡಿವ ಚಿಕ್ಕ ಜಗದ ತುಣಾನು ಆ ಆ ಆ ಅಕ್ಕ ಕೇಳಿ ಗಂಡ ಕೆಂದಿರ ಚಿಕ್ಕ ಜಗನದೊಳಾನು ಕರಗನ ಕರಗಳ ಬರಿಯ ಸಂಗರ ಬೆಕ್ಕಸಕ್ಕೆ ಎಡೆಯಂಬುದು ಕರಗಿಕ್ಕಲಾರೆನು ಬರಿಯ ಸಂಗರ ಬೆಕ್ಕಸಗೆ ಎಡೆಯಂಬುದು ಒಕ್ಕವಲ್ಲ ಅಕ್ಕ ಕೇಳಿ ಗಂಡ ಕೆಂಡಿರ ಚಿಕ್ಕ ಜಗಳ ರೋಣಾನು ಕರಗಳ ಚಿಕ್ಕಲಾರೆನು ಆ, ಆ, ಫಲಯೇ ಬಂಡದಲ್ಲಿ ಎತ್ತೊಂಡರು ಅಂದು ರಕ್ಷಣೆ ಕೊರಡು ಬಂಡದಕ್ಕೆ ಏನುಂಡರು ಅಂದು ನೋಂಬು ಮನ್ಪುನೆಕ್ ರಕ್ಷಣೆ ಕೊರಡಾಯಿನವು ಅಂದಾಯಿನವೇ ವಿಷಯ ಹ್ಮ್ ಆಂಡ ದಾಯೆ ಸರಿಯಾದ ಸೂಕ್ಷ್ಮವಾದ ತೂಂಡ ಇಂದು ವಿಚಾರ ನಿಖಲ್ನ ನಡುತ್ತ ವಿಷಯ ಹ್ಮ್ ಕಂಡನಿ ಬೊಡೆದಿನ ನಡುತ್ತ ವಿಷಯಗೂ ಆ. ಅವು ಫಲಯನೇ ಅವಡು ಮೆಗ್ಗೆನೇ ಅವಡು ಅತಿ ಏರೇ ಅವಡು ಹ್ಮ್. ಆಯೆ ಮೂಜಿನೆತ್ತಾಯೆ ಹ್ಯಾಪಿ ಆ ಪಾತೆರನೆ ಉಂಡು ಗಂಡ ಹೆಂಡಿರ ಜಗಳ ಉಂಡು ಮಲಗುವ ತನಕ ಅಂದು ಗಂಡನಿ ಬಡಿದಿನ ನ್ಯಾಯ ಉಂಡುದು ಉಂಡುದು ಜೆಪ್ಪುನಡೆ ಮುಟ್ಟಾಗ ಮಾತ್ರಗೆ ಅಪಗಾಂಡ ಒವ್ವೋ ಒಂಜಿ ಎಲ್ಲಿಯ ವಿಷಯಕ್ಕೂ ನಿಖಲ ನಡುಟು ತರ್ಕ ಬೈದುಂಡಾಂಡ ಐನ ಈತು ಮಲ್ಲ ನ್ಯಾಯ ಮನ್ಪಂದೆ ಐಕು ಕುಡೋರಿಯನ ಸಗಾಯಕೇನು ನಡೆ ಮುಟ್ಟ ಎತ್ತಂದೆ ನಿಕುಲು ನಿಕುಲೇ ಕೊಲ್ಲುದು ತೀರ್ಮಾನ ಮಲ್ತದೋಲಿಯ ದಾನ್ನ ಅವು ಬೇತೆ ವಿಷಯ ಅವು ಮೀರಿದು ಬೋತುನಿತ್ತೆ ಐನ ಯಾನು ಪಂಡ್ರೆಲ ಜನಲ ಆಂಡ ಯಾನು ಪನೋಡ ಐನು ಇದು ಪಲಿಯೋ ತಂಗಡಿಯೋ ನೀರು ಪಂಡಿ ಬೊಕ್ಕ ಎನ್ನ ಪಲಿನನೋ ತಂಗಡಿನ ಸಂಸಾರಡು ಇಂಚಿನೊಂಜಿ ಬಿಕ್ಕಟ್ಟು ಬತ್ತುಂಡ ಆಂಡ ಪಲಯಾದಿ ಯಾನುದಾದ ಮನ್ಪೊಲಿ ಯಾನು ಆಲೋಚನೆ ಮನ್ಪೊಡ ಐನ ವಿಷಯ ಅವು ಪಲಯಾದಿ ಯಾನು ಏಕಾಏಕಿ ಬೋದು ನೆಕ್ತಿಗೆ ರಕ್ಷಣೆ ಕೊರ್ಪೆ ಅಂದು ಎದುರುಂತೆಡ ಏರ್ನ ಎದುರುಂತು ನೀ ಎನ್ನ ಪಲಿನ ಖಂಡನೆಯನ ಎದುರುಗೆ ಅತ್ತೆ ಯಾನು ಉಂತೋಡು ಇನಿಯತ್ತೆಲ್ಲ ನಿಕಲ ನ್ಯಾಯ ಮುಗಿನ ನಿಕುಲು ಒಂಜಾನಗ ಯಾನು ಬಿದ ಇದೆಯ ಪೂಜೆನ ಕೋಡೆ ಮುರಣಿ ಎಂಕ್ ಎದುರುಂತಿನ ಎಂದು ಏನನ್ನು ತರೆ ಬೆರಲ್ದೆತ್ತು ತೋಜಾವುಲೆಕ ಪೂಜಾ ತೆರಿನಕುಲು ಪನ್ಪೆರು ಏಪ್ಪಲ ಖಂಡನೆ ಬಡಿದಿನ ನ್ಯಾಯೋಡು ಕುಡೋರಿ ನಡುಟು ತರೆ ಪಾಡೆರೆ ಬಲ್ಲಿ ಎಂದು ಅಂಚಿತ್ತಿನ ಸೂಕ್ಷ್ಮ ವಿಷಯಡು ಏನನ್ನು ದಾಯಗು ಲೆತ್ತರಂದೇ ಅರ್ಥ ಆಯಿಚಿ ಈರುಲೆತ್ತಿನ ಕಾರಣ ಈರೆಗೆ ಸರಿಯಾದೇ ಉಪ್ಪು ಖಂಡನೆಯನ ವಿರುದ್ಧವಾದ ನನೊಂಜಿ ನೋಪು ಮನ್ಪು ಆ ನೋಪುಗೊಂಜಿ ರಕ್ಷಣೆ ಬೋಡು ಆಡ ಆಲೋಚನೆ ಮನ್ಪುಲೆ ಈರು ರಕ್ಷಣೆಯನ್ನು ಕೇನೊಡಿತ್ತಿನವು ಈರಿನ ಕಂಡಡನೆ ಹೊರತು ಎನಡತ್ತವು ಅಂಚಿತ್ತಿನ ರಕ್ಷಣೆ ಈರ ಅರಡನೆ ಕೇನೊಡು ಹೊರತು ಎನಡ ಕೇಂಡರಿಂದ ಅಂಡ ತಾದಾವು ವಿಷಯ ದಾದಾವು ಯಾನ್ಲ ಆಲೋಚನೆ ಮನ್ಪೊಡತೆ ಕಾರಣ ಉಂಡು ಅಣ್ಣ ದಾದೆ ಕಾರಣ ಇರನೇ ಲೆಪ್ಪರೆ ಸತಿಯತಮತ ನಿರದೆ ಬರ್ದನು ಗತಿಯ ಕೆಡಿದನು ಬಗೆದರೆ ಸತಿಯ ಸಮ್ಮತವಿರದೆ ಭರ್ತನು ಗತಿಯ ಕೆಡಿದನು ಬಗೆದರೆ ಮತಿಯುತರು ಸಖಿಬರೆ ತಿಳಿದು ನೋಡೈ ನಿನ್ನೊಳು ಗತಿಯು ನೀನು ಮದಿಯುತರು ನೋಡುತ್ತ ಸಖಿಬರೆ ತಿಳಿದು ನೋಡೈ ನಿನ್ನೊಳು ಸತಿಯ ಸಮ್ಮತವಿರದೆ ಭರ್ತನು ಗತಿಯ ಕೆಡಿಸಲು ಬಗೆದರೆ ಅನ್ನದೇವನೇ ಅಣ್ಣ ದೇವ ಪುಂಜ ಸೋಮಲಕ್ಕೆ ಈರು ಪಂಡಿನಂಚಿನ ಪಾತ್ರ ನೂದೆಕ್ಕು ನೂದು ಸರಿ ಕಂಡಾಣಿ ಬಡಿದಿನೊಟ್ಟುಗು ಅಕ್ಲೆ ಹೂವೇ ಜಗಲ ಮಲ್ತೊಂದಿತ್ತೆರ ನಾನ್ಲ ಆಯ್ತ ನಡುಕು ಸೇರಿರೆ ಬಲ್ಲಿ ಪೋಯರೆ ಬಲ್ಲಿ ಅಕ್ಲಾತೆಗೆ ಉಂಟುಂಡು ಒಂದು ಈರು ಪಂಡಿನಾಗ ಅದೆಲ್ಲ ಸರಿ ಆಂಡ ಯಾನೈಕ್ ಒಂಜೇ ಸೂಕ್ಷ್ಮವಾದ ಕೊರನಂಚಿನ ಉತ್ತರ ಬಂಡ ಅವು ಪೂರ ಮೀರಿದ ಪೋತನು ಒಂದು ಇತ್ತ ಯಾನ ಇರೇಗ ಇರ ಮನಸ್ಸು ಲೈಡಿತ್ತಿನ ಅಲುಕುನು ದೆಪ್ಪೆರೆ ಗೋತ್ರ ಯಾನಂತ ವಿಸ್ತರಿಸದು ನೋಡಾಪುಂಡು ದಾದಂದ ಪಂಡನು ನಾಂಡ ಕಂಡನಿ ಬಡದಿ ಅಂದಾದಿತ್ತನು ನಾನ್ಲ ಬಡದಿನ ಪಾತ್ರನ ಮೀರಿದ ಆಯೆ ಕಂಡಾಣಿ ಆಯೆ ಆಯಲನ್ಗೆ ಹಾಲು ಮನ್ಪೆರ ಬಲ್ಲಿ ಹಾಲು ಮನ್ಪೆರ ಬಂಡ ಮೀರಿದ ಆಯೆ ಪೋಯನಾಂಡ ಹಾಲು ಮಂತಲೆಕ ಅಂಚಿತ್ತನ ಪೊರ್ತುಗು ಮೂಜಿನ ದಯತ್ತು ಏರಾಯ ನಾವೆಲ್ಲ ರಕ್ಷಣೆಗೆ ಬರೋಳಿ ಎಂದುಂಡು ಧರ್ಮ ಅತ್ತ ಇತ್ತ ಬಡದಿಯೇ ಅಂದು ನಾಂಡಲ ಹೂವೇ ಒಂಜಿ ವಿಷಯ ಉಳ್ಳ ಮೀರಿದು ಕಂಡನ್ಯಾಯನೆಲ್ಲ ಬಡದಿನ ಮೀರಿದು ಪೋಯರ ಬಲ್ಲಿ ಅಂಚನೆ ಪುನತೆ ಅಂಚ ಆದ ಪೋತುನು ಸಂಗತಿ ಇತ್ತ ಪರಿಸ್ಥಿತಿ ಆತು ಮೀರಿದು ಪೋಯಿನಾದ್ರೆ ಎನ್ನ ರಕ್ಷಣೆಗಿತ್ತ ಬೋಡು ಎನ್ನ ಊರ್ದ ರಕ್ಷಣೆ ಎಲ್ಲ ಒಟ್ಟಿಗೆ ಆವಡು ಎನ್ನ ಊರ್ದಲಾ ಮರ್ಯಾದ ಪ್ರಶ್ನೆ ಎನ್ನಕಲ್ನಲ ಪ್ರಶ್ನೆ ನಡಪಿನಂಚಿನ ಈ ಅನಂತನೋ ಅಂಪಿಲ ನಡತದೇ ತೀರೋಡು ಬಂಡದು ಎನ್ನ ಒಂಜಿ ಮನಸ್ಸದ ಇಚ್ಛೆ ಅಂತೂ ಇರ್ನ ಹಠ ಪ್ರಕಾರ ನೋಂಬು ಆದೇ ಆವೋಡು ಈ ನೋಂಬುದು ಏರೇ ಅಡ್ಡಿ ಬತ್ತಿರಲ್ಲ ಅಕ್ಲೇನು ತಡೆವೋಡು ಅಕ್ಲೇರ್ದು ಯಾನು ರಕ್ಷಣೆ ಕೊರಡು ಪನ್ಪಿನವೇ ಇರ್ನ ಹಠ ಅಂದಾಂಡ ಯಾನು ಒಂಜಿ ಪಾತೆರ ಕೇನೋಲಿ ತಾನೆ ಆ ಆಯರ್ದು ತೀರು ಆಂಡ ಅಂಚಿತ್ತಿ ಪೊರ್ತುಗು ನೋಂಬುನು ಕಾಪೆರಂದಿ ಯಾನು ಉಂತಿನಂಚಿನ ಪೊರ್ತುಗು ಬೇತೆ ಏರೇ ಬತ್ತೆರಡಲ ಪಗಮಾನುಲು ಬುಡಯೈ ದೇವು ಪೂಂಜೆ ಪನ್ಪುನವು ಅವು ಪಾತೆರಗು ಪಾತೆರನೆ ಆಂಡ ಇರ್ನ ನೋಂಪುನು ತಡೇರೆ ಬರ್ಪಿನಾರು ಇರ್ನ ಕಂಡನಿಂದ ಅನಗ ಅವಳು ಹೆಚ್ಚು ಕಮ್ಮಿ ಆಯರ ಸಾಧ್ಯತೆ ಉಂಡು ಯಾನುಲ ಲಡೈಡು ಕಲಟು ಗೆಂದದು ಬೈದಿನ ಬೀರೆ ಪನ್ಪುನ ಪುದರುಂಡು ಇರ್ನ ಕಂಡನಿ ಎದುರಾದ ಬತ್ತದು ಒಂಜಿ ಏಳೆ ಲಡೈಗೆ ಉಂತೇರಂದಾಂಡ ಲಡೈ ಪನ್ಪುನವು ಎಂಕ್ ಮನಸ್ಸಿಂಚಿ ಇರ್ನ ಕಂಡನಿನ ವಿರುದ್ಧ ಕತ್ತಿದರ್ಪೆಲ್ಲ ಯಾನು ತಯಾರಿಚ್ಚಿ ಆಂಡಲ್ಲ ಎಲ್ಲದ ದಿನಕ್ಕೂ ಪೊರ್ತು ಎಂಚಾವು ಒಂದು ಪನಿಯರ ಸಾಧ್ಯ ಇಚ್ಚಿ ಆರು ಸೂರ್ಯಪತೊಂದು ಎದುರುಗು ಬತ್ತದು ಎನ್ನ ಮೇಲುಗೆ ಕೈಪಾಡಿಯರಿಂದಾಂಡ ಯಾನು ದೇವು ಪೂಂಜೆ ಪನ್ಪುಣಂಚಿನ ಆಯನ್ನ ಸ್ವಾಭಿಮಾನಗು ಪೆಟ್ಟು ಪೂರ್ಣಗ ದಾದಾಂಡಲ ಹೆಚ್ಚು ಕಮ್ಮಿ ಆಯರ ಸಾಧ್ಯ ಉಂಡು ಆಂಡಲ ಇರಗೊಂಜಿ ಪಾತೆರ ಪನ್ಪೆ ದಾನೆ ಒಂಜತ್ತು ರಡ್ಡತ್ತು ಮೂಜಿ ಮೂಜಿ ಸಾರಿ ಸಾರದು ಪನ್ಪೆರಡ ಬರೋರ್ಚಿ ತಡೆಪೆ ತಡೆಪೆ ಅಂದು ಅತಿ ಮೀರಿದ ಐಲ್ಲ ತಡೆದು ಬತ್ತೆರಿಂದಾಂಡ ಆ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿದು ಎಂದ ಮೇಲೆಗೆ ಎಂಕೆ ಅಪಮಾನ ಆಪುಣುಂದಾಂಡ ದೇವು ಪೂಂಜೆ ಅದು ಯಾನುದಾದ ಮನ್ಪೊಡು ಸೋಮಲಕ್ಕೆ ಯಾನುದಾದ ಮನ್ಪೊಡು ಅಪಗ ಈರೆಗೆ ಮನಸ್ಸು ತೋಜುಂಡು ಅಂಚ ಮಲ್ಪುಲೆ ಅಂಚದಾಲ ಆವಂದು ಅದು ಬುಕ್ಕ ಈರೆಗೆ ಇಂಚ ಮನಸ್ಸಿಗೆ ತೋಜುಂಡು ಅಂಚ ಮಲ್ಪುಲೆ ಎಂದು ಎಂಕ್ ತೆರಿಲ ಒಟ್ಟಾರೆ ಎನ್ನ ಮಾನ ಪ್ರಾಣಗು ಮೂಲ ರಕ್ಷಣೆ ಕೊಡು ಇರ್ನ ಮಾನ ಪ್ರಾಣ ಕಾಪೋಡು ಅಂದು ಇರ್ನ ನೋಂಪು ಪೊರುಳುಡೆ ಆವೋಡು ಅಂದು ನೆಕ್ ತಡೆ ಬತ್ತಿ ನಕ್ಲೇನು ಮೂಜಿ ಮೂಜಿ ಸರ್ತಿ ಸಾರದು ಬಂಡದು ಬೊಕ್ಕ ಎಂಕ್ ತೆರಿಲಕ್ಕ ಮನ್ಪೊಲೆ ಅತ್ತೆ ಎಲ್ಲ ಪಾತೆರ ಬರಿಯರ ಬಲ್ಲಿ ದೇವು ಪೂಂಜೆ ಅಂಚಮಂತೆಗೆ ಇಂಚಮಂತೆಗೆ ಎಂದು ಎಲ್ಲ ಪನಿಯರ ಬಲ್ಲಿ ಐಕ ಬೋಡಾದು ಪನ್ಪೆ ಅಪಗಾಂಡ ಸರಿಯತ್ತೆ ಸರಿ ತೂಕ ಸರಿ ಧರಣಿ ಮದಿಗೆ ಧೈರ್ಯ ದೊರೆಯುತ್ತ ಭಟ ದೇವು ಪೂಜನು ದ್ವಾರ ಮೂರರ ಕಾಯುತ್ತಿರಲಾಗ ಸೈನಿಕವು ಪುರವ ಮುದ್ದುದಲಿರಲಿ ಕಲ್ಲಿಯೇ ವೀರ ಯೋಧರು ತಡೆದು ಕಾದಲು ಭರದೊಳರ ಮನೆಗೇರುವ ಭೂಪನ ತಡೆದ ಬಂಟ ಬೈಲಂಗಡಿಗೆ ಬತ್ತೆ ಎನ್ನ ದಂಡ ಜನಕ್ಕೆ ಪೂರ ತಯಾರು ಮಾಡಿದೆ ಮೂಲು ನೋಂಪ ಒಂದುಂಡುಗೆ ಆಯ್ತು ದೊಂಬ ಈ ಬೈಲಂಗಡಿಗೆ ಎನ್ನ ದಂಡ ದಾಖಲೆ ಮುತ್ಯಾರ ಮಂತೆ ಯಾನ ಸೀದಾ ನೋಂಬು ಮಲ್ಪುರಂಚಿತ್ರ ಈ ಬಸಜ್ಜಡೆ ನೆನಪು ತೂಕ ಮೂಜಿ ಸಾಧನೆ ಕಾದುದು ಎದುರು ಬಂದಿನ ನಿಲ್ಲು ನಿಲ್ಲು ಮುಂದಕ್ಕೆಲ್ಲಿ ಉಂತುಲೆ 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 ದಾನೆ ಸೀದಾ ಉಲೈ ನುಗ್ಗೆ ಬೊಗ್ಗೆರದು ಒಂದುಲ್ಲರು ಅಂದು ದಾನೆ ಕಿದೆಕ್ಕ ಬೊಗ್ಗುನ ಬೆತ್ತಂದು ಎನ್ನಿಯರ ಅಂಚದ ಅಂಚದಾಲ ಹತ್ತು ತೋಜು ಜೀರಗ ಬಸದಿ ಉಲೈಡು ನೋಂಬ ಒಂದುಂಡು ಮೂಜಿ ಸಾದಿಡುಂತದು ಯಾನು ಮೂಜಿ ಬಾಕಿಲ್ನ ಕಾತೊಂದುಲ್ಲೆ ಉಲಾಯ ಏರೆಲ್ಲ ಪೋಯರೆ ಬುಡ ಎಂದು ಪಂಡದೆ ಯಾನು ಕಾತದುಂತುದಿನಿ ಏತ ಮಲ್ಲ ಜೀವ ಮೂಲ ಕಾತದುಂತುದು ಪಗ ಏನಲ್ಲ ಲೆಕ್ಕೋಗುದಪ್ಪಂದೆ ಸೀದಾ ಪೋಯರೆ ದೂಪರತೆ ದಾನೆಂದು ಜನ್ಮ ತಡೆವ ಶೂರ ಶೂರನ ಲೆಕ್ಕ ಮಲ್ತು ತೂಡ್ನಂಡ 10 15 ವರ್ಷ ಜವನ ಲೆಕ್ಕ ತೋಜುವ ಅಂದ್ರೆ ಧೈರ್ಯಗೂ ಮೆಚ್ಚೋಡಿಯ ದಾಯ್ದ ಗೊತ್ತುಂಡ ಕತ್ತಿ ತಿರ್ಗೈನ ಬಿರ್ಸೆತ್ತು ಹೀರೆ ಅವನು ತನ್ನ ಆತ್ಮವಿಶ್ವಾಸ ದುಂಬು ಒಪ್ಪಣೆ ಇಲ್ಲೆತ್ತ ಇನ್ನಂಚಿನ ಉತ್ತದಲ್ಲ ಯಾನು ದುಂಬು ಒಪ್ಪೆ ಅಂತ ಧೈರ್ಯ ಒಪ್ಪೆತ್ತ ಎನ್ನಂದ ಮಲ್ಲ ಅಂದೊಂದು ಯಾನ್ ಒಂಜಿ ವಿಷಯನು ಪನ್ಪೆ ಈ ಪುಟ್ಟುದು ನಾನು ಮಲ್ಲ ಅದು ಏತೋ ಏತೋ ಕಾರ್ಬಾರ್ ಮಾತ ಮಲ್ಪರೆ ಉಂಡು ಏನಾನು ನುವಾಲ್ಪುನ ಈ ಏರು ಪಕ್ಕ ಒಂಜಿ ವನ್ಪೆ ಮುಲ್ಪೈತ್ರ ಸೀಮೆದ ಅರಸುಲು ಪೂರ ಎನ್ನ ಕಾರ್ ದೆಕ್ಕದ ನೀರು ಬರ್ಪುಣ ಜನ ಕುಲ್ಪುಣಿ ಆಯ್ದ ಅವರ ಪನ್ಪೆ ಬತ್ತಂಡ ಹೆಚ್ಚು ಕಡಿಮೆ ಅದು ಪೋವ ಸ್ವರ್ಗವು ಸೇರ ಜಾಗ್ರತೆ ಜಾಗ್ರತೆ ಯಾನೇರುದು ಗೊತ್ತಾಯ್ತು ಸಾಯದ ಗುತ್ತಿನ ಬಂಡ ನೀ ಸಾಯದ ನಡೆಯೇ ಕುಂಟಾಲ ಓ ಯಾನೇರು ತಡೆಪುಣಾಯೇ ಪನ್ಪುಣಡೆ ಮುಟ್ಟಗು ಬಿರ್ಸಾದಿಗೆ ಪಾತರ ಇರ್ನ ಅವಾಗ ಎನ್ನ ಗುರ್ತ ಬನಂದ ಇರೇನು ತಡೆಯರ ಬಲ್ಲಿಂದ ಅತ್ತು ಸೀದ ಪೋಪುಣಾರೆ ನೀರೇನು ಉಂತಾರ ಬಲ್ಲಿ ತೀರುಂದ ಅಂದ ಉಂತಾರ ಏಪಲ ತೀರು ಆಂಡ ಯಾನಿ ಏರು ಪನ್ಪುಣೆಯನ್ನು ಕೇಳಿ ಪಕ್ಕ ಪನಡಾಯಿನವು ಎನ್ನ ಕರ್ತವ್ಯ ಇರ್ನ ದಳವಾಯಿ ಆದ ದಂಡದ ದಳವಾಯಿ ಬಣ್ಣದ ಮುಗರ್ತ ಪಡೆಯಿನಂಚಿನ ದುಗ್ಗಣ್ಣ ಕೊಂಡೆ ಆಯನ ಕೆರ್ತಿನಂಚಿನ ಬೀರದೇವು ಪೂಂಜೆ ಕಾಂತಣ್ಣಧಿಕಾರಿನ ಮರ್ಮಾಯೆ ಯಾನೆ ಯಾನೆ ಇನಿತ ಕಾಲಗೂ ಈ ಸೋಮಲಾದೇವಿ ಊರ್ದ ರಾಣಿ ಮನ್ಪುಣಂಚಿನ ನೋಪುಗು ರಕ್ಷಣೆ ಕೊರಡು ಬಂಡದು ಏನನ್ನು ಫಲಯಾದ ಸ್ವೀಕಾರ ಮಂತದ ಕೇನೊಂದಿರು ಐಕ ಬೋಡಾದ ಮೂಲುಂತುದು ಪೋಪಿನಾಯೇ ಏರೆ ಅವಡ ಉಂತಾವು ನಾವು ಎನ್ನ ಬಿಟ್ಟಾದಿಗೆ ಅದಿಲನದಳಪತಿಯಾಗಿ ಅದಿಲನದಳಪತಿಯಾಗಿ ನೀ ಭಜಿಸಿದೆ ಸುಖಲೇ ಹಾದಿಯ ತೋರುವೆ ನಮಗೆ ನಿನಗಾಯಿತು ಓಡುವ ಬಯಗೆ. ಸರಿಯಾದ ಪರಿಚಯ ಬಂಡೆ ದಾಯ ಗೊತ್ತುಂಡ ಈ ಬಣ್ಣ ಪರಿಚಯ ಈನಾಡು ಗೊತ್ತುಂಡ ಎನ್ನ ಉಲ ಹಿಡಿತ್ರ ಬೇಡ ಬಕ್ಕಲ ಬಕ್ಕಲ ಬಿತ್ತು ಬಿತ್ತು ರಟ್ಟ ಅಜಿಲನ ದಳಪತಿ ಅದು ಎನ್ನ ಕಡೆದು ಬೈದ ನಂಚಿತ್ರ ದುಃಖನಗೊಂಡ ಸಹಿತ 18 ಜನದ ತರಗಡದ ದೇವ ಪುಂಜ ಬಂಡ ಈ ಇದು ಬಕ್ಕದ ಕತೆ ಎಂಜಿನ ಅಂಡಿಯ ದಿಕ್ಕ ಎಂಜಿನ ಕೊರಿಯದೆ ಅಜಿಲೆ ಆಯ್ನೇದವರ ಗೊತ್ತಾನದ ಬಂಟೆ ಬಂಟೆನೆ ಜೈನೆ ಜೈನೇನಿ ಆಡಲ ಭಾಷೆಗೆ ತಪ್ಪುನ ಕುಲುಂದು ಗೊತ್ತಾಡತ್ತ ಎಂಕಿಲ್ಲ ನಿಕ್ಕು ತಿಕ್ಕಿಡಿ 18 ಜನದ ತಾರೆ ಸಿಬಿಕೆಟ್ ಪಾಡೋದು ಬೋతుನಿ ಪಕ್ಕ ಜಿಲ್ಲೆ ದಾಲ ಕೊರ್ತು ಜನಿಕ್ ಆಯ್ನೇದವರ ಪಣ್ಪೆ ಇತ್ತೆಲ್ಲ ನಿಕ್ಕೊಂಜಿಂದು ಅನ್ಪೆ ಯಾನ್ ಎನ್ನ ಬಡಿದಿನ ಜುಟ್ಟು ಬತ್ತೊಂದು ಬೈರ ಬೈದಿನಿ ಎನ್ನ ಬಡಿದಿನ ಜುಟ್ಟು ಬತ್ತರೆ ಕೇಳು ನನ್ನ ಚಿತ್ರ ಈ ಎನ್ನ ದಾಲ ಉಂತೋರ್ಚಿ ಆಯ್ನೇದವರ ಪಣ್ಪೆ ನಡಬು ಮುಲ್ತು ನಡಬು ಬದ್ಕೊಡು ಭಾಷೆ ಕೊಡ್ತಿನ ಬಂಟೆ ಯಾನು ಇರರ್ದು ತೀರುವ ತುಂಬ ಬಾಯರೆ ಮೂಜಿ ಮೂಜಿ ಸರ್ತಿ ಬಂದ ತೀರುವ ತೀರುವೆ ತೀರುವೆ ಪಗಂಡವರ ತುಂಬ ಬಲೆಗೆ ಒಂಜಿ ವೆಜ್ಜೆ ದೂಂದು ತೀರುವ ರಡ್ಲೆ ದಯಕ್ಕೆ ದೊರೆಯುವ ಪ್ರಿಯತಮ ಕರೆಯೊಳಗೊರಗಿ ಕುದೇತಗೆ ಒಡೆಯನ್ನೊಳಗದ ಪ್ರಿಯತಮ ಮರೆತೆಯ ತನ್ನನು ಭಾವಿಸಿ ಪ್ರಜೆಗಳ ಕಿತಕ ಮರೆತೆಯ ತನ್ನನು ಭಾವಿಸಿ ಪ್ರಜೆಗಳ ಕಿತಕಾಗಿ ಬಿರಿದಾಗಿ ಬಂಧವನರಿಯದೆ ನಿಮ್ಮೊಡನೆ ಸಗುತ ಬಂಧವ ನಿಮ್ಮೊಡನೆ ಸಗುತ ಪಾತಕವೋ ಪಾತಕಪತಿಯೇ ಧರೆಯೊಳಗೊರಗಿ ಗುಣೇನಗೆ ಆ ಸುದ್ದಿ ತೆರಿದೆ ಪಾರೊಂದು ಬತ್ತದು ತುವನ ನಾಂಡ ಎನ್ನಾರು ಓಳುಲ್ಲೆರಂದು ಯಾನು ನಾಡು ನೆಂಚಿನವು ಭೂಮಿಡು ಬೂರುದುಲ್ಲೆರು ಮೂರು ಆರುನ ನೆತ್ತೆರು ಪೊಸರ್ದು ಪೋವೊಂದುಂಡತ್ತ ಅಯ್ಯೋ ಅಯ್ಯೋ ಓ ಲಕ್ಕಲಿ ಲಕ್ಕಲಿ ಇಂಚಾವುಂದು ಯಾನು ಎನ್ನ ಕನಟಲ ಎನ್ನ ದಿನ ಲತ್ತು ಬಾಯಿಗೆ ಇಂಚಾಂಡು ಎನ್ನ ಅಹಂಕಾರಡು ಇಂಚಾಂಡಾತ್ ಎನ್ನ ಹಟಟ್ಟು ಇಂಚಾಂಡ ಆನು ಇಂಚ ಈರು ಬರುವರು ಎಂದು ಯಾನುಲ ಎನ್ನ ದಿಜ್ಜಾಂಡು ಎನ್ನ ಊರು ದಕ್ಕಲೆಗಾವಡು ಎನ್ನ ಊ ಮುಲ್ಪಗಾವಡು ಈರು ಓಡಿದಂತೆ ಉಂತುವರು ಎಂದು ಎನ್ನಿಯೇ ದೇವರೇ ಓ ದೇವರೇ ಎನ್ನ ಭಾಗ್ಯನೇ ಪಾಂಡೆ ಈ ಬರ್ತುಗು ಯಾನು ನನಲ ಪೊಡತ್ತ ಇಂಚನೇ ಯಾನು ಇಪ್ಪಡು ಯಾನು ಮಲ್ತಿನ ಭಾತಕ ಎಂಕಿನಿ ಇಂಚಾದು ಪೋಂಡೆ ಎನ್ನಾರನ ಸಾವುಗು ಮರಣಗು ಯಾನೇ ಕಾರಣ ಅದು ಪೋಯನ ಈ ಬರ್ತುಗು ಎನ್ನಾರೇನು ಕಲೆ ಒಂಡೆನ ಯಾನು ಕಲೆ ಒಂಡೆನ ಅಯ್ಯೋ ಅಯ್ಯೋ ದಾದ ಮಲ್ಪಡು ಯಾನು ದಾದ ಇಂದು ಮಂಗದ ಗೇಡು ಬಳಿಗಾಜಾಗರಿಯು ಮನನೊಂದು ದೂಡದಿ ಅಂದು ಪಟ್ಟದ ಕತ್ತಿಯಿಂದವಳ ಅಂದವದುರ ನನ್ನ ದಾಹದ ಮಲ್ಪೆರೆಗಳ ಪೊರ್ತು ಪೂರ ಕರಿದು போதுண்டு ಆಪಿನ ವಾದ ಅದು போத்துண்டு ಎನ್ನಾರೇನು ನನ್ನ ಕೊಂಡದು ಬರ್ರೆ ಸಾಧ್ಯ ಇಜ್ಜಿ ಅಪಗಂದಾಂಡ ಏನನು ತೂದು ಪೊಂಜ ಪೊಂಜವಲು ನನ್ನಂಡಲ ಕಲ್ಪಡು ಕಂಡನೇನ ಮೀರುದು ದಾಂಟದು ಪೋಯರವಲ್ಲಿ ಪಾತರ ಮೀರುದು ದಾಂಟದು ಪೋಯರವಲ್ಲಿ ಪಾತರಣವೆಲ್ಲ ಕೇನುಡು ಬಂಡದು ಎನ್ನನು ಎನ್ನನು ತೂದು ಸೋಮಲೇನು ತೂದು ಮುಕಲು ಕಲ್ಪಡು ಆಂಡ ಹಕ್ಕಲು ಕಲ್ಪೆರೆ ಯಾನು ದಹೇಗಾತ್ರ ಬದುಕೊಡು ನನ್ನ ಇಜ್ಜಿ ಯಾನು ಬದುಕುಜಿ ಅಪಗಂದಾಂಡ ಈ ಬೈಲಂಗಡಿ ಎಂಕು ಎಂಕಂದು ದೀದಿತ್ತಿನ ಇಂಜಿನ ಪಟ್ಟದ ಕತ್ತಿನ ಬದನುವೆ ಯಾನ್ಲ ಕುತ್ತದು ಎನ್ನಾರ ನಟ್ಟಿಗೆ ಯಾನು ಪೋಪೆ ಚಂದದಿಂದಿರಿಯುತ್ತ ಬದಿಯೊಡನದಿಂದೊಡಗೂಡನಿದ್ದನು ಅಂಬು ಪಟ್ಟದ ಕತ್ತಿಯಿಂದ ಬಳಂದವ ಬದುರ ಚಂದದಿಂದಿರಿಯುತ್ತ ಬದಿಗೊಡನದಿಂದೊಡಗೂಡಲಿದ್ದನು ಮಂಟರೊಳಗ ಕೆಳನು ಬೆಸನದಿ ಬಂದನಿಯಗೆ ಎನ್ನ ಕಣ್ಣೆದುಡೆ ಎಂಚಿನಂಜಿ ಘಟನೆ ನಡೆದು ಪೋಂಡು ಒರಿಯನು ಎನ್ನ ಸುರಿಯಾಗ ಬಲಿ ಕೊರಿಯ ಅಂದಾಂಡ ಬೊಕ್ಕೊರ್ತಿ ಅಲ್ಲ ಸುರಿಯೊಡೆ ಅಲ್ಲ ಬಂಜಿಗೆ ಕಾಡೊಂದು ಎನ್ನ ಕಣ್ಣೆದುಡೆ ಪ್ರಾಣ ಬುಡಿಯಲು ಅಪಗಂಡ ರಡ್ಡು ಜನದ ಪ್ರಾಣದೆಪ್ಪೆರೆ ಜೀವದೆಪ್ಪೆರೆ ದೇವು ಪೂಜೆ ಕಾರಣಾಯನ ದಾಯಗಂಚ ಎನ್ಯೋಡು ಕಂಡನೆ ಬಡದಿನ ನ್ಯಾಯೋಡು ಮೂಜಿನೆತ್ತಾಯನು ಲೆತ್ತದ ರಕ್ಷಣೆ ಕೊರಡು ಪಂಡದ ಕೇನ್ನಗನೆ ಸೋಮಲಾದೇವಿ ಓಲಾ ತತ್ತಲು ನೆನ್ಯ ಆಂಡಲ ಪಂಡ ಮೂಜಿ ಮೂಜಿ ಸರ್ತಿ ಸಾರದು ಪಂಪಂದು ಅವೇಲಕನೆ ಮೂಜಿ ಮೂಜಿ ಸರ್ತಿ ಸಾರದು ಪಂಡನಲ ಘಟನೆ நடத்ததே போண்டு ಏರಿನ ಎಂಚ ನಂಬುನಿಂದ ಈ ಘಟನೆಡಿ ಯಾನು ತೆರಿಯೋಡಾಂಡು ಲೆತ್ತದು ಸಹಾಯಕೇಂದಾದು ಆ ಸಹಾಯಕು ಪ್ರತಿಫಲ ಎಂಚಿನ ಕೆನ್ನಗ ಕೇನ್ನಲ್ಲ ಪ್ರಾಣ ಪುಡಿಯಲು ಅಣ್ಣಗ ದೇವು ಪೂಜೆ ಓಲು ತಟ್ಟೆನಾ ಸರಿಯಾ ತಪ್ಪ ವಿಚಾರಣೆಗೆ ವ್ಯವಸ್ಥೆ ಹತ್ತು ಹೊರ್ತು ಹತ್ತು ಅಂಚ ಪಂಡದು ಎನ್ನಾದಿಗೆ ಯಾನು ಮನ ಕರಗದು ತಿರುಗದು ಊರುಗು ಪೋನಗ ಸುದ್ದಿ ತೆರಿನತ್ತ ಅಜಿಲೇರ್ನ ಸೀಮೆಡ್ದು ವೇಣೂರುಡ್ದು ಜನ ಬಂತಡು ಅಜಿಲೇರು ಕರಿದು ಪೋಯರಿಗೆ ಅರ್ನ ಮರ್ಮಡನಿಕುಲು ಮರ್ದಕ್ಕೆ ಮಾದಕ್ಕೆರು ಮಲೆನಾಡಿರ್ದು ಬತ್ತದು ಇತ್ತೆ ಊರುಡುಲ್ಲರಿಗೆ ಅಕುಲು ದೇವು ಪೂಜನು ಪರಡು ಪಂಡದು ಲೆಪ್ಡಾದಾನಗ ಅಕ್ಕಲಿನ ಆ ಲೆಪ್ಪುಗು ಮನ್ನಿತದು ಅಡಗಿ ಪೋಯೆ ದಾದಾ ಅಂದ ವಿಚಾರಕ್ಕೆ ಎನ್ನಗ ಎಂಕಲ್ನ ತಮ್ಮಲಿರ್ದು ದಾದನ ತಪ್ಪಾದು ಪೋಂಡು ಕೊರ್ಪೆ ಬಂತಿನ ಚಾಗೆನಿ ಎಂಕುಲು ಕೊರ್ಪನಿಕ್ಕು ಈವು ನನ್ನ ಈ ವೇಣೂರುಡೆ ಉಂತೊಡು ಪಂಡದು ಎಂಕು ಎಟ್ಟ ರೀತಿದ ಆದರ್ತದ ಪಾತೆರ ಪಂಡೇರು ಅಕಲ್ನ ಪ್ರೀತಿದ ಪಾತೆರೆಗು ಒತ್ತೊಂಡೆ ಆಡಲ ಎಂಕು ಜಾಗೆದಾಯಿ ಪಂಡದು ಯಾನು ನನ್ನ ಬೊಳ್ಳೂರುಡೆ ಉಪ್ಪುನಿ ಪಂಡದು ತಿರುಗಿದು ಪೋಪುನಿ ದಾಂಡಲ ಒಂಜಿ ಪಾತೆರ ಅಕಲ್ಡ ಕೇಂಡೆ ವಾ ಕಟ್ಟೆಡುಕೊಳ್ಳುದು ಆಳ್ವೆರ್ನ ಪೂಂಜೆರ್ನ ಕಟ್ಟೆ ಪಂಡದಲ್ಲಿ ಎತ್ತೊಂದಿತ್ತನ ನ್ಯಾಯ ತೀರ್ಮಾನ ಬಂದೊಂದಿತ್ತನ ಆ ಕಟ್ಟೆನೊಂಜಿ ಒರ್ತು ಕೊರ್ಲೆ ಪಂಡೆ ಎನ್ನ ಬೊಳ್ಳೂರಿಗೂ ತಿರುಗಿದು ಪೋಪೆಗೆ ತಿರುಗಿದು ಪೋಪೆಗೆ. ವಸನಭೂಷಣವನಾಗ ಸುಂದರಿ ಭವನಗೆ ತೆಯಲಾಗ ವಸನಭೂಷಣವನಾಗ ಸುಂದರಿ ಭವನಗೆ ತೆಯಲಾಗ ಆ ಸಮಯದಿ ದೈವ ನೀಡೆ ಪ್ರಸಾದವಾದ ಬೇಸರವಗೊಳ್ಳುವುದು ನಡೆಯದೆ ಪೊರಟನು ಪೂಂಜನು ಪೊರಟನು. ಕಾಂತಣ್ಣಾಧಿಕಾರಿಗಳು ತಮ್ಮಲೆ ಪಂಡಿಪಾತೆರನ್ನು ಒರಿಪೆರೆ ನೇಮ ಕರಿಪೊಡು ಪಂಡದು ಪಂಡು ಕಡಬುಡಿಯರು ಆರೆ ಗಾಡಿ ಪಟ್ಟದು ಪಿದಡು ಎಂದು ಪಣ್ಣಗ ಆರೆನ್ನು ಸಮಾಧಾನ ಮಂತದು ಯಾನೇ ಪೇಂಟೆಗೆ ಬೋದು ಗಾಡಿ ಕಟ್ಟದು ಸಾಮಾನನ್ನು ಪುದೆನು ಕಡಪುಡ್ದಾಂಡು ನನ್ನ ಪುದೆನು ಕಡಪುಡ್ದ ಇವಾಗ ಯಾನೆ ತಿರುಗದು ಪೋಪನಾಗ ಅವಳು ನೇಮకు ತಯಾರಾದುಂಡು ಪಂಡದು ಜನಬತ್ತನಿಗೆ ರಡ್ ರಡ್ ಸರ್ತಿ ಜನಬತ್ತನ ಬರೋಡ್ಗೆ ಗೊತ್ತಾತನಿಗೆ ಅಂಡ ದಾದ ಮನ್ಪುನಿ ಮೂಲಿಯನ್ನು ತಿಕ್ಕಲ್ದು ಬೂರ್ದು ಅದು ಬೋತುಂಡೆ ಸಿದ್ದು ಬುಡುಪುಜಾಲೆ ಬರ್ಪೆಗೆ ಬಂಡೆ ನೇಮುಗಾನಗೆ ಎತ್ತುವೆಗೆ ಬಂಡೆ ಹಿರಕಡ ಪುಡಿಯೆ ಬೂಲಿಯ ಎಣ್ಣೆ ಬೂಲಿಯ ಗಾಂಡು ಬಂಡೆ ಐಲ್ಲ ಕಡಪುಡಿಯೆ ನೇಮದ ಬೂಲಿಯ ಗಾನಗ ಬರ್ಪೆ ಅಂದು ಬಂಡೆ. ಏನಿದು ಬಂಡ ಮಾರ್ಗವೇ ಏನಿದು ಬಂಡ ಮಾರ್ಗವೇ ನಿಮಗೇನಿದೆ ಹಾನಿಗಳಾರೆ ಮಾಡಿದ್ದು ನನ್ನ ಧರ್ಮ ನೀವು ಗಣಿಸದಿರಿ ಕೇಡ. ಯಾರು ಎನ್ನಿದು ಇನಿತ ಧರ್ಮನೇವನ ಕೊರಡುವುದು ಮಾತ ತೀರ್ಮಾನ ಮಂತ್ರಿಯರು ದೇವ ಪೂಂಜರು ದೇವ ಪೂಂಜರು ಮಂತ್ರಿ ನಾಡ ದೇವ ಪೂಂಜರು ಕಲಟುಲ್ಲೆರ ಅನ್ನುತ್ತುನಗ ಸಮಗಾರಿಕೆಗೆ ನೋಡುವುದು ಎಂಕ್ಲಪೂರ ಅರಿಕೆ ಮಲ್ತೊಂದಿಲ್ಲ ಆಡ ಕಾಂತಾರಿ ಜೀವಾದಿ ಯಾನೆ ಅಲ್ವ ಬಂಟೆ ಒಟ್ಟಿಗೆ ಎತ್ತದು ದೇವ ಪೂಂಜರು ಕೊರಡಾಯಿನ ಪರಕ್ಕೆ ಬರ್ಪೇರು ಬರ್ಪೇರು ಬಂತೇರು ಬರುಂದುಲ್ಲರಿಗೆ ವಾ ಪೊರ್ತರು ಬತ್ತಿಜೇರಾರು ಎನ್ನೆ ಕೊರ್ನಗ ಬರಡಾಣು ಬತ್ತಿಜೇರು ಆಂಡಾರ ತಲವಾಡ್ಲಗ ಬರಡಾಣತ್ತ ಗೆಜ್ಜೆ ಗಾಣ ಗಾಣಲ ಬರ್ಪೆ ಬಂಡೇರು ಆಡ ಗಗ್ಗರ ಗಾಣಲ ಬತ್ತಿಜೇರು ಅಂದು ಲಕ್ಕದೊಂದು ಭೂತ ಲಕ್ಕದೊಂದು ಲಕ್ಕದೊಂದು ಬಣ್ಣಗಲ ಬತ್ತಿಜೇರತ್ತ ಕೂಲಿಯಗು ಬರ್ಪೆ ಅಂದು ಬಂತೇರು ಎತ್ತುವೇರು ಅನಿಟಾಯೆ ಮುಗಟಾಯೆ ಪುರಾಣಗಲ ಬತ್ತಿಜೇರಂದಾಂಡ ಅವು ಏರು ಮುಸುಕು ಮಾಡೊಂದೊಂಜಿ ಬರೋದಿಲ್ಲಾರ ಗುರುಕಾರರೇ ಶಂಕರಿಯನುಗನು ಬರಲು ಶಂಕರಿಯನುಗನು ಬರಲು ನಾನು ತಂತಗಳು ದೈವಗಳು ದಂಡಿನ ನೆಡಬಲದಲ್ಲಿ ಅಂಡುದು ಮರವೇ ಆಯಿತು ಇಲ್ಲಿ ಇಲ್ಲಿ ಕಲೋಟೆ ಉಪ್ಪುಡಾಯನ ಈ ಅಂಕಾಯನದ ನಡುಟೀರು ದಾನೆಯ ತರಕ್ಕೆ ಮುಸುಗಬಾರ್ದು ನೆಲ ನೋಟ ಕರಾದ ಕುಲ್ದು ಒಂದರಂದರ್ಥ ಪೂಜಿ ಅಂದೆ ಈ ಜುಮಾದಿರಾಪುನಂಚಿನ ಈ ಸಿರಿ ಬೊಂಡದ ಈಚಿನ ಧರ್ಮನೇ ಉಂಡು ಐನ್ ಪೂರ ಮರತದು ಸೂಲೆ ಸುದ್ದಿನ ಇಲ್ಲ ಸರಿ ತೋಚಿದೆ. ದಾನೆ ಸಾಧಿದತ್ತು ಬೋಂಡೋ ಒಂಟೋಲೊಡದಲ್ಲ ಕೊಲೆ ತಪ್ಪು ಮುಟ್ಟದು ಬೋಂಡೋ ಇರಗು ಓಡೆ ತಿರುಗಿಯಾರು ಓಡೆ ಬತ್ತಾರು ಇತ್ತದಾನೆ ಬತ್ತು ಉಂತಿಯಾರು ಮೂಲ್ಯದ ಪೊರ್ತುಗಾನ ಬತ್ತು ಉಂತಿಯಾರತ್ತ ಈ ಮೂಲ್ಯದ ಪೊರ್ತರು ಕೇರೊಂದಿಲ್ಲ ಇರಗು ಸ್ವರ್ಗದ ಮೂಲ್ಯನೇ ಕೊರಡು ಅತ್ತು ನರಕದ ಮೂಲ್ಯನೋ ಕೊರಡು ಸೇರಿ ಮಂದಿದ ನಡುಟು ಅಕ್ಕಲ ಎದುರು ತರೆದಿರ್ತದೆ ಯಾಕೆಲ್ಲ ಮುಂಜಾನೆ ತರೆದಿರ್ತದೆ ಯಾಕೆಲ್ಲ ಅಪ್ಪ ಜುಮಾಡಿ ನಿನ್ನ ಮಾಯದ ದೃಷ್ಟಿ ಎಂಕಲ್ನ ಮಾನವೀರನ ಚರ್ಮದ ದೃಷ್ಟಿ ಎಂಕಲೆಗೆ ಒಂಜಿ ತೆರಿನ ಪತ್ತು ತೆರಿಯಂದು ನಿಕ್ಕ ಅಂಚತ್ತು ಮಾತಾಳ ತೆರಿವು ದಾದನ ಆಪಿನ ಕಾಲಗೊಂಜಿ ತಪ್ಪು ನಡತದು ಪೋಂಡು ಐನೇ ಮಲ್ಯ ಬಂಡದು ಎನ್ನೆಂದೆ ಬಾಲ್ಯ ಶಿಶು ಮಂದಿನ ತಪ್ಪೂನು ಮನ್ನಿತಿದು ಇನಿ ಸ್ವರ್ಗದ ಮೂಲ್ಯನ ನರಕದ ಮೂಲ್ಯನ ಅಂದಕ್ಕೇನುವಾರು ಅಂಕದ ಕಲರ್ಕು ಪೋನಗ ಮಾಮನ್ನಡ ಅಂಕದ ಮೂಲ್ಯದ ತಂದು ಪೋಯಿನಯೇ ಯಾನು ಅವಳು ಗೆಂದದು ಬತ್ತೆ ಬೀರೇ ಪನ್ಪುನ ಪುದರ್ಲು ಪಡೆವನ ಇನಿ ಕಾನಗ ಅಪ್ಪೆ ಎದುರುಂತುದು ಈರೇ ಕೇನುವರುಂದಾಂಡ ಎಂಕ ಸ್ವರ್ಗದ ಮೂಲ್ಯನೇ ಕೊರಲೆ ಅಪ್ಪೆ ಎಂಕ ಸ್ವರ್ಗದ ಮೂಲ್ಯನೇ ಕೊರಲೆ ಅಂಕದ ಮೂಲ್ಯ ಹೋದು ಸ್ವರ್ಗದ ಮೂಲ್ಯ ಉಂಟ ಎತ್ತ ನಿಂದಾಣಗ ದೇಯಿರಗ ದೇರದ ನಡುಟೆ ಸ್ವರ್ಗದ ಮೂಲ್ಯನೇ ಕೊರಿಯೆ ಸ್ವರ್ಗದ ಮೂಲ್ಯನೇ ಕೊರಿಯೆ ಸ್ವರ್ಗದ ಗುರುಕಾರ ಅರೆಗೆ ಪನಿಯಾರ ಕೊರ್ತು ಕಡಪುಡಿ ಗೊತ್ತಾ ಅಂಚಾದ ಪುನಗ ಈ பொறுத்து ಕಟ್ಟಿಚ್ಚಿನ ನೇಮುಡಿಯಾನು ಬಿರಿಪೆ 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 ಸರ್ವಮಂಗಲಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಗುರುರ್ ಬ್ರಹ್ಮ ಗುರುರ್ ವಿಷ್ಣು ಗುರುರ್ದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಧರೆಯೋಳು ಪೆಸರಾದ ಹೊರಗಟೀಲ ಕ್ಷೇತ್ರದಿ ಧರೆಯೋಳು ಪೆಸರಾದ ಹೊರಗಟೀಲ ಕ್ಷೇತ್ರದಿ ಚಿರವಾಗಿ ನೆಲೆಯಾದ ಭ್ರಮರಾಂಬಿಗೆ ಅಯಗಿರಿ ನಂದಿನಿ ನಂದಿತ ಮೇದಿನಿ ವಿಶ್ವ ವಿನೋದಿನಿ ನಂದನುತೆ ಗಿರಿವರವಿಂದ್ಯ ಚಿರೋದಿನಿ ವಾದಿನಿ ವಿಷ್ಣು ವಿಲಾಸಿನಿ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲಂ ಮಹಾಗಣಪಗೆ ನಾರಾಯಣ ಸ್ವಾಮಿಗೆ ಭ್ರಮರಾಂಬಿಗೆ ಜಯ ಮಂಗಲಂ ನಿತ್ಯ ಮಂಗಲಂ ಶುಭ ಮಂಗಲಂ ಶುಭ ಮಂಗಲಂ. ಕರದೊಳು ಬರಡು ಪಾದ ಕುಶಧಾರಿಯೇ ಹರುಷ ವಿಭಕ್ತರ ಪೊರೆ ಬಗೆ ಉರಗ ಭೂಷಣನ ಸುಕುಮಾರ ಗಜವದನನ ಶರಣ ಕಮಲಕಾರತಿ ಎತ್ತಿರೆ ಆರತಿ ಬೆಳಗಿದೆ ಗಜಮುಖದ ಬಗೆ ಗಣಪಗೆ